ಕಥೆಯೊಳು ಬಂದು ಕೂಡು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್. ರಾಮಾಯಣದ ಕಥೆಯೊಳು ಬಂದು ಕೂಡು. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಹನುಮಾನ್. ದಾಸರಾಜ್ಯ ಶವತಂದ ಮಾರುತಿ ಹನುಮಾನ್. ಮಾರುತಿರಾಯ
ತೇಲುವಂತಿದೆ ಮಾಧವದ ಹೃದಯ ರಸವ ನೆಲೆಸುವಂತಿದೆ ವಾದಿಸುತ್ತಿಹ ಭವದ ತಾಪ ಬಡಗಿದಂತಿದೆ ವಾದಿಸುತ್ತಿಹ ಭವದ ತಾಪ ಬಡಗಿದಂತಿದೆ ಮಾದವಿ ಫಲರಾಸ ಪೀಡೆ ತೋರುವಂತಿದೆ ಮಾದವಿ ಫಲರಾಸ ಪೀಡೆ ತೋರುವಂತಿದೆ ಭಾರತಕ್ಕೆ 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 ಹೋಗುವ ರಾಸ ಪೀಡೆಯಾಡುವ ಭಾರತಾಕ್ಷ ಕೃಷ್ಣಗುಂಡ ಕೊಡಲ ನೋಡುವ ಕೊಡಲ ನೋಡುವ ಕೃಷ್ಣ ಕೊಡಲ ನೋಡುವ ಕೊಡಲ ನೋಡುವ ಕೃಷ್ಣ ಕೊಡಲ ನೋಡುವ ಸಕಲ ಲೋಕನಾಥ ನೀತನೆಂದು ತಿಳಿಯುವ ಸಕಲನ ನರ್ತಿಸುವುದೊಂದೇ ಮಾರ್ಗವಳಿಯನು ಸಕಲ ಲೋಕನಾಥ Free by USB Drive. ಫ್ಲಾಶ್ ಮಾಡ್ತಾನಲ್ಲ ಬೈದ ಅವ್ನಿಗೆ ಗೊತ್ತಾ
ಸರಿ ಮಾಡಿ ಹುಡುಗತ್ತೆ ಓಕೆ ಅಂಥದ್ದು ಮಾಡೋದು ಜಾಸ್ತಿ ಮಹನೀಯರು ಮಾತೆಲ್ಲ ಅಲ್ಪ ಬಂದದ ಆಸೆ ಅವೆಲ್ಲಗಡೆ ಈ ಕಾರ್ಯಕ್ರಮದ ಮಾತನ್ನ ಪ್ರಚಾರ ಪಾತಿನ ಎಲ್ಲ ಬಂದದ ಈ ಧ್ಯಾನ ಮಂದಿರಗಳಲ್ಲಿ
बोले ತರ್ಟಿ ಕಿಲೋಮೀಟರ್ ಸ್ಪೀಡ್ನಲ್ಲಿ ಬಂದ ಗಾಳಿಯಲ್ಲಿ ಅದು ಹಾರಿ 40,000 It's all our agriculture ಇದಕ್ಕೆ ಬೇಕಾಗಿದೆ. ಇದು ಫಸ್ಟ್ ಅವಾರ್ಡ್ ನೋಡಿ. ಇದು ನಿಮ್ಮ ಹೈದರಾಬಾದ್ ಅಲ್ಲಿ ಮ್ಯೂಸಿಯಂ ಉಂಟಲ್ಲ ಅದರ ಎಕ್ಸ್ಟ್ರಾ ಪೀಸ್ ಆಗ್ತದೆ. ಹೌದು, ಅದರ ಎಕ್ಸ್ಟ್ರಾ ಪೀಸ್. ಇದು ಕದ್ರಿ ಜೋಗಿ ಆಲ್ಸೋ. This is very old Chinese. ಇದರಲ್ಲಿ ಯಾವ ಹೆಸರು 1930 ಮೇಲೆ ಎಕ್ಸಿಸ್ಟ್ ಎಲ್ಲ ಮಾಮೂಲಿ ಇದಾಗಿದೆ. ಇದು ಬರ್ಲಿನ್ ವಾಲ್ ಪೀಸು. ಇದು ಹ್ಯಾಂಡ್ ರಿಟನ್ ಗೀತ. ಇದು ಬ್ರಾಸ್ನಲ್ಲಿ ಬರೆದ ಸಿರಿಮೆರೆ ಕೊರ್ದು ನೂಲ್ದಾತ ನುಗತೆ ಬಾರ್ದಾತ್ ತುಳುನಾಡಿನ ಮಣ್ಣದ ಮಾತ ದೈವ ದೇವರೆಲ್ಲ ಸುಗ್ರಣದಲ್ಲ ಬಂದಲೆ ಮನುಷ್ಯನು ಗುಣಟು ಗುಣಿಸಿದ ಗುಣವಂತೆ ಆಪೆಗೆ ಭಾಗ್ಯಡು ಭಾಗಿಸಿದ ಭಾಗ್ಯವಂತೆ ಆಪೆಗೆ ಸಂಪತ್ತಡು ಕೂಡಿಸಿದ ಸಿರಿವಂತೆ ಆಪೆಗೆ ನಮ್ಮ ಮಾತ ಕೂಡಿಸುನಿ ಗುಣಿಸುನಿ ಕಲೆಪುನಿ ಪೂರ ಆ ಭಗವಂತೆಗೆ ಇಂಚಿತ್ತಿ ಕಾರ್ಯಕ್ರಮವನ್ನು ನಮ್ಮ ಭಗವಂತನ ಸ್ಮರಣೆದ ಮೂಲಕ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರೋದಲ್ಲ. ಈ ಕಾರ್ಯಕ್ರಮವನ್ನು ಸುಗಿಪಿದ ಒಟ್ಟಿಗೆ ಆರಂಭ गणपतये नमः विघ्नविनाशकृते नमः ॐ गणपतये नमः विघ्नविनाशकृते नाशकृते नमः विघ्नविनाशकृते नमः ವಿಘ್ನವಿನಾಶಕೃತೆ ನಮಃ. ದುಂಬುದ ಕಾಲಡು ಇಲ್ಲದ ಬತ್ತನಾಗ ಒಂಜಿ ಲೋಟ ನೀರು ಬೊಕ್ಕ ಬೆಲ್ಲ ಕೊರ್ದು ಮಾನಾದಿಗೆ ಮಲ್ತ ನಚನ ಪೊರ್ಲುದ ನಾಡು ನಮ್ಮ ತುಳುನಾಡು. ಇಂಥ ಇಂಜಿ ಗೋವರ್ಧನೋತ್ಸವಡ್ಲ ನಮ್ಮ ಧರ್ಮಾಧಿಕಾರಿ ಪೂಜ್ಯ ಯತಿಬರಿಯರು ಅಂಚಿತಿ ಗಣ್ಯರ ನಕ್ಲಿನ ಮಾತಿರಲ್ಲ ಈ ಪೊರ್ಲು ಪೊಲಿಕೆಡು ಈ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು ಪಡೆದು ಗೋವರ್ಧ ಏಲೆಟ್ ನಡತನ ಉಳ್ಳಾಡ ನಡತನ ಪ್ರಥಮ ಹಿಂದೂ ಸಮಾಜೋತ್ಸವದ ಅಧ್ಯಕ್ಷರಾದ ಯಶಸ್ವಿಯಾದ ಕಾರ್ಯನಿರ್ವಹಣೆ ಮಲ್ತನೊಟ್ಟಿಗೂ ಈ ಭಾಗದ ಸಂಘಟನಾ ಚತುರೆಯಾದ ವಿವಿಧ ಧಾರ್ಮಿಕ ಕಾರ್ಯಡು ನಮಗೆ ಸಂಘಟನೆ ಮಲ್ಪನಚನ ಒಂಜಿ
ಒಂಜಿ ನಾಯಕತನ ಶ್ರೀ ಜಗದೀಶ್ ಆಳ್ವ ನಾರ್ಯ ಗೊತ್ತು ಇಂಥ ಈ ಸಮಿತಿದ ಅಧ್ಯಕ್ಷರಾದ ಯಶಸ್ವಿಯಾದ ಈ ತುಂಬುಕೊನಪ್ಪನಂಚಿನ ಒಂಜಿ ನಾಯಕೆ ಇಂಥ ಕಾರ್ಯಕ್ರಮ ಬೈದು ನಚ್ಚಿನ ಬಿನ್ನೆರನು ಪೂಜ್ಯ ಕಾಬಂದಿರನು ಅತಿಥಿನಕ್ಲೆ ಮಾತಿರಲ್ಲ ಎದುಕೊನೋಡು ಪಡೆದು ಜಗದೀಶ್ ಆಳ್ವ ನಾರ್ಯ ಗೊತ್ತು ಮೇಡ ಭಿನ್ನೈತೆ ಮತ್ತದಲ್ಲ ಆ ಶ್ರೀಕೃಷ್ಣ ದೇವರನ ಅನುಗ್ರಹಡು ಬಾರಿ ಶೋಕದ ಗೋವರ್ಧನೋತ್ಸವನ ನಮ್ಮ ಈ ನೀಮೂಲು ಆಯೋಜನೆ ಮಲ್ತದ ಸಾವಿರಾರು ಭಕ್ತ ಜನಕುಲು ಬತ್ತದು ನಮ್ಮ ಆ ಶ್ರೀಕೃಷ್ಣನ ದರ್ಶನ ಪಡೆದು ಪಾವನ ಆತೇರೆಂದು ಪಂಡ್ರೆ ಯಾನು ಬಾರಿ ಇಚ್ಛೆ ಪಡೆಪೆ ಈ ಒಂಜಿ ಬೆಟ್ಟಡೆ ಈ ಗೋವರ್ಧನಗಿರಿಟ್ಟು ಈ ಶ್ರೀಕೃಷ್ಣ ಧ್ಯಾನ ಮಂದಿರ ಎಂಚ ಆಂಡ್ ನೆತ್ತ ಹಿನ್ನೆಲೆದಾದಂದು ಸಂಕ್ಷಿಪ್ತವಾದ ಯಾನು ರಡ್ಡು ಪಾತೆರೊಡಾಪಣು ನಮ್ಮ ಅಡೆಕಳ ಮದವನ್ ನಾಯ್ಕರು ತನ್ನ ಎಲ್ಲಿಯ ಪ್ರಾಯಡು ತನ್ನ ಅಡೆಕಳದ ಇಲ್ಲಲ್ಲಿ ಕುಲ್ದು ತೂನಾಗ ಈ ಬಾರಿ ಎತ್ತರದ ಗುಡ್ಡೆ ಯಾರನ್ನ ಕಣ್ಣಿಗೆ ಬೂರ್ದಿತ್ತಿನ ಟೈಮಡು ಅರೆಗೆ ಈ ನಮ್ಮ ಒಂಜಿ ಮಲ್ಲ ಬೆಟ್ಟೋಡು ನಮ್ಮ ಸಮಾಜಗೂ ಬೋಡಪ್ಪನೊಂಜಿ ಬಾರಿ ಮಲ್ಲ ಒಂಜಿ ಧಾರ್ಮಿಕ ಕೇಂದ್ರ ಮಲ್ಪೋಡು ಬಂದ್ಪನೊಂಜಿ ಕನಸು ಉಂದುವಾಂಡು ಆಂಡ ಅವು ಆರ್ನ ಸಾಕಾರ ಅವಡಂಡ ಕೆಲವು ವರ್ಷ ಬೋಡು ಸುಮಾರು 15 ವರ್ಷಕ್ಕೂ ದುಂಬು ಅಡೆಕಳದ ಇಲ್ಲಾಗ ಬತ್ತದು ಅವಳೊಂಜಿ ದೇವಸ್ಥಾನ ಕಟ್ಟೋಡು ಪನ್ಪನ ಒಂಜಿ ನೇನು ಆರ್ನ ಮೆಗ್ಗಿ ಅಪ್ಪನವರು ಭರತ್ ನಾಯ್ಕೇಟ ಪ್ರಸ್ತಾಪ ಮಲ್ಪನಾಗ ಭರತ್ ನಾಯ್ಕೇರ್ ಬಂಡೇರು ಎಂಗಲ್ನ ಇಲ್ಲಲ್ದ ಜಾಗೆ ಆ ಬೆಟ್ಟದ ಮಿತ್ತುಂಡು ಎಂಗಳ ಕುಟುಂಬದಕ್ಕಳು ಮಾತೆರ್ಲ ಸೇರಿದು ಇರೆಗೆ ಆ ಜಾಗೆನೆ ಎಂಗಳು ಕೊರ್ಪ ಅಂದು ಪಣ್ಣಗ ಮದವನ್ ನಾಯ್ಕರು ಬಾರಿ ಖುಷಿಟ್ಟು ಆ ಒಂಜಿ ಜಾಗೆಡು ಒಂಜಿ ಶ್ರೀಕೃಷ್ಣನ ಧ್ಯಾನ ಕೇಂದ್ರ ಕಟ್ಟುನ ಸಂಕಲ್ಪ ಮಲ್ತದು ನಮ್ಮ ಸಮಾಜಗೂ ಬಾರಿ ಮಲ್ಲ ಕೊಡುಗೆಯನ್ನು ಕೊಡ್ತೀರೆಂದು ಬನ್ನಿಯರೆ ಬಾರಿ ಹೆಮ್ಮೆ ಪಡೆಪೇನೆ ಅಂಜಿನ ಮದನ್ ಮೋಹನ್ ನಾಯ್ಕರನ್ನು ಇನಿ ಊರ್ದಗಳು ಮಾತೆರ್ಲ ಕೊಂಡಾಡೋನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಆತನೆಂದು ಬನ್ನಿರಂಗೆ ಬಾರಿ ಖುಷಿ ಆಪನು ಈ ಗೋವರ್ಧನೋತ್ಸವ ನಮ್ಮ ಆಯೋಜನೆ ಮಲ್ತಂದು ಬಂಡಲ್ಲ ನೆಟ್ಟು ಬಕ್ಕಲ ಒಂಜಿ ಕಾರಣ ಉಂಟು ನೆತ್ತ ಬೇಲೆ ಪೂರ ಆದ್ ಸಂಪೂರ್ಣ ಸಮಾಜಕ್ಕೆ ಅರ್ಪಣೆ ಮಲ್ಪಗ ಅಂತ ಬಂದ್ಪುನ ಸಮಯಡು ಕೊರೋನಾ ಬಂದ್ಪುನ ಒಂಜಿ ಮಹಾಮಾರಿ ಬತ್ತನೆ ಇರ್ದವರ ನೇನು ಮಲ್ಲ ಮಟ್ಟಡು ನಂಗೆ ನೇನು ಉದ್ಘಾಟನೆ ಮಲ್ಪರೆ ಆಯ್ಜಿ ಮದವನ್ ನಾಯ್ಕರು ಈ ನೇನು ನಿರ್ಮಾಣ ಮಲ್ಪನಾಗ ಸಮಾಜದ ಮಾತ ಪ್ರತಿಯೊಂಜಿ ವ್ಯಕ್ತಿ ಆದಪ್ಪು ಈ ನಮ್ಮ ಪ್ರತಿಯೊಂಜಿ ವ್ಯಕ್ತಿಲು ಊರದ ಮಲಮಲ್ಲ ದಾನಿಲು ನೆಟ್ಟು ಕೈ ಜೋಡಿಸೋದು ಬಾರಿ ಪೊರ್ಲುಡು ನೇನು ಮಲ್ಪೊಡುಂದಂಡ ಬಾರಿ ಸಹಕಾರ ಕೊಡ್ತೀರು ಅಂಜನೆ ನಮ್ಮ ಬರಿತದ ಇಂಪೋಸಿಸ್ ಸಂಸ್ಥೆ ಆದಪ್ಪು ಅತ್ತಂಡ ಕೆಲವು ಮಲಮಲ್ಲ ವ್ಯಕ್ತಿನಕಲು ನೆಟ್ಟು ಕೈ ಜೋಡಿಸೋದು ಈ ಒಂಜಿ ಬಾರಿ ಶೋಕದ ಒಂಜಿ ಧ್ಯಾನ ಕೇಂದ್ರವನ್ನು ನಮ್ಮ ಸಮಾಜಗೂ ಅರ್ಪಣೆ ಮಲ್ತಿತ್ತೇರು ಆಂಡಲ ಆ ಕೊರೋನಾದ ಸಮಯಡು ಸುಮಾರು ಸಮಯ ಕಾತಂಡಲ ಕೊರೋನಾ ಪೋಪುನ ಅಂದುದೊಂಜಿ ಅಂಜಾದು ನಾಯ್ಕರು ಒಂತೆ ಜನನು ಸೇರ್ಸೋದು ಒಂಜಿ 10-30 ಜನನು ಸೇರ್ಸೋದು ಅಂಜನೆ ಮುಲ್ತ ಮೊಕ್ಲೇನು ಏರು ಬೇಲೆ ಮಲ್ಪರ ಅಕ್ಲೇನು ಸೇರ್ಸೋದು ಒಂಜಿ 10-30 ಜನೊಟ್ಟು ಈ ನಮ್ಮ ಗೋವರ್ಧನೋತ್ಸವದ ಈ ಗೋವರ್ಧನಗಿರಿತ ಈ ಧ್ಯಾನ ಕೇಂದ್ರನು ಒಂಜಿ ಲೋಕಾರ್ಪಣೆ ಮಲ್ತಿತ್ತೇರು ಆಂಡ ಇಂದು ನಮ್ಮ ಊರ್ದ ಜನಕ್ಲೆಗೆ ಅವಡು ಪರ ಊರ್ದಕ್ಲೆಗೆ ಏರೆಗ್ಲ ನೆತ್ತ ಬಗ್ಗೆ ಮಾಹಿತಿ ಇಜ್ಜಂದು ನೆರೆದವರ ನೇನೆ ಒಂಜಿ ನಮ್ಮ ಸಮಾಜದ ಮಾತ ಮೂಲೆ ಮೂಲೆದ ನಮ್ಮ ರಾಜ್ಯದ ದೇಶದ ಪ್ರತಿಯೊಂಜಿ ಜಾಗೆಗಳ ಮೂಲೆ ಮೂಲೆಗೊಂಜಿ ಪಸರಿಸವನೊಂಜಿ ಬೇಲೆನ ಮಲ್ಪುಗಂದು ಪನ್ಪನೊಂಜಿ ಉದ್ದೇಶ ಒಪ್ಪುನಾಗ ಮದನ್ ನಾಯ್ಕರು ಒಂಜಿನ ಬಂಡೇರು ಆಳ್ವೆರೆ ನಮ್ಮ ಎಂಚಿನ ಮಲ್ಪುನಿಂದ ಆತನಾಗ ನಮ್ಮೊಂಜಿ ಮೂಜಿ ದಿನದ ಧಾರ್ಮಿಕ ಸಾಂಸ್ಕೃತಿಕ ಒಂಜಿ ಕಾರ್ಯಕ್ರಮವನ್ನು ಮೂಲು ಯೋಜನೆ ಮಲ್ತಂಡ ಅಂಚನೆ ಇಡೀ ಮಾತೊಂಜಿ ಪ್ರಚಾರ ಕೊಂಡ ಜನಕುಲ್ ನೆತ್ತ ಈ ಧ್ಯಾನ ಕೇಂದ್ರ ಬತ್ತದ ಭಗವದ್ಭಕ್ತಿರ ದೇವೇರಿನ ದರ್ಶನ ಮಲ್ಪಿರು ಬಂದ್ಬಿಡೋ ಉದ್ದೇಶಡು ನಮ್ಮ ಈ ಗೋವರ್ಧನೋತ್ಸವನ ಆಯೋಜನೆ ಮಲ್ತದ ಐಕೆ ನಮ್ಮ ಮದನ್ ನಾಯ್ಕರು ಪೂರ್ತಿ ನಂಗೆ ಸಹಕಾರನ ಕೊರ್ದು ಭಾರಿ ಶೋಕದ ಕಾರ್ಯಕ್ರಮ ಮಲ್ತೇರು ಆಂಡ ದೇವರನ ದಯಂಚಿನ ಬಂಡ ನಮ್ಮ ಎಂಚಪುರ ಎನ್ಯನ ಅಂಚನೆ ಆ ದೇವರು ನಂಗೆ ಅನುಗ್ರಹ ಮಲ್ತಿರಂದು ನಾನು ಭಾರಿ ಖುಷಿ ಪಡೆಪೆ ದಾನೆಂದು ಬಂಡ ಎಂಗಳು ನಿರ್ಧಾರ ಮಲ್ತಿಯೊಕ್ಕ ಎಂಗಳ ಸಮಯದ ಅವಕಾಶ ಇಜ್ಜಂಡು ಒಂತೆ ಸಮಯಡೆ ಎಂಗಳು ಒಂಜಿ 15 ದಿನಪ್ಪನಾಗ ಕಾವಂದೇರು ನಡೆಪಾಯ ಆರೆ ಕೇವಲ ನಮ್ಮ ಅರೆಗೊಂಜಿ ಮನವಿದ ನೆಟ್ಟು ನಮ್ಮ ದೇವಸ್ಥಾನದ ಇಡೀ ಚಿತ್ರ ಕೊರ್ದಿತ್ತ ಆ ಚಿತ್ರವನ್ನು ತೂದೆ ಯಾರು
ಮಂತ್ರಮುಗ್ಧವಾದ ಕಾವಂದೇರು ಭಾರಿ ಖುಷಿಯಾದ ಇಂದು ನೆಕ್ ಫೌಂಡೇಶನ್ ಅಂದ್ಕೇಂಡೇರು ಎಂಕುಲು ಪಂಡ ಫೌಂಡೇಶನ್ ಹತ್ತು ಸ್ವಾಮಿ ಇಂದು ಇನ್ನು ಇಂದುವಾದ ಎಂಕುಲು ಐಕೊಂಜಿ ಉದ್ಘಾಟನೆ ಮಲ್ಪರಾಯಿಜಿ ಐನೊಂಜಿ ಮಲ್ಲ ಮಟ್ಟಡು ಲೋಕ ಜನಕ್ಲೆಗೆ ಒಂಜಿ ತೆರಿಪವನೊಂಜಿ ಬೇಲೇನು ಮಲ್ತದ ದೇಮಲ್ತದ ಇರು ಬರೋಡು ಪಂಡ ಖಾಲಿ ಆ 15 ದಿನದ ಅವಕಾಶಡು ಎಂಗ್ಲೆಗೆ ಆ ಕಾವಂದೇರು ಅವಕಾಶ ಕೊಡ್ತೇರು ಒಂದು ಪಂಡ ಯಾನಾರ್ನ ಪಾದಗು ಸಾವಿರಾರು ಒಂಜಿ ಪ್ರಣಾಮನ ಮಲ್ಪರೇನೆ ಇಚ್ಛೆ ಪಡೆಪೆ ಹೆಂಗೆ ಭಾರಿ ಖುಷಿ ಅದನ್ನು ಆರು ಬತ್ತೇರು ಅಂಜನೆ ಸ್ವಾಮೀಜಿನಗಳೆಲ್ಲ ಮಾತಾ ಸ್ವಾಮೀಜಿನಗಳೆಲ್ಲ ಸುರುಕುಬೋದು ನಮಗೇನೋಡು ಎಂಕುಲು ದಿನ ದೀಪಕ್ಕ ಪೋದು ರಡ್ಡು ಸ್ವಾಮೀಜಿನಗಳೆಲ್ಲ ಪ್ರಾರ್ಥನೆ ಮಲ್ಪನಾಗ ರಡ್ಡು ಜನಲ ಭಾರಿ ಸಂತೋಷಡು ಈ ನಮ್ಮ ಒಂಜಿ ಕಾರ್ಯಕ್ರಮಗೂ ಬರ್ರೆ ಒತ್ತೊಂದಿರು ಅವಳ ನಮ್ಮ ಖುಷಿಯಿಂದ ಬನ್ನಿರೆ ಅನ್ನೋ ಭಾರಿ ಇಚ್ಛೆ ಪಡೆಪೆ ಅಂಚನೆ ನಿಖಲ ಮಾತ ಭಗವದ್ಭಕ್ತರು ಸೇರಿದು ನೇನು ಯಶಸ್ವಿ ಮಲ್ದರು ಅಂಚಿನ ಮಾತ ಭಗವದ್ಭಕ್ತರಿಗೆಲ್ಲ ಹೆಂಗೆ ಒಡ್ಡೆ ಭಾರಿ ಖುಷಿ ಆದನು ಈ ಗೋವರ್ಧನೋತ್ಸವಗೂ ಇನಿ ನಮ್ಮೊಟ್ಟಿಗೆ ಬರ್ತದೆ ನಂಗೆ ಆಶೀರ್ವಾದ ಮಲ್ತನಾರು ಸುಮಾರು ಒಂಜರೆ ಗಂಟೆ ಈ ನಮ್ಮ ಕೃಷ್ಣ ಕೇಂದ್ರದ ಸೌಂದರ್ಯನು ವೀಕ್ಷಣೆ ಮಲ್ತದೆ ಐನು ವಿಡಿಯೋಗ್ರಾಫಿ ಮಲ್ತದೆ ನನ್ನ ಐತ ಬಗ್ಗೆ ಪೂರ ವಸ್ತು ಸಂಗ್ರಹ ಪೂರೆಲ್ಲ ತಂಗೆ ಏತ್ ಬಚ್ಚಿನೆಲ್ಲ ನಡತದು ನನಗೆ ಆಶೀರ್ವಾದ ಮಲ್ತನ ಕಾವಂದೇರು ನಿಜವಾದಂಡಲ ಹೆಂಗೆ ಇನಿ ನಮ್ಮ ಈ ಪುಣ್ಯ ಭೂಮಿಗೆ ಆರು ಕಾರ್ದಿದನಗ ಈ ಭೂಮಿ ಪಾವನಾಂಡು ಅಂಚಿನ ಕಾವಂದೇರಿಗೆ ಯಾನ ಸಾಷ್ಟಾಂಗ ನಮಸ್ಕಾರ ಮಲ್ತದು ಅರೆ ಈ ಸಭೆಗೆ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಿಲ್ಲ. ರಾಜ್ಯಸಭಾ ಸದಸ್ಯರು ಪದ್ಮವಿಭೂಷಣ ಪರಮ ಪೂಜನೀಯ ರಾಜರ್ಷಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಗಡೆರಿಗೆ ನಮ್ಮ ಯೋಜಿ ಗೋವರ್ಧನೋತ್ಸವ ಸಮಿತಿದ ಪರವಾದ ಗೌರವ ಸಂದಾಪನಂಚನ ಹೆಗ್ಗೆಗೆ ಪೋಂದಿಲ್ಲ ಶ್ರೀ ರಾಧಾಕೃಷ್ಣ ರೈ ಉಮಿಯ ಶಾಲು ಪಾರ್ದು ದೇವಪ್ಪ ಶೆಟ್ಟಿಗಾರ್ ಮಾಲೆ ಪಾರ್ದು ನಮ್ಮ ಮಂಗಳೂರದ ಮಲ್ಲಿಗೆದ ಮಾಲೆ ಪಾರ್ದು ಡಾಕ್ಟರ್ ಸುರೇಖಾ ಶೆಟ್ಟಿ ಫಲವಸ್ತು ಕೊರ್ದು ಅವೆಲಕನೆ ಗೌರೀಶ್ ಮುಡಿಪು ಸ್ಮರಣಿಕೆ ನೆಂಪುದ ಕಾಣಿಕೆ ಕೊರ್ದು ಪೂಜ್ಯ ಧರ್ಮಾಧಿಕಾರಿನ ಗೌರವಡು ಈ ಮನ್ನಿಗೆ ಎದುಕೊನೋಡು ಪಣದು ಭಿನ್ನೈತ ಮಾತದಲ್ಲ ಮನ್ನದ ಧರ್ಮಾಧಿಕಾರಿ ಅನಚನ ರಾಜರ್ಷಿ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆಗೆ ಮುಡಿಪುದ ಗೋವರ್ಧನ ಉತ್ಸವದ ಪರವಾದ ಶ್ರೀಕೃಷ್ಣ ಧ್ಯಾನ ಕೇಂದ್ರದ ಪರವಾದ ಗೌರವವನ್ನು ಸಂಜಯ ಮಾತದಿಲ್ಲ ಪರಮ ಪೂಜನೀಯ ವೀರೇಂದ್ರ ಹೆಗ್ಗಡರು ಅವರ ಕಾವಂದರು ಅಂಜನೆ ನಮ್ಮ ಈ ಕ್ಷೇತ್ರ ಬರ್ತದೆ ನಮ್ಮ ಒಡಿಯೂರು ಸ್ವಾಮೀಜಿಲು ಆರು ನಿರಂತರ ನೆಟೆ ಪೋಂಡಲ ಇನಿ ಮುಟ್ಟ ಇಡೆಗೆ ಸಂದರ್ಶನ ಮಲ್ತೀಜಿ ಬಂಡೇರು ನೆತ್ತ ಮಹತ್ವ ಇಂಜಿನಂದ ಅರೆಗೆ ಗೊತ್ತಿಜ್ಜಾಂಡು ಆಂಡ ಎಂಗುಲು ಪೋದು ಆಡ ಈರು ಬರ್ತದೆ ಈ ಕ್ಷೇತ್ರ ಬರ್ತದೆ ಇನ್ನೇನು ತೂದು ಆ ಶ್ರೀಕೃಷ್ಣನ ಒಂಜಿ ಇನ್ನೇನು ತೂವಡೊಂದು ಬಣ್ಣಗ ಇಡೆ ಬರ್ತದೆ ಭಾರಿ ಖುಷಿಟ್ ಬತ್ತನಾರು ಒಡಿಯೂರ್ದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಅಂಜಿನ ಮಹಾನ್ ಚೇತನಾಯನಂಜನ ಒಡಿಯೂರ್ದ ಗುರುದೇವಾನಂದ ಸ್ವಾಮೀಜಿಲೇನೆ ನಾನು ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಾಡ್ತೊಂದಿಲ್ಲ. ತೆನ್ಕೈದ ಗಾನಗಾಪುರ ಪಂದದ ಪುಗಾರ್ತೆ ಪಡೆಯ ನಂಚಿನ ಶ್ರೀ ಕ್ಷೇತ್ರ ಒಡಿಯೂರ್ದ ಪರಮ ಪೂಜನೀಯ ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿರಿಗೆ ಚಂದ್ರಹಾಸ್ ಕನಂತೂರು ಬೊಕ್ಕ ವಿಜೇಶ್ ನಾಯ್ಕ್ ಮುಕ್ಕಲು ಬತ್ತದು ಫಲ ಬೊಕ್ಕ ಮಾಲೆ ಪಾರ್ದು ತುಳಸಿ ಮಾಲೆ ಪಾರ್ದು ಗೌರವ ಸಂದಾಯ ಮಲ್ಪೋಡು ಪಂಡಿವಿನತಿ ಭಕ್ತಿದ ನಮನನು ಸಂದಾಯ ಮಲ್ಪೋಡು ಪಂಡಿವಿನತಿ. ಹೇಳ್ಬೋದು ಇರು ಎಂಗ್ಲ ಈ ಕಾರ್ಯಕ್ರಮ ಬರೋಡು ಎಂಗ್ಲಿನ ಆಶೀರ್ವಾದ ಮಲ್ಪೋಡು ಅಂಜನೆ ಇರು ಬತ್ತದ ಈ ಕ್ಷೇತ್ರ ಪಾವನ ಮಲ್ಪೋಡು ಬಂದಾಗ ಭಾರಿ ಖುಷಿಟ್ ಈ ಕ್ಷೇತ್ರ ಬರೆಯರೆ ಒತ್ತೊನ್ನಾರು ಮೋಹನ್ ದಾಸ್ ಸ್ವಾಮೀಜಿಲು ಅಂಜಿನ ಮಹಾನ್ ಸ್ವಾಮೀಜಿಲೇನು ಯಾನ್ ಈ ಸಭೆಗೆ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು. ಈ ಪುಲ್ಲು ಬೊಕ್ಕ ಕೇಶವ್ ಭಟ್ ಮುಕ್ಕಲು ಬತ್ತದು ಫಲವಸ್ತು ಬೊಕ್ಕ ತುಳಸಿ ಮಾಳೆ ಪಾರ್ದು ಪೂಜ್ಯ ಯತಿ ಬರಿಯರಿನ ಈ ಚಾವಡಿಗೆ ಎದುಕೊನೋಡು ಪಂಡದು ವಿನಂತಿ ಬಂದದಿಲ್ಲ. ಉಪಾಧ್ಯಕ್ಷತೆನೇ ಡಾಕ್ಟರ್ ವಿನಯ್ ಹೆಗ್ಡೆ ವಹಿಸೋ ನೋಡಿತ್ತೇನೆ ಕಾರಣಾಂತರಡು ಅರೆಗೆ ಬರ್ರೆ ಒಂದು ನೆರೆದವರ 6ನೇ ಯೂನಿವರ್ಸಿಟಿದ ಪ್ರೊಫೆಸರ್ ಡಾಕ್ಟರ್ ನೈಲಾಡಿ ಶ್ರೀಧರ ಶೆಟ್ಟಿ ಎಕ್ಸ್ ಡೀನ್ ಎ ಬಿ ಶೆಟ್ಟಿ ಡೆಂಟಲ್ ಕಾಲೇಜ್ ನಿಟ್ಟೆ ದೇರಳಗಟ್ಟೆ ಮೇರೆ ಈ ಸಭಾಧ್ಯಕ್ಷತೆ ಇನಿ ವಹಿಸೊಂದಿರು ಮೇರೆ ಎಕ್ಸ್ ಪ್ರೆಸಿಡೆಂಟ್ ಡೆಂಟಲ್ ಕೌನ್ಸಿಲ್ ಆಫ್ ಇಂಡಿಯಾ ನ್ಯೂ ಡೆಲ್ಲಿ ನೆತ್ತ
ಬುಕ್ ಪಬ್ಲಿಕೇಶನ್ ಮಲ್ತಿತ್ತೇರು ಅಂಚನೆ ಮೇರ್ನ ಬಾರಿ ಮಲ್ಲ ಉದ್ದೇಶ ಜೀವನದ ಒಂಜಿ ಬಾರಿ ಮಲ್ಲ ಉದ್ದೇಶನು ದೀವೊಂದುಲ್ಲೇರು ಎಂಚಿನಂದ ಪಂಡ ಗ್ರಾಮೀಣದ ಬಡ ಜನಕ್ಲೆಗ್ ವೈದ್ಯಕೀಯ ಸೇವೆಯನ್ನು ಕೊರೋಡು ಆ ಬಾಡಿ ಗ್ರಾಮೀಣ ಜನಕುಲ್ನ ಆ ಒಂಜಿ ವೈದ್ಯಕೀಯ ಸೇವೆಡ್ ಬಡ ಜನಕುಲೆಗೆ ಏನಾರ್ದು ಬಾರಿ ಮಲ್ಲ ಸೇವೆ ಕೊರೋಡು ಪಂಪುನ ಉದ್ದೇಶಡು ಗ್ರಾಮೀಣ ಪ್ರದೇಶದ ಸುಮಾರು 40% ನಮ್ಮ ರೋಗಿಲೆಗೆ ಉಚಿತವಾದ ವೈದ್ಯಕೀಯ ಸೇವೆಯನ್ನು ಕೊರ್ಪುನಂಚಿನ ನಮ್ಮ ಭಾರತ ದೇಶಡೆ ಇಡೀ ಜನಕುಲು ತೂಪುನಂಚಿನ ಒಂಜಿ ಬಾರಿ ಮಲ್ಲ ಬೇಲೆನು ಬೇರೆ ಮಲ್ತೊಂದುಲ್ಲೆರಿಂದ ಬಂದ್ರೆ ಇಂಕ್ ಬಾರಿ ಹೆಮ್ಮೆ ಒಂದುಂಡು ಅಂಚನೆ ಬೇರೆಗೆ ಕೆಲವು ಪ್ರಶಸ್ತಿ ಪುರ ತಿಗದಿನಿ ಆ ಪ್ರಶಸ್ತಿ ಕೆಲವು ಪ್ರಶಸ್ತಿಲಿ ನಾನು ಪನ್ನೀರ ಮೂಲ ಇಚ್ಛಾಪಡೆಪೆ ವಿಶಿಷ್ಟ ಚಿಕಿತ್ಸಾ ಪ್ರಶಸ್ತಿ ಉತ್ತಮ ನಾಗರಿಕ ಪ್ರಶಸ್ತಿ ಹಾಗೂ ಅಂಚನೆ ಡಾಕ್ಟರ್ ಗ್ಯಾರಿ ಗೋಲ್ಡ್ ಸ್ಟೇನ್ ಅವಾರ್ಡ್ ಫಾರ್ 2022 ನೆಟ್ ಬೆಸ್ಟ್ ಟೀಚರ್ ಪನ್ಪುನ ಒಂದು ಪ್ರಶಸ್ತಿ ಒಂದು ಪೂರ ತೆಗೆದಿನ ಅಂಚನೆ ಕೆಲವು ಪ್ರಶಸ್ತಿ ಮೇರೆಗೆ ತೆಗೆದಿನ ಅಂಚಿನ ಮಲ್ಲ ಪ್ರಶಸ್ತಿ ಪಡೆಯಿನಂಚಿನ ಮಹಾನ್ ವ್ಯಕ್ತಿ ಶ್ರೀಧರ್ ಶೆಟ್ರಿನೇ ಯಾನೆ ಸ್ವಾಗತ ಮಲ್ಪೆರೆ ಬಾರಿ ಖುಷಿ ಪಡೆಪೆ ಅವರಿಗೆ ಹಾರ್ದಿಕವಾದ ಈ ಸಭೆಗೆ ಯಾನು ಸ್ವಾಗತ ಮಲ್ಪೆರಲ್ಲ ಸಮಾರಂಭದ ಗುರುಕಾಮದ ಮದಿಪಿಡು ಪುನಂಚನ ಎನ್ ಶ್ರೀಧರ್ ಶೆಟ್ರಿಗೆ ನಮ್ಮ ಸಮಿತಿದ ಪರವಾದ ರಾಜೇಶ್ ಶೆಟ್ಟಿ ಪಜೀರ್ಗುತ್ತು ಅಲ್ಚನೆ ಮಂಜುನಾಥ ಆಳ್ವೇರು ಮುಕ್ಕಲು ಬದದು ಶಾಲು ಬೊಕ್ಕ ನೆಂಪದ ಕಾಣಿಕೆದ ಗೌರವನು ಸಂದೇಹ ಮಲ್ಪಡು ಮನವಿನಂತಿ ಶ್ರೀಯುತ ಎನ್ ಶ್ರೀಧರ ಶೆಟ್ಟಿ ಸಭೆಟ್ಟು ನಮ್ಮ ಕೇಂದ್ರ ಬಿಂದು ನಮ್ಮ ಮಾತೆರ್ನಲ ಕಣ್ಮಣಿ అయిన ಡಾಕ್ಟರ್ ಮದನ್ ನಾಯ್ಕರ್ ಮೇರ್ನ ಗೌರವ ಉಪಸ್ಥಿತಿ ಉಂಡು ನಂಗೆ ಈ ಭಾಗದ ಜನಕುಲೆಗೆ ಬಾರಿ ಮಲ್ಲ ಒಂಜಿ ನೇನು ಕೊರ್ನಂಚಿನ ಮಹಾನ್ ವ್ಯಕ್ತಿತ್ವದ ವ್ಯಕ್ತಿ ನಮ್ಮ ಈ ವೇದಿಕೆಡ್ ಡಾಕ್ಟರ್ ಮದನ್ ನಾಯ್ಕರ್ ಉಳ್ಳೇರು ಅರೇನು ಹಾರ್ದಿಕವಾದ ಈ ಸಭೆಗೆ ಯಾನ್ ಮಾತ ಊರ್ದ ಭಕ್ತರ್ನ ಪರವಾದ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಲ್ಲ ಸಮಿತಿದ ಗೌರವ ಅಧ್ಯಕ್ಷರೇ ನಚಿನ ಡಾಕ್ಟರ್ ಮದನ್ ಮೋಹನ್ ನಾಯ್ಕ ಅಡೆಕಲ ಮೇರೆಗೆ ನಮ್ಮ ಸಮಿತಿದ ಪ್ರಮುಖರಾಯ ನಚಿನ ಪ್ರವೀಣ್ ಆಳ್ವ ಹರೀಶ್ ಕುಟತ್ತಜ ಮುಗಲು ಶಾಲು ನೆಂಪದ ಕಾಣಿಕೆದ ಗೌರವ ಸಂದಾಯ ಮಲ್ಪಡ ಪನ್ನ ವಿನಂತಿ ಡಾಕ್ಟರ್ ಮದನ್ ನಾಯ್ಕ್ ಅಡೆಕ ಹಿಂದುಳಿದ ವರ್ಗದ ಆಯೋಗದ ಸದಸ್ಯರಾಯಿನಂಚಿನ KT ಸುವರ್ಣರು ಈ ಸಭೆಟುಲ್ಲೇರು ಅರೇನು ಊರ್ದ ಭಕ್ತರ್ನ ಪರವಾದ ಸಮಿತಿದ ಪರವಾದ ಹಾರ್ದಿಕವಾದ ಈ ಸಭೆಗೆ ನಾನು ಸ್ವಾಗತ ಮಲ್ತೊಂದುಲ್ಲ ಧಾರ್ಮಿಕ ಸಾಮಾಜಿಕ ಮುಖಂಡರ ನೆಚ್ಚಿನ ಶ್ರೀ KT ಸುವರ್ಣರಿಗೆ ನಮ್ಮ ಸಮಿತಿದ ಪರವಾದ ಕಿರಣ್ ಕುಮಾರ್ ಶೆಟ್ಟಿ ಬಕ್ಕ ರವಿರಾಜ್ ಶೆಟ್ಟಿ ಮುಗಲು ಶಾಲು ಬೊಕ್ಕ ನೆಂಪದ ಕಾಣಿಕೆದ ಗೌರವನ ಸಂದಾಯ ಮಲ್ಪೋಡು ಪಂಡು ವಿನಂತಿ ಸನ್ಮಾನ್ಯ ಶ್ರೀ KT ಸುವರ್ಣರಿಗೆ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ ಸನ್ಮಾನ್ಯ ಶ್ರೀ ಚಂದ್ರಹಾಸ ಅಡ್ಯಾತೆಯರಿಗೆ ಹರಿಪ್ರಸಾದ್ ಕೂರ್ನಾಡ್ ನಿತಿನ್ ಕೂರ್ನಾಡ್ ಮುಗಲು ಶಾಲು ಚಂದ್ರಹಾಸ ಅಡ್ಯಂತೆಯರು ನಮ್ಮ ದೇವಳಕಟ್ಟೆ ಅಯ್ಯಪ್ಪ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಮೇರ್ಲ ಸಮಾಜ ಸೇವಕ್ಕೆ ಅಂಜನೆ ಪೂರೆಟ್ಲ ತನ್ನನ್ನು ತೊಡಗಿಸ್ಯಾನರು ಮೇರ್ಲ ಯಾನೆ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ ಸನ್ಮಾನ್ಯ ಶ್ರೀ ಚಂದ್ರಹಾಸ ಅಡ್ಯಾಂತೆಯರಿಗೆ ಹರಿಪ್ರಸಾದ್ ಕೂರ್ನಾಡ್ ನಿತಿನ್ ಕೂರ್ನಾಡ್ ಮುಗಲು ಶಾಲು ನೆಂಪದ ಕಾಣಿಕೆ ಗೌರವ ಸಂದಾಯ ಮಲ್ಪಡು ಪನ್ನಂತಿ ದೇರಳಕಟ್ಟೆ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರನ ಚಂದ್ರಹಾಸ್ ಅಡ್ಯಾಂತೆಯರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆ ನೆತ್ತ ಅಧ್ಯಕ್ಷರಾಯಿನ ಚಂದ್ರಹಾಸ್ ಉಳ್ಳಾಲ್ ಈ ಸಭೆಗಳಲ್ಲಿ ಇವರೆಲ್ಲ ಹಾರ್ದಿಕವಾದ ಈ ಅಂಜನೆ ನನರಿ ಬಿನ್ನೆ ಅಧ್ಯಕ್ಷರು ತೀಯ ಸಮಾಜ ದಕ್ಷಿಣ ಕನ್ನಡ ಜಿಲ್ಲೆ ನೆತ್ತ ಅಧ್ಯಕ್ಷರಾಯಿನ ಚಂದ್ರಹಾಸ್ ಉಳ್ಳಾಲ್ ಈ ಸಭೆಟುಲ್ಲೇರು ಮೇರೆಲ್ಲ ಹಾರ್ದಿಕವಾದ ಈ ಸಭೆಗೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲ ಇತಿಹಾಸ ಪ್ರಸಿದ್ಧ ಚಿರುಮ ಭಗವತಿ ಕ್ಷೇತ್ರದ ಗುರುಕಾರ ನೆಚ್ಚಿನ ಚಂದ್ರಹಾಸ್ ಉಳ್ಳಾಲ್ರಿಗೆ ಶರತ್ ಕಾಜವ ಬಕ್ಕ ಸುಭಾಷ್ ಧರ್ಮನಗರ ಮುಗಲು ಶಾಲು ಬಕ್ಕ ನೆಂಪದ ಕಾಣಿಕೆದ ಗೌರವ ಮಲ್ಪಡು ವಿನಂತಿ ಉತ್ತರಂಚಿನ ಸೌಂದರ್ಯ ರಮೇಶ್ ಬೇರೆ ವೇದಿಕೆಡುಲ್ಲೇರು ಬೇರೆ ಹಾರ್ದಿಕವಾದ ಈ ಅಂಜನೆ ನನರಿ ಬಿನ್ನೆ ಸೌಂದರ್ಯ ಗ್ರೂಪ್ಸ್ ನೆತ್ತ ಮಾಲಕರಾಯನ ಸಮಾಜ ಸೇವಕಿ ಅಂಜನೆ ಪೂರ ಧಾರ್ಮಿಕ ಕ್ಷೇತ್ರೋಡ್ಲ ತೊಡಗೈನಂಚಿನ ತೊಡಗೊಂದಿತ್ತರಂಚಿನ
ಸೌಂದರ್ಯ ರಮೇಶ್ ಮೇರೆ ವೇದಿಕೆಡುಲ್ಲೇರು ಮೇರೇನು ಹಾರ್ದಿಕವಾದ ಈ ಸಭೆಗೆ ಯಾನು ಸ್ವಾಗತ ಮಲ್ತೊಂದುಲ್ಲ. ಸೌಂದರ್ಯ ಗ್ರೂಪದ ಪಾಲುದಾರ ಮಾಲಕರ ನೆಚ್ಚಿನ ಸೌಂದರ್ಯ ರಮೇಶ್ ಮೇರೆಗೆ ಅನಿಲ್ ಬಗಮಿಲ ಬಕ್ಕ ದಯಾನಂದ ತೊಕ್ಕೊಟ್ಟು ಮಕ್ಕಳು ಶಾಲು ನೆಂಪದ ಕಾಣಿಕೆದ ಗೌರವ ಕೋರೋಡು ಪಡೆದ ವಿನಂತಿ. ಇವರಿಗೆ ನಮ್ಮ ಸುಮಿತದ ಪರವಾದ ಚಂದ್ರಾಸ್ ಪೂಜಾ ಕಿಲ್ಲೂರು ಗುತ್ತು ಮತ್ತು ಜಯರಾಮ್ ಶಾಂತ ಗೋಲಿಯರ್ ಗುತ್ತು. ಅಂಜನೆ ನನೂರಿ ಬಿನ್ನೆ ಮಾಧವ ಮಾವೆ ಉದ್ಯಮಿ ಸಮಾಜ ಸೇವಕ್ಕೆ ಪೂರ ಕಾರ್ಯಗಳ ಒಂದು ಮಲ್ಪನಂಜಿನ ಸಮಾಜ ಸೇವಕೆಯನ್ನ ಮಾಧವ ಮಾವೆ ವೇದಿಕೆಡುಲ್ಲೇರು ಅರೆಲ್ಲ ಯಾನು ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಇವರಿಗೆ ನಮ್ಮ ಸಮಿತಿದ ಪರವಾದ ಚಂದ್ರಾಸ್ ಪೂಜಾ ಕಿಲ್ಲೂರು ಗುತ್ತು ಮತ್ತು ಜಯರಾಮ್ ಶಾಂತ ಗೋಲಿಯರ್ ಗುತ್ತು ಮಕ್ಕಳು ಶಾಲು ಬಕ್ಕ ನೆಂಪದ ಕಾಣಿಕೆ ಗೌರವ ಮಲ್ಪೋಡು ಪಡೆದ ವಿನಂತಿ. ಶ್ರೀಯುತ ಮಾಧವ ಮಾವೆ ಮೇರೆಗೆ ಅಂಜನೆ ನನಂಜಿ ಬಿನ್ನಿದಿ ದಕ್ಷಿಣ ಕನ್ನಡ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಸದಸ್ಯರು ವಿಜಯಲಕ್ಷ್ಮಿ ಪಿ ರೈ ಕಲ್ಲಿಮಾರು ಮೇರೆ ವೇದಿಕೆಡುಲ್ಲೇರು ಮೇರೆನು ಯಾನು ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಶ್ರೀಮತಿ ವಿಜಯಲಕ್ಷ್ಮಿ ಪಿ ರೈ ಮೇರೆಗೆ ತುಳಸಿ ನಿತಿನ್ ಗಟ್ಟಿ ಮತ್ತು ಸೌಮ್ಯ ಪ್ರಶಾಂತ್ ಮುಗುಲ್ ಬತ್ತದು ಶಾಲು ನೆಪದ ಕಾಣಿಕೆದ ಗೌರವ ಸಂದೇಹ ಮಲ್ಪಟ್ಟು ಪಡೆದೆ ವಿನಂತಿ ಮಲ್ಪ ಶ್ರೀಮತಿ ವಿಜಯಲಕ್ಷ್ಮಿ ಪಿ ರೈ. ಅಂಜನೆ ಇವರೆಲ್ಲ ಪ್ರಧಾನ ಸಂಚಾಲಕರಾಯನ ನಚ್ಚಗೊತ್ತು ಭರತ್ ನಾಯ್ಕ ಇವರೆಲ್ಲ ಯಾನ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಬಂದಿಲ್ಲ. ಗೋವರ್ಧನೋತ್ಸವ ಸಮಿತಿದ ಕಾರ್ಯಾಧ್ಯಕ್ಷರಾಯನ ಹಿರಿಯರಾಯನ ಮಹೇಶ್ ಚೌಟೇರು ಮೇರೆನೆಯನ್ನು ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಬಂತೊಂದುಲ್ಲೆ. ಅಂಜನೆ ಎಂಗಲ್ನ ಪ್ರಧಾನ ಸಂಚಾಲಕರಾಯನ ನಚ್ಚಗೊತ್ತು ಭರತ್ ನಾಯ್ಕ್ ಮೇರೆಲ್ಲ ಯಾನ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಬಂತೊಂದುಲ್ಲೆ. ಅಂಜನೆ ಎಂಗಲ್ನ ಮಹಿಳಾ ಅಧ್ಯಕ್ಷೆಯನ ವಿದ್ಯಾ ವಿ ರೈ ಮೇರೆಲ್ಲ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದು ಅಂಜನೆ ಎದುರು ಇನಿ ನಮ್ಮ ಸನ್ಮಾನ ಸ್ವೀಕಾರ ಮಲ್ಬರೆತ್ತನ ವೆಂಕಪ್ಪ ಕಾಜವ ಮಿತ್ತಕೋಡಿ ಸೇಸಪ್ಪ ಟೈಲರ್ ಅಂಜನೆ ರವಿ ರಾಜೇಶ್ ಡಾಕ್ಟರ್ ಮಮತಾ ರೈ ಅಂಜನೆ ಮಂಜುಳಾ ಜಿ ರಾವ್ ಮಕ್ಕಳೇನು ಪೂರ ಹಾರ್ದಿಕ ಸ್ವಾಗತ ಮಲ್ತದು. ಅಂಜನೆ ಎಂಗ್ಲ ಹಿರಿಯರೈನ ತಿಮ್ಮಪ್ಪ ಕೊಂಡೆ ಯಾನೆ ಮಂಜು ಭಂಡಾರಿಲೇರು ಅರೆಲ್ಲ ಹಾರ್ದಿಕ ಸ್ವಾಗತ ಮಲ್ತೊಂದು. ಅಂಜನೆ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿದ ಯೋಜನೆದ ಪೂರ ಯೋಜನಾಧಿಕಾರಿ ಅತ್ತಂಡ ನಮ್ಮ ಮುಡಿಪು ವಲಯದ ಅಧ್ಯಕ್ಷರಾದಪ್ಪು ಅತ್ತನ ಬೈದನ ಮಾತ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮಾತರೆಲ್ಲ ಹಾರ್ದಿಕವಾದ ಸ್ವಾಗತ ಮಲ್ಪೆ. ಅಂಚನೆ ನಮ್ಮ ಈ ಒಂಜಿ ಶ್ರೀಕೃಷ್ಣನ ಒಂಜಿ ಲೀಲೆನು ಇಡೀ ಜಗತ್ತಿಗೂ ಪರಿಸರ ಪಸರಿಸರ ಬತ್ತನಂಚಿನ ದೃಶ್ಯ ಮಾಧ್ಯಮದ ಪತ್ರಿಕಾ ಮಾಧ್ಯಮದ ಮಾತ ಬಂಧುಲೆಲ್ಲ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಜನೆ ನಂಗೆ ಸಹಕಾರ ಮಲ್ತನ ಪೊಲೀಸ್ ಇಲಾಖೆ ಸಿಬ್ಬಂದಿ ಅದು ಆಗ್ಲಿಲ್ಲ ಮಾತರೆಲ್ಲ ಹಾರ್ದಿಕ ಸ್ವಾಗತ ಮಲ್ತೊಂದು. ನಿಜವಾದ ಎಂಗೆ ಭಾರಿ ಖುಷಿತ ಒಂಜಿ ವಿಷಯ ಎಂಜನದು ಬಂಡ ಡಾಕ್ಟರ್ನ ಈತ್ ಮಲ್ಲ ಸಾಧನೆದ ಪಿರವು ಒಂಜಿ ಸ್ತ್ರೀ ಶಕ್ತಿ ಉಂಡು. ಆ ಶಕ್ತಿ ಏರೆಂದು ಬಂಡ ಆರ್ನ ಕೈಪತ್ತನ ಒಂಜಿ ಧರ್ಮ ಪತ್ನಿ అయిన ಉಷಾ ಮದನ್ ಮೋಹನ್ ನಾಯ್ಕ್ ಮೇರೆನೆ ನಿಜವಾದ ಮೇರೆಗೆ ಸಾಷ್ಟಾಂಗ ಕಾರ್ಗೆ ಅಡ್ಡಬೂರ್ದು ಎಂಗಳ ಮಾತನ್ನ ಪರವಾದಲ ಅರೇನು ಹಾರ್ದಿಕವಾದ ಈ ಸಭೆಗೆ ಯಾರ ಸ್ವಾಗತ ಮಲ್ಪ ಪಡೆಯರೆ ಇಚ್ಛೆ ಪಡೆಪೆ ಆರು ಎಂಚ ಪೂರ ಆರೇನೊಂಜಿ ತಯಾರು ಮಲ್ತದೆ ಈ ಒಂಜಿ ನೇನು ಇಂದು ಮಲ್ತೇರಂದು ಬಂದ್ರೆ ಹಿಂಗೆ ಭಾರಿ ಹೆಮ್ಮೆ ಹಾಕೊಂಡು ಅಂಚಿನ ಅರೆಗೆ ಯಾನ್ ಕಾರ್ಗೆ ಸಾಷ್ಟಾಂಗ ನಮಸ್ಕಾರ ಪಾರ್ದರೇನೆ ಯಾನು ಸ್ವಾಗತ ಮಲ್ಪೆ. ಅಂಚೆನೆ ಬೈದನ ಮಾತ ಭಗವದ್ಭಕ್ತರೇನು ಸಜ್ಜನ ಬಂಧುಲೇನು ಮಾತನೆಲ್ಲ ಸ್ವಾಗತ ಮಲ್ತೊಂದು ಎನ್ನ ಸ್ವಾಗತ ಭಾಷಣ ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಹಾಲು ದಿಬ್ಬನದು ಬದದು ಉದಿಪನದ ಭಿನ್ನಾದಿಗದ ಗದ್ದಿಗೆಡು ಜಾನಾದಿಗದ ಉಪ್ಪನ ಪಂಚ ಬಲ್ಪುನ ಅರ್ಲಾವಡ್ ಪಡೆದ ವಿನಂತಿ. ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದ ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ನಮೋಸ್ತುತೆ दीपज्योतिः परब्रह्म दीपज्योतिर्जनार्दनः दीपज्योतिः परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीप नमोऽस्तुते ओ दीप ब्रह्मरूपस्त्वं ज्योतिषाम्. ಈ ಕಾರ್ಯಕ್ರಮದ ಭಾಗವಹಿಸೋರ എനിക്ക് ಭಾರಿ ಸಂತೋಷ ಆತನು. ಇಲ್ಲಿ ಪಂಡಿರು ಕ್ಷೇತ್ರ ಬತ್ತ ಲೆಪ್ಪುನಾಗ ಭಾರಿ ಸಂತೋಷದ ಒಪ್ಪಿಯರಿಂದ ಬಂದು ಈ ಕಾರ್ಯಕ್ರಮ ಎಂಜಿನಂದು ಹಿಂಗೆ ಗೊತ್ತಿಜ್ಜಿ
ಇಂಜಿನ ಕಾರ್ಯಕ್ರಮ ದಾಯಲೆತ್ತಿದಿರು ಎಂಕ ಮುಳ್ಳು ಬೊಂಡ ಕೊರಪೆರ ತಿಂಡ್ರದಲ್ಲ ಕೊರಪೆರ ಹೆಂಗೆ ಗೊತ್ತಜ್ಜಿ ಆಂಡ ಫಟತುನಾಗ ಐಟೊಂಜಿ ಭಾರಿ ಹೊಸ ನಮನಿದ ಒಂಜಿ ಕಲ್ಪನೆ ಇತ್ತನು ರೇಪಣ್ಣ ಕೃಷ್ಣನ ನಮ್ಮ ಪೂರಾ ತೂಪಿನಿ ಪರಾ ದೇವಸ್ಥಾನರು ಆ ಕಲ್ಲದ ಕೋಟೆ ಅದು ನಾನು ಗರ್ಭಗುಡಿ ತೊಲೈ ಬೀಗಪಾಟ ದೀಪನ ಚಿತ್ತ ಕೃಷ್ಣ ಸ್ವಾಮಿನಿ ಇಂಕಲು ತೂತೀನಿ ಆಧುನಿಕವಾದ ಸಮಕಾಲೀನವಾದ ಸ್ಪುಟ್ನಿಕ್ ಉಂಡು ರಾಕೆಟ್ ಉಂಡು ಬೇತೆ ಬೇತೆ ನಮ್ಮಂದ ಹೊಸ ನಮ್ಮಂದ ಸ್ಯಾಟಲೈಟ್ಸ್ ಬರೋದುಂಡು ಈ ಕಾಲೋಡು ಕೃಷ್ಣನು ಕೂಡ ಆ ಕೋಣೆಡೆ ಪಾಡಿನ ಬದಲಿಗೆ ಪಿದೇ ಕಾಣತ್ತದು ಇಂಚಿನ ಸುಂದರವಾಯಿನ ದೇವಸ್ಥಾನ ಕುಲ್ಲಾದರತ್ತ 5:30 ಅನ್ಬೈದು ತೇಪಂಡ ಕಾಲ ಬದಲಾಯ್ಲೆಕ್ಕನೆ ಮಾತಲ ಬದಲಾಪುಂಡು ನಮ್ಮ ಇಲ್ಲಿಯತ್ತು ಬದಲಾತನಿದ್ದೆ 5 ವರ್ಷಕ್ಕೂ ತುಂಬ 100 ವರ್ಷಕ್ಕೂ ತುಂಬ ಗುತ್ತದ ಇಲ್ಲ ಪಂಡ ಭಾರಿ ಮಲ್ಲ ಇಲ್ಲ ಅಣ್ಣ ಒಂಜಿ ಬೆಡ್ರೂಮ್ ಇಜ್ಜಿ ಐಟಿ ಎಂಚ ಇಪ್ಪತ್ತರಿಂದ ಎಂಕ್ಲೆಗೆ ಆಶ್ಚರ್ಯ ಆಪುಂಡು ಒಂಜಿ ಶೌಚಾಲಯ ಇಜ್ಜಿ ಒಂಜಿ ಬೆಚ್ಚ ನೀರ್ದ ಇಜ್ಜಿ ಓಲು ಕುಲ್ಲೇತರ ಓಲು ದಾಯ್ದ ಮಾಲ್ಪೇತರ ಓಲು ಜೆರ್ಪೇತರ ಓಲು ಜೋಕುಲು ಪುಟ್ಟೇತನ ಓಲು ಸೈತನಾಕ್ಲೆ ಜಪಡಾವೇತರ ಗೊತ್ತಿಜ್ಜಿ ಅಂತೂ ಇನಿ ಪೂರ ಇಕ್ಲೆ ನಿಘಂಟುಂಡು ಇಂಚಿತನೇ ಇಲ್ಲಿ ಬೋಡು ಬೆಡ್ರೂಮ್ ಬೋಡು ಐಟೊಂಜಿ ಹಾಲ್ ಬೋಡು ಐಟೊಂಜಿ ಟಾಯ್ಲೆಟ್ಸ್ ಬೋಡು ಪ್ರತಿಯೊಂಜಿಲೈತೆ ನಮಗೆ ಗೊತ್ತು ನೆಂಚಿನ ಬೋಡು ಒಂದು ಸುರುಟಿಗೇನು ಇಲ್ಲಿ ಬಗ್ಗೆ ಒಟ್ಟಿಗೆ ಬಾತ್ರೂಮ್ ಉಂಡು ಟಾಯ್ಲೆಟ್ ಉಂಡು ಅವು ಏದು ಸೋಕಿಪ್ಪುಂಡು ಬಂಡ ಒಂಜಿ ಇಲ್ಲದ ಖರ್ಚು ಒಂಜಿ ಟಾಯ್ಲೆಟ್ಗೆ ಹಾಪುಂಡು ಒಂಜಿ ಬಾಯ್ಖಾನೆಗೆ ಹಾಪುಂಡು ಒಂಜಿ ಬಾತ್ರೂಮ್ಗೆ ಹಾಪುಂಡು ಅಂಚಿತ್ ನಲ್ಪ ದೇವರಿಗೆ ನಮ್ಮ ಇಂಚಿನ ಕೊರಡು ದೇವರಿಗೆ ನಮ್ಮ ಏತ್ ವಿಶೇಷವಾಗಿ ಅಂಚಿತ್ನ ವ್ಯವಸ್ಥೆ ಮಾಡ್ಬೋದು ಏತ್ ಆರೆಗೆ ಪೊರ್ಲುದ ಕಟ್ಟೋಣ ಕಟ್ಟೋಡು ಏತ್ ಆರೆ ಪೊರ್ಲುದ ಆಲಯ ಕಟ್ಟೋಡು ಅಂಚತ್ ಎನ್ನಾಗ ಹಿಂಗೆ ಹೋಜಿಂಡು ಒಂದು ಭಾರಿ ಪೊರ್ಲುದ ಒಂಜಿ ಆಲಯ ಈ ನಮ್ಮನದ ಅಂಜಿ ಕಲ್ಪ 150 ಫೀಟ್ದ ನಡೆದ ಗೋಪುರ ಬಂಡೇರಿ ಎಂಕ್ ಒಂಜಿ ತೋಜಿನಿ ಬಂಡ ಕೃಷ್ಣದೇವರು ಎಲ್ಲಿ ಅಂಡು ಆತ ಮಲ್ಲ ಎತ್ತರದ ಗುಡಿക്ക് 7 ಫೀಟ್ ಅಣ್ಣ 5 ಫೀಟ್ 7 ಫೀಟ್ ಅಣ್ಣ ಇಜ್ಜಿರಿಂದ ಅಂಡ ಹೋಜ್ಜರಾರು ಬಜ್ಜಿ ಎಲ್ಲಿ ಆಯ್ರಾರು ಅಂಡ ಮೇರೆ ಪನ್ಪೇತೇರು ನಮ್ಮ ಮಣಿ ಉಡುಪಿದ ಕೃಷ್ಣನ ಪನ್ಪೇತೇರು ರಮೇಶ್ ಪೈಕ್ಲು ಹೊಂದಿತ್ತೇರು ಮಣಿಪಾಲದ ಗ್ರೂಪದ ಆರ್ಪನ ಹೊಂದಿತ್ತೇರು ಮಾತ ಕೃಷ್ಣನ ಉಡುಪಿ ಕೃಷ್ಣನ ಭಾರಿ ಎಡ್ಡೆಗೆ ದಯಪಂಡ ಬಾಕಿದಾಕ್ಲೆ ಕಂಡ ಮಸ್ತ್ ಕೊರಡಿಗೆ ಬಂಗಾರ ಕೊರಡಿಗೆ ಬಳ್ಳಿ ಕೊರಡಿಗೆ ಶಾಲ್ ಕೊರಡಿಗೆ ಅವು ಕೊರಡಿ ಜೋಕ್ಲಿಗೆ ಬಜ್ಜಿ 2 ಚಾಕ್ಲೇಟ್ ಕೊರಡು ಅವಿಗೆ ಭಾರಿ ಫಿರ್ದಿಗೆ ಅಂಚೆ ಉಡುಪಿದ ಕೃಷ್ಣಗೆ ಮಲ್ಲ ಹುಡುಗಿರೆ ಕೊರಡು 2 ಚಾಕ್ಲೇಟ್ ಕೊರಲೆ ಖುಷಿ ಹಾಪಣ ಬಂದಿದ್ದೇವೆ ಅಂಚೆ ಅಲ್ಲ ಎಲ್ಲಿಯ ಕೃಷ್ಣನ ಈ ಥರದ ಅನ್ನೋ ಗೊತ್ತಿಜ್ಜಿ ಅಂತೂ ಈ ಎತ್ತರದ ಆಲಯಗೆ ಖಂಡಿತವಾದ ಮಲ್ಲಗಣತ ಕೃಷ್ಣನ ಮೂರ್ತಿ ಬೋಡಿತ್ತು ತೋಜನು ಏತೊಂಜಿ ಪೊರ್ಲುದ ಕಲ್ಪನೆ ಏತೊಂಜಿ ಪೊರ್ಲುದ ಜಾಗ ಏತೊಂಜಿ ಪೊರ್ಲುದ ವಿನ್ಯಾಸ ಒಂದು ಭಾರಿ ಸಂತೋಷ ಆಪುನಂಚಿದ್ದ ವಿಷಯನೇ ನಿಜವಾದ ಬೇತ ದೇಶದ ಅಂಡ ನನ್ನ ಈ ದೇಶದ ಒಂಜಿ ಸಂಗ್ರಹ ಮುಖ್ಯ ಸ್ಥಾನದ ಮಾಲ್ತದ ನಿಕ್ಲ ದೇಶಕ್ಕೆ ಪೋಯಿನ ಅಪಗನೇನು ತೂಲೆ ಎದ್ದು ಬಂದ್ಪೇರು ಬಹುಶಃ ಕುಡ್ಲದ ನಕ್ಷೆಡ್ ಯಾನ್ ಇದೆ ಟೂರಿಸಂ ಡಿಪಾರ್ಟ್ಮೆಂಟ್ಗೆ ಕೇನೊಂದುಲ್ಲೆ ಟೂರಿಸಂ ಡಿಪಾರ್ಟ್ಮೆಂಟ್ ದಾಖಲು ಕುಡ್ಲದ ನಕ್ಷವರನಾಗ ಕುಡ್ಲಡ ಎಂಜೇಜಿನ ಮಾತ ವಿಶೇಷ ಆಕರ್ಷಣೆ ಬನ್ನಗ ಸುಲ್ತಾನ್ ಬತ್ತೇರಿ ಬೊಕ್ಕ ಅಜಿತ ಕೋಟೆ ಮಾತ ಬಾನ್ಪಲೆ ಬೊರ್ಚಿಂದ ಮನ್ಪುಜಿ ಅಂಡ ಈ ಕ್ಷೇತ್ರನ ಒಂಜಿನಿಕ್ಲು ಗುರುತ ಸಾರಂದ ಅಂಡ ಒಂದು ದೇಶ ವಿದೇಶದ ಬತ್ತನ ಹಾಕ್ಲಿಗಲ ಭಾರಿ ಸಂತೋಷ ಆಪಣ ಇಂಚಿದ ಈ ಕ್ಷೇತ್ರ ಪೋದು ಇಂಕ್ಲು ತೂದು ಬರೋದು ಯಾನು ಮಸ್ತ್ ದೇಶ ಪೋತೆ ಯಾನು ಬಹುಶಃ ಒಂಜಿ 25-30 ದೇಶಲ್ಲೇ ಪೋತೆ ವಿದೇಶಲ್ಲೇ ಪೋತೆ ಕೆಲವು ಸರ್ತಿ ನೆತ್ತ 10 ಅಂಶಲ್ಲಿ ಇಂಜಿನ ಅಂಚಿತ್ನ ಕೆಲವು ನೆತ್ತೂಪ ಗ್ರೀಸಿಗೆ ಬಂಡ ಇಂಚಿನ ಪೂರ ಬೂರ್ದನೇ ತೋಜನು ಬೂರ್ದನ ಕೋಟೆ ಬೂರ್ದನ ಪನ್ಪೇತಿರು ಅವಾಗ ಭಾರಿ ದುಂಬು 1000 ವರ್ಷ 1200 ವರ್ಷ ತುಂಬ ಇದು ಸೋಕಿತ್ತು ನಂದು ಇತ್ತೆ ತೂಪಂದಾದ ಒಂಜಿ ಕಮ್ಮ ಮಾತ್ರ ಬಾಕಿದ ಪೂರ ಮಗ್ರದ ಹೋದ್ರು ಐದು ವಾಹ್ ವಾಹ್ ಪಂಟ ಆಯ್ತಾ ಬದಲಿಗೆ ನೆನ್ನೆಲ್ಲ ತೂದು ಸಂತೋಷ ಪಡೋದು ತೋಜನು ಅಂಚೆ ಯಾನು ಡಾಕ್ಟರ್ ಮದನ್ ಮೋಹನ್ ನಾಯ್ಕರು ಜಗದೀಶ್ ಆಳ್ವೇರು ಮಕ್ಕಳು ಮಾತ ಸೇರಿದು ಸಂಘಟನೆ ಮಾಡ್ತಾ ಈಗ ಈ ಆಲಯಕ್ಕೆ ತೂದು ಭಾರಿ ಸಂತೋಷ ಅಂಡು ನಿಕ್ಲೆ ಮಾತಲ್ಲಿ ವಿಶೇಷವಾದ ಅಭಿನಂದನೆ ಕೊಡೋದಿಲ್ಲ ಜಾಗಲಂಜನೆ ಭಾರಿ ಪೊರ್ಲುದ ಜಾಗ ಇನ್ನು ನಿಕ್ಲೆ ಮಾತಲ್ಲಿ ನಡತಂದು ಬರ್ತಾರೆ ಎಂಕ್ಲು ಗಾಡಿಡ್ ಬತ್ತ ಯಾನು ಗಾಡಿಡ್ ಬತ್ತಿ ಬಕ್ಕ ಜತ್ತದ ಏತ ನಡತದೆ ಬಂಡ 3000 ಆಜಿನೂದು ಮೊಟ್ಟು ಹೆಜ್ಜೆ ಪಾಡ್ದೆ 55% ವಾಕಿಂಗ್ ಆತನು ಅಂಡ ನಿಕ್ಲಿನ ಮಸ್ತ್ ನಡತ್ತಾರೆ ಪೂರ ನಡತಂದೆ ಬರ್ತಾರೆ ಯಾನ್ ನಿಕ್ಲೆ ಒಂಜೆ ಪನ್ಪುಣ ಎಂಕ್ಲು ಮಾತ ಎಂಕ್ಲು ಸ್ವಾಮಿಲ್ ನಾಕ್ಲು ಒಡಿರ್ದಾರ ಮಂಡ್ಯಲ್ದಾರ ಪಂಡ ಪಂಡ್ರೌಂಡು
ವಾರಗೊರ ಅಲ್ಲ ದೇವಸ್ಥಾನಕ್ಕೆ ಬಲಿಯಂದು ದಯಪಂಡ ಚರ್ಚಿಗೆ ಪೋಪೇರಿಗೆ ಮಸೀದಿಗೆ ವಾರಗೊರ ಪೋಪೇರಿಗೆ ನಮ್ಮ ಮಕ್ಕಳು ಬರ್ಪಜರು ಒಂಜಿ ವಾರಗೊರ ಬಲಿಯಂದು ನಿಕ್ಲೆ ಒಂಜೇ ಬಂದ್ಪಂಡು ನಿಕ್ಲೆ ತೂಕ ಕಮ್ಮಿ ಆವಡ ನಿಕ್ಲೆ ಗಡ್ಡೆ ಜೀರ್ಣ ಆವಡ ಎಡ್ಡೆ ಆರೋಗ್ಯ ಬೋಡ ವಾರಗೊರ ನಡತೊಂದು ಇಡಕ್ಕೆ ಬರೋಡು ಗಾಡಿ ಬರ್ರ ಬಲ್ಲಿ ನಿಕ್ಲು ಕೂಡ ಬೈಕ್ಡ್ ಸ್ಕೂಟರ್ಡ್ ಪೊಯ್ ಮಗ ಪೊಯ್ ಪುಲ್ಲಿ ಇಂದು ಬಂಡಾರ ನಡಿಡೆ ಬಂದಾಗ ಕೂಡ ನಿಕ್ಲೆ ಗಾತೆ ಜಾಸ್ತಿ ಹಿಂಡ್ರಾಪುಂಡು ಐತ ಬದಲಿಗೆ ಈ ಕ್ಷೇತ್ರ ನಿಕ್ಲು ವಾರಗೊರ ನಡತೊಂದು ಬತ್ತಾರಿಂದಾಂಡ ನಿಜವಾದಲ್ಲ ಒಂದು ಭಾರಿ ಪೊರ್ಲುದೊಂಜಿ ವ್ಯಾಯಾಮ ಆಪುಂಡು ಬೊಕ್ಕ ಈ ಕ್ಷೇತ್ರ ಬತ್ತಿ ಲೆಕ್ಕಲ ಆಪುಂಡು ಕೆಲವು ಸಂದರ್ಭ ಇಂಚಿದ್ದ ಕ್ಷೇತ್ರ ವಿಸ್ತಾರ ಮಲ್ಪರ ಭಾರಿ ಸಂತೋಷ ಉಂಟು ಇದು ಉದಾಹರಣೆ ಕೆಲವರಿಗೆ ಒಂದು ನ್ಯಾಯನ ಸಾಂಪ್ರದಾಯಿಕ ದೇವಸ್ಥಾನ ಬಿಡ್ದು ಇಂಚಿದ್ದ ಕಟ್ಟೊಲಿ ಅಂತ ಪ್ರಶ್ನೆ ಪಾಡಿನ ಅಕ್ಲ ಉಳ್ಳೀರಿ ಇಪ್ಪಡು ಅಕ್ಲಂಜಿ ಬದಿ ಇಪ್ಪಡು ಅಕ್ಲ ಬೋಡು ಪ್ರಶ್ನೆ ಮಲ್ಪರ ಅಂಡ ಇದು ಮೂಲು ಮಣಿಪಾಲಡು ಇಂಚಿದ್ದ 5 ವರ್ಷಕ್ಕೆ ದುಂಬೆ ಒಂಜಿ ಪ್ರಯೋಗ ಮಾಡ್ತಿದ್ದೆ ಇಂಜಿನಿಯರಿಂಗ್ ಕಾಲೇಜ್ ಪ್ರಯೋಗ ಮಾಡ್ದಿರು ಎಂಕುಲು ಧಾರವಾಡ ಇಂಜಿನಿಯರಿಂಗ್ ಕಾಲೇಜಿಡು ಒಂಜಿ ಗಣಪತಿ ದೇವಸ್ಥಾನ ಮಾಲ್ದ ಐಕ್ ಸಾಧಾರಣ 100 ಫೀಟ್ದ ಡೂ ಮಾಲ್ದ ಅವು ಎಂಕ್ಲು ಮಾಲ್ತಿನ ಏರವರೆ ಮಾಲ್ತು ಕೊನಂತ ಜಪ ಒಂದು ಆವಾಸ್ವಾಮಿ ನಿಕ್ಲು ಮಾಲ್ಪೋರ ಅಂದ್ಕೊಂಡು ಎಂಕ್ಲು ಒತ್ತೊಂಡ ಅಂಡ ಇನಿ ಆ ಗಣಪತಿನ ಒಂಜಿ ಸೌಂದರ್ಯ ಹಿಪ್ಪನೆ ಈ ವಿನ್ಯಾಸದವರ ಡಿಸೈನರ್ದವರ ಅಂಚಾದ ಇಂಚಿನ ಡಿಸೈನ್ ಅಪಚಾರ ಆವಂದಿ ಲೆಕ್ಕ ಇದನ್ನೆನ್ನು ತುನಗ ಆಧುನಿಕ ವಾಯಿನಂಚಿನ ಒಂಜಿ ವಿನ್ಯಾಸ ದಾಲ ತಪ್ಪಿಜಿ ತೋಜನಿಕ್ ಆಧುನಿಕ ವಿನ್ಯಾಸ ಬೋರ್ಡು ಬೊಕ್ಕ ಈತ ಪೊರ್ಲುದಾಯ ಬೋರ್ಡು ಯಾನಂಜಿ ಮಣಿ ಕತೆ ಓದಿಯೆ ಇಂಚಿನ ಬಂಡ ಕೃಷ್ಣ ಒಂಜಿ ದಿನ ಕನ್ನಡದಿದ್ರು ಅಂತ ಒಂದು ಅಲಂಕಾರ ಮಾಲ್ತೊಂದುಲ್ಲೆಗೆ ದೇಹ ಅಲಂಕಾರ ಮಾಲ್ತೊಂದುಲ್ಲೆಗೆ ಸರ ಪಾಡುವೆಗೆ ಕೈ ಬಂದಿ ಕೈ ತೋಳು ಬಟ್ಟು ಸೊಂಟದ ಪಟ್ಟಿ ಪೂರ ಪಾಡೊಂದುಲ್ಲೆಗೆ ಆಯ್ನ ಕೈ ತಲಿತನ ಕೇಂದ್ರಿಗೆ ತಾನೇ ಸ್ವಾಮಿ ಏಪಲ ಈರು ದೇಹದ ಸೌಂದರ್ಯಕ್ಕೆ ಪ್ರಾಮುಖ್ಯತೆ ಕೊಡ್ತನದ ಈರು ಏಪಲ ಪೊರ್ಲೇನೆ ಈರು ಬಜಿ ಮೈಟ್ ಬತ್ತಡಲ್ಲ ಪೊರ್ಲೆ ಇರು ಆಡ ಇದು ದಾಯಿ ಈತ ಗಮನ ಕೊರೊಂದುಲ್ಲಾರು ಈತ ಸಿಂಗಾರ ಮಾಲ್ತೊಂದುಲ್ಲಾರು ದಾಯಿ ಎಂದು ಕೇಂದ್ರಿಗೆ ಯಾಕೆ ಕೃಷ್ಣ ಪಂಡೆಗೆ ಇನಿಯನ ದುರ್ಯೋಧನ ಕೈತಡೆ ಪೋಡೊಂದುಲ್ಲೆ ಐಕೆ ಸಲಾದ ಏನು ಅಲಂಕಾರ ಮಾಲ್ತೊಂದುಲ್ಲೆ ಅಂದ್ ಬಂಡರಿಗೆ ಯಾಕೆಂದರೆ ದುರ್ಯೋಧನ ಕೈತಡೆ ಪೋರ್ನಾಗ ಅಲಂಕಾರದ ಏನು ನೀಕು ಗೊತ್ತಿಜ್ಜಿ ಅಂತರಂಗ ದರ್ಶನ ಮಾಲ್ತಾ ಗೊತ್ತಿಜ ಪೆದ್ದೈದೇನೆ ಪೊರ್ಲು ತೂಪುನ ಗತ್ತು ಸ್ಟೈಲ್ ಬೊಕ್ಕ ಮಾತ ನಮನ ಅದಪ್ಪು ತೂಪುನ ತಂದೆ ಆ ಹೃದಯದ ವಲಯ ತೂದು ಭಕ್ತಿ ಜೆ ಅಂಚಾದ ಏನನ್ನ ಭಕ್ತಿ ತೂಪು ಜನ ಅದಪ್ಪನ ತೂಪ ಏನು ಐಕ್ ಸಲಾದ ಏನೈತೆ ಇಂಚ ಮಾತ ಸ್ಟೈಲ್ ಮಾಲ್ತೊಂದು ಪೋಂದುಲ್ಲೆ ಬಂಡೇರಿಗೆ ಐಕ್ ಬಂಡೇರಿಗೆ ಹತ್ತು ಸ್ವಾಮಿ ಈರು ಆಯ್ನ ಕೈತಡೆ ಪೋಪಿಂದೆ ಆ ಈರ ಕೈತಡೆ ಬತ್ತ ಅಡ್ಡ ಬರುಡು ಈರ ಕೈ ಬತ್ತೋಡು ಅತ್ತಂದು ಈರು ಆಯ್ನ ದುರ್ಯೋಧನ ಕೈತಡೆ ಪೋಪಿನ ಸರಿ ಅಂದ ಐಕೆ ಬಂಡೇರಿಗೆ ಒಂಜಿ ನೆನಪು ದಿವನ್ಲ ಕತ್ತಲೆನ ಗಿಡಪೊಡಂದ ಬಲ್ಪು ಪೋಡು ಬಲ್ಪುನು ಆಕ್ರಮಣ ಮಾಲ್ಪರ ಕತ್ತಲೆಗೆ ಆಪಜಿ ಅನಿರ್ದವರ ಆಯ್ನ ಕತ್ತಲೆಗೆ ಯಾನು ಪೋದು ಬಲ್ಪು ಕೊರ್ರ ಸಲದೆ ಯಾನು ಪೋಂದಿಲ್ಲ ಯಾನು ಕತ್ತಲೆಗೆ ಬಲ್ಪು ಕೊರ್ರ ಪೊಪ್ಪಿನ ಏನನಿ ಅನಕ್ಕೆ ನಂದವರ ಕತ್ತಲೆ ಮಾಲ್ಪರ ಪೊಪ್ಪಿನ ಮನಗೆ ಅಂಚಾದ ಇನಿ ಈ ಕ್ಷೇತ್ರ ಇಂಚ ಒಂದೊಂದು ಬಂಡ ಪಿದಾಯಿಲ ಪೊರ್ಲು ಬೋಡು ಉಲಾಯಿಲ ಪೊರ್ಲು ಬೋಡು ಪಿದಾಯಿದ ಪೊರ್ಲು ಕೃಷ್ಣ ಪಿದಾಯಿ ಬಹಿರಂಗವಾದ ಎಂಚ ಅಲಂಕಾರ ಮಾಲ್ತೊಂಡೆ ಅಂಚಿನ ಅಲಂಕಾರ ಈ ದೇವಸ್ಥಾನಡು ಅಂತರಂಗ ಪನ ಭಕ್ತರಿಗೆ ದೇವರೇ ತೋಜುವೇರು ಅಕ್ಲಿಗೆ ಬಿಲ್ಡಿಂಗ್ ತೋಜಿ ಇತ್ತೆ ಏತೋ ದೇವಸ್ಥಾನಲುಂಡು ನಮ್ಮ ದೇಶದ ಪೊಂಡ ಏತೋ ದೇವಸ್ಥಾನಲುಂಡು ಆ ದೇವಸ್ಥಾನ ಪನ ಭವ್ಯತೆದಾಯಕ ಪನ ದೇವರಿ ಏತ ಮಲ್ಲ ಏನು ತೋಡಂದಂಡು ಈ ಭವ್ಯತೆ ತುಲ ಬೇಲೂರು ಹಳೆಬೀಡು ಅಂಚಿನ ಏತು ಕ್ಷೇತ್ರಲುಂಡು ನಮ್ಮ ದೇಶದ ಒಂಜತ್ರ ಸಾವಿರಾರು ಪರದುಂಬದ ದೇವಸ್ಥಾನ ಮೈಲುಗಟ್ಟಲೆ ಮಲ್ಲ 1 ಕಿಲೋಮೀಟರ್ ಒಂಜಿ ಸುತ್ತು ಬತ್ತನ 2 ಕಿಲೋಮೀಟರ್ ಆಪರಂಚಿತ್ನ ದೇವಸ್ಥಾನಲುಂಡು ಹೌದಾ ಆತ ಮಲ್ಲ ಕಟ್ಟದಿರೋದು ಮಂಡ ಇಂಕ್ಲೆ ಸಾಮಾನ್ಯ ಮನುಷ್ಯರು ಇರುತ್ತೆ ನಿನ್ನ ಗ್ರಹ ಮಲ್ಲೆ ನಿನ್ನ ಆಲಯ ಮಲ್ಲೆ ಅಂತ ಬಂದು ದೇವರನ್ನು ವೈಭವೀಕರಿಸವರ ಅಂಚೆ ಮಾಲ್ತೊಂದುಲೇ ತಂಜಾವೂರದ ಬೃಹದೇಶ್ವರ ದೇವಸ್ಥಾನದ ವಿಷಯ ನಿಕ್ಲೆ ಗೊತ್ತಿಪೋಡು 216 ಫೀಟ್ದ ಗೋಪುರ 216 ಫೀಟ್ ಐತ ಮಿತ್ತು ಸಾಧಾರಣ 100 ಟನ್ನದ ಒಂಜೇ ಕಲ್ಲದ ಗೋಪುರ ದೀತೊಂದು ಕಲ್ಲದಿದ್ದೀರಿ ಒಂದಾಯ ದೀತೀರು ಒಂದು ಕೆಂಡ 5 ಕಿಲೋಮೀಟ್ರ್ ಸಾರಿಗೆ ಕಟ್ಟದು ನೂಕೊಂದು ಪೋದು ಅದು ಮಿದ್ದು ಏರಿಗೆ ದಾಯ ನಾ ಒಂಜೇ ಕಲ್ಲು ಈತದ ಲೆಕ್ಕ ದಾಯ ಇನ್ನು ಎಲ್ಲೆಲ್ಲೇ ಕಾಲ 19 ಜೋಡ್ ಸಾವಿರದ ಬಲ್ಲಿ ಇತ್ತು ದಾಯ 10 ದೇವರೇ ಮಂಡ ಆತ ಆರೆ ಗೌರವ ಕೊರಡು ಆತ ಆರೆ ವೈಭವೀಕರಿಸೋಡು ಪಂಡದು ಐನು ಕೊಂತಂಬೋದು ಇದು ಇನಿ ಬೃಹದೇಶ್ವರ ದೇವಸ್ಥಾನಕ್ಕೂ ಪೋಯರಂದಾಂಡ ಭಾರಿ ಮಲ್ಲ ಗೋಪುರ 214 ಫೀಟ್ದ ಗೋಪುರ ಆತ ಮಲ್ಲ ಗೋಪುರ ಕಟ್ಟದು ಇನ್ನು ವೈಭವೀಕರಿಸ ಒಂದುಲ್ಲೇ ಆಡ ಮಾತೆ ತರ ಮಿತ್ತಲು ಒಂಜಿ ನೆನಪು ದಿವನ್ಲೆ ಒಂಜಿ ಶಿಖರ ಉಂಡು ಕಲಶ ಉಂಡು ನಮ್ಮ ದೇವಸ್ಥಾನದ ಕಲಶ ಉಂಡು ಮಸೀದಿದ ಕಲಶ ಉಂಡು ಚರ್ಚಿದ ಕಲಶ ಉಂಡು ಕಲಶ ಉಂಡೆ ಒಂದಾಯ್ತ ಕಲಶ ಅಂದ ಕೆಂಡಡ
ಒಂದು ಆ್ಯಂಟೆನಾ ಅಂತ ಬಂದ ಆ್ಯಂಟೆನಾ ಬಂದ ನಮ್ಮ ಇಲ್ಲಡೆಗೆ ಟಿ ವಿಗೆ ಒಬ್ಬನ ಪ್ರೋಗ್ರಾಮ್ ಬರೋದನ್ನು ಒಂದು ಆ್ಯಂಟೆನಾ ಬೋರ್ಡು ಇತ್ತೆ ಬಹುಶಃ ಈ ಬೋರ್ಡ್ ಒಂದು ಇಜ್ಜಿನ ತೋಜುಂಡು ದುಂಬುದ ಕಾಲೋಡು ಎಂಕ್ಲು ಮಾತ್ರ ಎಲ್ಲಿ ಪುನಗ ಭಾರಿ ಕೆಲಸ ಮಂಡ ಆ್ಯಂಟೆನಾ ಜೋಡಿಸೋಣ ಮಾರದ ಮಿತ್ತಬೋದು ಎಂದು ಜೋಡಿಸೋಡು ಅವು ಈ ಆಕಾಶದ ಪೋಪನ ತರಂಗಳೇನು ವೇವ್ಸ್ನು ಅವು ಒಯ್ತದು ಎಂಗ್ಲಿಗೆ ಟಿ ವಿಗೆ ಬರ್ಕೊಂಡು ಒಂಚೂರು ಹೆಚ್ಚು ಕಮ್ಮಿ ಎಲ್ಲ ಬರೀ ದುಂಬ ಭಾರಿ ಮಲ್ಲ ವಿಷಯ ಅಂತ ಬಂದ ಆ್ಯಂಟೆನಾ ಜೋಡಿಸೋನು ಇತ್ತೆಲ್ಲ ಆ್ಯಂಟೆನಾ ಉಂಡು ಅಂತ ತೋಜುಡು ಅಂತೂ ಔದಾಯ ಬೋರ್ಡು ಒಂದು ಬಂಡ ಆಕಾಶದ ಎಂಚ ಗಾಳಿ ನಮಗೆ ಆಕಾಶಡು ಕ್ರಿಕೆಟ್ ಮ್ಯಾಚ್ಗಳುಂಡು ನಮ್ಮ ಸಿನಿಮಾ ಆಕಾಶಡು ಓಲುಂಡು ಒಂಜಿ ಟಿ ವಿಗೆ ಇತ್ತು 150-400 ಮಟ್ಟ ಚಾನಲ್ ಬರ್ಪುಂಡು ಓಲುಂಡವು ಓಲುಂಡು ಬಂಡ ಗಾಳಿಡುಂಡು ವಾ ಗಾಳಿಡುಂಡು ಆಕಾಶಡುಂಡು ವಾ ಆಕಾಶಡುಂಡು ನಮ್ಮ ಪೂರ ಇತ್ತ ಈ ಸುತ್ತಮುತ್ತ ಗಾಳಿಡು ಪೂರ ಇಟ್ಲ ಚಾನಲ್ಸ್ ಉಂಡು ಆಂಡ ಈಗ ಸ್ವಾಗತ ಮಾಲ್ಪರ ಒಂಜಿ ಆ್ಯಂಟೆನಾ ಬೋರ್ಡು ಕಲಶ ಬೋರ್ಡು ಅಂಚಾದ ಆಕಾಶದ ಪೋಪನ ಚಿತ್ತ ಶಕ್ತಿಲು ಆಕಾಶದ ಪೋಪನ ದೇವತೆಲು ಆಕಾಶ ಪೋಪನ ದೇವರೇ ನಮ್ಮ ಇಲ್ಲಡೆ ಬರೋಣ ಈಗ ಒಂಜಿ ಆ್ಯಂಟೆನಾ ಬೋರ್ಡು ಅಂಚನೆ ಪ್ರತಿ ದೇವಸ್ಥಾನ ಮಸೀದಿ ಚರ್ಚ್ ತುಲಿ ಏನು ಪ್ರಪಂಚದ ಪೂರಾ ದೇಶ ಪೋತೆ ರಷ್ಯಾಗೆ ಬಂಡ ಸಮೇತ ಚೈನಾಗೆ ಬಂಡ ಸಮೇತ ಬೌದ್ಧರನ್ನ ನೆಟ್ಟ ಸಮೇತ ಮಿತ್ತೊಂಜಿ ಕಲಶ ಉಂಟು ದ್ಯಾಮಿಡ ಆ್ಯಂಟೆನಾ ದೇವರನ್ನ ಶಕ್ತಿನ ಒಯ್ತದು ಅಡೆ ಕೊರ್ರ ಚಿತ್ತ ಒಂಜಿ ಸಾಧನ ಬಂಡ ಆ ಕಲಶ ಅಂಚಾದ ಕಲಶ ಇತ್ತನ ಇಟ್ಟೆ ದೇವರನ್ನ ಶಕ್ತಿನ ಒಯ್ತದು ಭಕ್ತರೇ ಕೊರ್ಪನ ಚಿತ್ತ ಸಾನ್ನಿಧ್ಯ ಕೊರ್ಪನ ಚಿತ್ತ ಶಕ್ತಿ ಉಂಡು ಅಂಚಿತ್ನ ಸಾನ್ನಿಧ್ಯಲ ಬೋಡು ಬಂಚಿತ್ನ ಶಕ್ತಿಲ ಬೋಡು ಇನ್ನು ಕೊರತನ ಚಿತ್ನ ಈ ದೇವಸ್ಥಾನಡು ಮಿತ್ತಡು ಮಾಲ್ದೇರು ಡಾಕ್ಟರ್ ನಾಯ್ಕೇರು ಬಂಡೇರು ಅವು ಗಾಳಿಗೆ ಆಯ್ತು ಸುತ್ತಮುತ್ತದ ರಟ್ಟದ ಪೋತು ನೊಂದು ಅಂಡ ಕಲಶ ಪೋತುಜಿ ಕಲಶದ ತಗಡು ಮಾತ್ರ ಪೋತು ಕಲಶ ತಗಡು ಮಾತ್ರ ತಂದೆ ಒಂದು ಪೋತುಜಿ ಜನ ಕಲಶ ಪೋತುಜಿ ಅಂಚಾದ ಆ್ಯಂಟನ ಗಟ್ಟಿ ಉಂಡು ತಿರ್ತಿದ್ದು ಕೃಷ್ಣಗ ಮಿತ್ತಿರ್ದು ಶಕ್ತಿ ಕೊರ್ಪಂಚಿತ ಆ್ಯಂಟನ ಗಟ್ಟಿ ಬಿತ್ತ ಉಂಡು ಅನ್ನಿರ್ದ ನನರ ಏನ ಭಾರಿ ಸಂತೋಷಡು ಮದನ್ ಮೋಹನ್ ನಾಯ್ಕರು ಭಾರಿ ಸೇವೆ ಮಾಲ್ದೇರು ಏನನ್ನು ಲೆತ್ತಂಬೋದು ಮ್ಯೂಸಿಯಂ ತೋಜಪಾಯರು ಏನಂತೆ ಪರತದ ಮರಲಿ ಅಂದರೆ ಮ್ಯೂಸಿಯಂ ಜೊತೆಗೆ ಆಸಕ್ತಿ ಜಾಸ್ತಿ ಅಂಚೆ ಅದು ಹೆಂಗೆ ಅಂತದ್ದು ಭಾರಿ ಸಂತೋಷನ ಮ್ಯೂಸಿಯಮ್ಗೆ ಏದು ಸಂಗ್ರಹ ಮಾಲ್ದೇರು ಆಯ್ತು ಮಿತ್ತು ಸಮಾಜಕ್ಕೆ ಎಂಚಿನ ಸಂದೇಶ ಕೊರಡು ಐನ್ ಮನ್ಪನ ಭಾರಿ ಕಲ್ಪನೆ ಉಂಡು ಜೋಕ್ಲೆಗೆ ಎಂಚಿನ ಸಂದೇಶ ಕೊರಡು ಮಲ್ಲಾಕ್ಲೆಗೆ ಎಂಚಿನ ಸಂದೇಶ ಕೊರಡು ಪ್ರಾಯನಾಕ್ಲೆಗೆ ಎಂಚಿನ ಸಂದೇಶ ಕೊಡು ಆಯ್ತು ಪೂರಾ ಮ್ಯೂಸಿಯಂ ಉಂಡು ಇಂಕ ಭಾರಿ ಸಂತೋಷ ಮ್ಯೂಸಿಯಂ ತೋದು ಆಯ್ತು ಸುತ್ತ ಪ್ರಕೃತಿ ಮಿತ್ತಬೋದು ಅಂತ ನನಗೆ ಭಾರಿ ಖುಷಿ ಆಪರು ನಿಕ್ಕಲು ಏಪಲ್ಲ ಇಲ್ಲಡೆ ಬಿನ್ನೇರು ಬತ್ತೇರಿಂದ ಓಡೆ ಪೋಡು ಕುಡ್ಲಕ್ಕೆ ಹೋಟೆಲ್ ಪೋಪುನನ ಆತನ ಗಮ್ಮತ್ ಮಾಲ್ಪುನನ ಬಾರ್ಗೆ ಪೋಪುನನ ಪೋಲೆ ಎಂಕ ಯಾನೆ ಅವು ತಪ್ಪು ಸರಿಯಿಂದ ಯಾಪನ್ ಪೂಜೆ ಆಂಡ ಈ ಕ್ಷೇತ್ರಕ್ಕೆ ಮಾತ್ರ ಬಿನ್ನಿರಲಿ ತೊಂಬತ್ತಾರಂದು ಅಂಡ ನೆತ್ತಾತ ಸಂತೋಷ ಹೂ ಲಾಭಂದು ಏರೇಗೆ ಲಾಭಂದು ಪಂಡದು ನನರ ಭಾರಿ ಸಂತೋಷಡು ಯಾನ ಈ ಧ್ಯಾನ ಕೇಂದ್ರಕ್ಕೆ ಬರ್ತದೆ ಇನ್ನು ಗೋವರ್ಧನೋತ್ಸವ ಗೋವರ್ಧನ ಬಂಡಾಯ್ತ ಸ್ವಾಮಿಲ್ ನಾಕ್ಲು ಪನ್ವೇರು ಕೃಷ್ಣೆ ಎಲ್ಲೇ ಬಿರೆಲ್ಡು ಗೋವರ್ಧನ ಗಿರಿಯಿಂದ ಇರ್ತಿದ್ದು ಒಂದು ಕತೆ ಉಂಡು ఆయన ಹೇಳ್ತಾರೆ ఆయన ಪೂರ ಸ್ವಾಮಿಲ್ ನಾಕ್ಲು ಪನ್ವೇರು ಏನು ಹೆಚ್ಚಿನ ಪಾತಿರ್ಜಿ ಈತೆ ಪನ್ಪೆ ಗೋವರ್ಧನ ಗಿರಿಟ್ ಗೋವರ್ಧನ ಉತ್ಸವನ ಪ್ರಾರಂಭ ಮಾಡ್ತದೆ ಇನ್ನು ಈ ಮಾತಾ ಭಕ್ತರು ಧನ್ಯರಾತಿರು ಮಸ್ತ್ ಜನ ಇಟ್ಟು ಸೇರಿದಿರು ಜನ ಸೇರಿದಿರು ಏರೇರು ಎದುರು ಬತ್ತೇರು ಪಿರವುಲ್ಲಿರಿಂದ ಹಿಂಗೆ ಗೊತ್ತುಜಿ ಮಾತರೆಗ್ಲೆ ಈತೆ ಪನ್ಪೆ ಭಾರಿ ಒಂದು ಎಡ್ಡ ಏನ ಕಾರ್ಯಕ್ರಮ ಮಾಲ್ದಾರು ಭಾರಿ ಹೆಂಗೆ ಸಂತೋಷ ನೀಡ ಬರ್ತದೆ ಈ ಕಾರ್ಯಕ್ರಮ ತೂದು ಕಾರ್ಯಕ್ರಮ ಭಾಗವಹಿಸೋದನ್ನು ಪಣದು ಸ್ವಾಮಿಲ್ ನಾಕ್ಲೇನ ಗೌರವ ಕೊಡ್ದು ಮಾತರೆಗ್ಲೇನ ಅಭಿನಂದನೆ ಪಣದು ವಿಶೇಷವಾದ ಮೋಹನ್ ನಾಯ್ಕರ ಜಗದೀಶ್ ಆಳ್ವರೆಗ್ಲ ಅಭಿನಂದನೆ ಪಣದು ನಿಕ್ಲು ಮಾತಾಡಲಿ ಈ ಕ್ಷೇತ್ರ ರಕ್ಷಣೆ ಮಾಲ್ತೊಂದು ಪೋಲಿ ಕಮಿಟಿ ಡಿಪ್ಲೇ ಜದಿಪ್ಲೇ ಮುಖ್ಯ ಆಯ್ತು ಅಂಡ ನಮ್ಮ ಕ್ಷೇತ್ರ ನಮ್ಮ ಊರುಡದ ಕ್ಷೇತ್ರ ಅಂತ ಪಣದು నేను అభినందన మాల్తోంది ఎడ్డ రీతి నడపడం పోలేదు పండుగ శ్రీ మంజునాథ స్వామిల శ్రీ కృష్ణనాయకుల అనుగ్రహ మాల్పడింది దేవుడ ಪ್ರಾರ್ಥನೆ 11 ಒಕ್ಕೂಟದ 11 ಅಧ್ಯಕ್ಷರನ್ನಾಗಲು ಬತ್ತದು ಮುಡಿಪೋಲಯದ ಪೂಜ್ಯ ಕಾವಂದರಿಗೆ ಗೌರವವನ್ನು ಸಂದಾಯ ಮಂತಂದ್ರೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮುಡಿಪು ವಲಯದ 11 ಒಕ್ಕೂಟದ ಗುರುಕಾರನಗಳು ಪೂಜ್ಯ ಕಾವಂದರಿನ ಕನಸಿನ ಕೂಸು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮುಡಿಪು ವಲಯಡ್ಲ ಬಾರಿ ಎಡ್ಡೆ ಮಟ್ಟದ ತನ್ನ ಸೇವೆಯನ್ನು ಸಂದಾಯ ಮಲ್ತೊಂದು ಸಮಾಜದ ಅಂಚಿತ್ತಿ ಒಕ್ಕೂಟದ ಗುರುಕಾರ್ನಕ್ಲು ಬತ್ತದ ಪೂಜ್ಯ ಕಾವಂದರಿಗೆ ಗೌರವದ ಅಭಿಮಾನದ ಸಂದಾಯ ಮಲ್ತೊಂದುಲ್ಲೆರು ಅವೆಲಕನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ವಿಟ್ಲ ಇಂಥ ಸಿಬ್ಬಂದಿ ವರ್ಗದ ಬತ್ತದು ಪೂಜೆ ಕಾವಂದರಿಗೆ ಗೌರವ ಮಲ್ಕೊಡ್ಕೊಂಡು ವಿನಂತಿ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ವಿಟ್ಲದ ಸಿಬ್ಬಂದಿ ವರ್ಗದ ಕುಲ್
ಇನ್ನಿತ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಪ್ರಗತಿ ಪರಿಶೀಲನಾ ಸಭೆಲ ಕುಡ್ಲಾಡ್ ನಡೆದಿದ್ದರೆ ಶ್ರೀ ಕ್ಷೇತ್ರ ಕದ್ರಿದ ಮಂಜುನಾಥ ಸ್ವಾಮಿನ ದರ್ಶನ ಮಲ್ತದು ಪೂಜ್ಯ ಕಾವಂದೇರು ಸ್ವಸಹಾಯ ಸಂಘದ ಸಭೆಟ್ಟು ಭಾಗವಹಿಸಿದ್ದು ಐನದ ಬೊಕ್ಕ ಈ ನಮ್ಮ ಮುಡಿಪು ನಡಪು ನಂಚಿನ ಗೋವರ್ಧನೋತ್ಸವದ ಕಾರ್ಯಕ್ರಮಗಳ ನಮಕ್ ಬರ್ತದೆ ಮಂಜುನಾಥನ ಅನುಗ್ರಹನ ನಮಕ್ ಮಾತ್ರೆಗಳ ಕೊಡ್ತೇರು ಸ್ವಸಹಾಯ ಸಂಘದ ಕಾರ್ಯ ಚಟುವಟಿಕೆಗಳನ್ನು ಏನೊಂದು ನಮಗೂ ನಡಪಾಯರ ಆಶೀರ್ವಾದ ಮತ್ತೊಂದು ಪೂಜೆ ಕಾಬಂದಿರು ಸುಲ್ಮೇಲು ಮುಡಿಪು ವಲಯದ ಕ್ಲಿಗ್ಲ ಬಕ್ಕ ಬಿಟ್ಲ ಸಿಬ್ಬಂದಿ ವರ್ಗದ ಕ್ಲಿಗ್ಲ ಸ್ವಲ್ಪ ದೇಮಂದದು ಪೂರ ಒಂಜಿ ನೇನು ನಮ್ಮ ಶ್ರೀಕೃಷ್ಣ ಬಾಲಕೃಷ್ಣ ಮಂದಿರದ ಅಧ್ಯಕ್ಷರಾಯಿನ ಸತೀಶ್ ಕುಂಪಲ ಮೇರೆಗೆ ಕೊರಿಯರನ್ನು ಬಾರಿ ಇಚ್ಛೆ ಪಡೆಪೆ ಕಾವಂದೇರು ಅಂಚನೆ ಸ್ವಾಮೀಜಿಲು ಅರೆಗೆ ಆಶೀರ್ವಾದ ಮಲ್ತದ್ದು ನನಾತ್ ಆರು ದುಮ್ಮು ಮಲ್ಪುನಂಚಿನ ಧಾರ್ಮಿಕ ಸಾಮಾಜಿಕ ಅಂಚನೆ ರಾಜಕೀಯ ಕ್ಷೇತ್ರದ ಅರೆಗೆ ಭವಿಷ್ಯ ಉಜ್ವಲವಾಡ ಬಂಡದ ಆಶೀರ್ವಾದ ಮಲ್ಪೋಡು ಬಂಡದು ಯಾನ್ ಸ್ವಾಮೀಜಿಡ ಅಂಚನೆ ಕಾವಂದೇರು ಅಂಚನೆ ಸ್ವಾಮೀಜಿ ನಗಲ ವಿನಂತಿ ಮಲ್ದ ದಯಮಲ್ತು ಸತೀಶ್ ಕುಂಪಲ ವೇದಿಕೆಗೆ ಬರೋಡು ನೆತ್ತ ಇಡೀ ಈತ್ ಯಶಸ್ವಿಗೆ ಅನ್ನ ಬೆರಿಸಾಯದ ಪ್ರತಿಯೊಂದು ವಿಷಯಡ್ಲ ಎಂಗ್ಲೇನು ಇಂದು ಮಲ್ತದು ಎಂಕ್ ಧೈರ್ಯ ಕೊರ್ನಾರು ಸತೀಶ್ ಕುಂಪಲ ದಯಮಲ್ತದು ವೇದಿಕೆ ಬರ್ತದು ಆರು ಅಕ್ಲ ಆಶೀರ್ವಾದ ಪಡೆಯೋಡೊಂದು ಯಾನು ಈ ಸಭೆಟ್ ಯಾನಾಡ ವಿನಂತಿ ಮಲ್ತೊಂದುಲ್ಲ ಮಲ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಪೂಜ್ಯ ಕಾಬದ್ದರು ಬಾಲಕೃಷ್ಣ ಮಂದಿರಗಳ ಬತ್ತದು ಬಾಲಕೃಷ್ಣ ಮಂದಿರ ಲೋಕಾರ್ಪಣೆ ಮಲ್ತನಾರು ಅಂಚಿನ ಅಧ್ಯಕ್ಷರಿಗೆ ನಮ್ಮ ಅಂಚನೆ ಒಡಿಯೂರು ಶ್ರೀಕುಳ್ಳ ಮಾನಿರ ಶ್ರೀಕುಳ್ಳ ಭಜನೋತ್ಸವದ ಸಂದರ್ಭ ಸಪ್ತಾಹ ಭಜನಗಳ ಬತ್ತದು ಆಶೀರ್ವಾದ ಮಂತನಗಳು ಅಕ್ಲಾಂಜಿ ಉಪಸ್ಥಿತಿ ಸತೀಶ್ ಕುಂಬಲ್ರಿಗೆ ಗೌರವಾರ್ಪಣೆ ರಾಜಕೀಯ ಭವಿಷ್ಯ ಉಜ್ವಲ ಮನ್ಮನ ಆಶಯದ ವಕ್ತರು 4 ಜನಕ್ಕೆ ಸಾಧಕರ ಸನ್ಮಾನದ ಕಾರ್ಯಕ್ರಮ ಆದದ್ದು ಮಲ್ತೊಂದುಲ್ಲ ಈ ನೆಲೆಟ್ ಸುರುಕಾದ ವೆಂಕಪ್ಪ ಕಾಜವ ಮಿತ್ತಕೋಡಿ ಕಂಬಳ ಕ್ಷೇತ್ರದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ನಂಚೇನ ವೆಂಕಪ್ಪ ಕಾಜವೆರನ ಪ್ರೀತಿಡು ಎತ್ಕೊಂಡೊಂದಿಲ್ಲ ಅರ್ನ ಪರಿಚಯ ಪತ್ರನು ನಿಖಲ ದಿಂಬುದಿಯರೆ ಶ್ರೀ ರವಿರಾಜ್ ರೈ ಗೋವರ್ಧನೋತ್ಸವ ಸಮಿತಿ ಶ್ರೀಕೃಷ್ಣ ಧ್ಯಾನ ಕೇಂದ್ರ ಗೋವರ್ಧನಗಿರಿ ಮುಡಿಪು ಕಂಬಳ ಕ್ಷೇತ್ರದ ದಿಗ್ಗಜರು ಜೋಗಿಬೆಟ್ಟು ಶ್ರೀ ವೆಂಕಪ್ಪ ಕಾಜವ ಮಿತ್ತಕೋಡಿ ಇವರಿಗೆ ದಿನಾಂಕ 28/10/2022ರಿಂದ 30/10/2022 ನಡೆದ ಗೋವರ್ಧನೋತ್ಸವ ಸಂದರ್ಭದಲ್ಲಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ಸಲ್ಲಿಸಿದ ಗೌರವ ಪತ್ರ. ಸನ್ಮಾನ್ಯರೇ, ಕುರ್ನಾಡು ಗ್ರಾಮದ ಮಿತ್ತಕೋಡಿ ಪಟ್ಟೋರಿ ದಿವಂಗತ ನಾರಾಯಣ ಕಾಜವ ಮತ್ತು ಜೋಗಿಬೆಟ್ಟು ದಿವಂಗತ ಕಾವೇರಿ ಕಾಜವ ದಂಪತಿಯ ಪುತ್ರರಾದ ನೀವು ಕಂಬಳ ಕ್ಷೇತ್ರದಲ್ಲಿ ತಮ್ಮ ಹೆಸರನ್ನು ಉತ್ತುಂಗಕ್ಕೆ ಏರಿಸಿದ್ದೀರಿ. 1999ರಿಂದ ಸಮಾಜ ಸೇವೆಯ ಕಂಕಣ ತೊಟ್ಟು ಬಂಟ್ವಾಳ ತಾಲೂಕು ಭೂ ಅಭಿವೃದ್ಧಿ ಬ್ಯಾಂಕಿನ ಅಭಿವೃದ್ಧಿಗೆ ಸಹಕರಿಸಿದವರು ತಾವು. ದಾಖಲೆಯ 15 ವರ್ಷಗಳ ಕಾಲ ಪಜೀರು ಗ್ರಾಮ ಪಂಚಾಯಿತಿಯ ಅಧ್ಯಕ್ಷರಾಗಿ ಜನಮಾನಸದಲ್ಲಿ ಆದರ್ಶ ಪಂಚಾಯಿತಿ ಅಧ್ಯಕ್ಷರೆಂಬ ಗೌರವಕ್ಕೆ ಪಾತ್ರರಾಗಿದ್ದೀರಿ. ಧಾರ್ಮಿಕ ಕ್ಷೇತ್ರದಲ್ಲೂ ನಿಮ್ಮ ಸೇವೆ ಅಪಾರ. ಇತಿಹಾಸ ಪ್ರಸಿದ್ಧ ಕುರ್ನಾಡು ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿಯ ಹಾಗೂ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಅಧ್ಯಕ್ಷರಾಗಿ ಸಂಪೂರ್ಣ ಜವಾಬ್ದಾರಿಯನ್ನು ಊರವರ ಮಾಗಣೆಯವರ ಸಹಕಾರದೊಂದಿಗೆ ನಿರ್ವಹಿಸಿದ ಸಾಧಕರು ನೀವು. 16 ಗ್ರಾಮಗಳ ಮಹಾಮಂಡಲಿ ರಿಜಿಸ್ಟ್ರ್ ಇದರ ಗೌರವ ಅಧ್ಯಕ್ಷರಾಗಿರುವ ನೀವು ಮುಡಿಪು ಕುರ್ನಾಡು ಸರ್ಕಾರಿ ಹೈಸ್ಕೂಲ್ ಮತ್ತು ಪದವಿ ಪೂರ್ವ ಕಾಲೇಜಿನ ಕಾರ್ಯಾಧ್ಯಕ್ಷರಾಗಿಯೂ ಉತ್ತಮ ಸೇವೆ ಸಲ್ಲಿಸಿದ್ದೀರಿ. ಕರಾವಳಿಯ ಜನಪದ ಕ್ರೀಡೆಯಾದ ಕಂಬಳದ ಕಾರ್ಯಕಾರಿ ಸದಸ್ಯರಾಗಿ 1959ರಿಂದ ತನ್ನ ಸ್ವಂತ ಕ್ಷೇತ್ರದಲ್ಲಿ ಕಂಬಳ ಕ್ರೀಡೆಯನ್ನು ಯಶಸ್ವಿಯಾಗಿ ನಡೆಸುತ್ತಿರುವಿರಿ. ತಮ್ಮ ಮನೆಯಲ್ಲಿ ಓಟದ ಕೋಣಗಳು, ಉತ್ತಮ ತಳಿಯ ಹೂಂಜಗಳನ್ನು ಸಾಕಿ ಸಮಾಜದ ಉತ್ತಮ ಬಂಟನೆನಿಸಿಕೊಂಡಿರಿ. ತಮ್ಮ ನೇತೃತ್ವದ ಪಜೀರು ಕೇದಗಬೈಲು ಲವಕುಶ ಜೋಡುಕೆರೆ ಕಂಬಳ 25 ವರ್ಷಗಳನ್ನು ಪೂರೈಸಿರುವುದು ನಮಗೆ ಹೆಮ್ಮೆ. ಜಿಲ್ಲೆಯ ಆದರ್ಶ ಕೃಷಿಕರಾಗಿ ತನ್ನ ಇಳಿ ವಯಸ್ಸಿನಲ್ಲಿಯೂ
ಕೃಷಿ ಚಟುವಟಿಕೆಗಳಲ್ಲಿ ತೊಡಗಿ ತಾನೊಬ್ಬ ಉತ್ತಮ ಕೃಷಿಕನೆಂದು ಪ್ರಸಿದ್ಧಿ ಪಡೆದ ತಾವು ರಾಜಕೀಯ, ಸಹಕಾರಿ, ಶಿಕ್ಷಣ, ಸಾಮಾಜಿಕ, ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ದೊಡ್ಡ ಸಾಧನೆ ಮಾಡಿದ ಹೆಮ್ಮೆಯ ಸಮಾಜ ಸೇವಕ, ಪ್ರಗತಿಪರ ಕೃಷಿಕ, ಮದುವೆ ಸಮಾರಂಭಗಳಲ್ಲಿ ಹಾಗೂ ಇತರೆ ಆಟಕೂಟದ ಸುಧಾರಕರು ತಾವು. 2002-2003ರಲ್ಲಿ ಉತ್ತಮ ಕೃಷಿಕ ಅಣ್ಣಾಜೆ ಅಮ್ಮುರೈ ಸ್ಮಾರಕ ಚಿನ್ನದ ಪದಕ, ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತಿನಿಂದ 2009ರಲ್ಲಿ ವಿಶೇಷ ಪುರಸ್ಕೃತ, ಪಾಪ್ಯುಲರ್ ಬನ್ಸ್ ಆಂಗ್ಲ ಮಾಧ್ಯಮ ಪ್ರೌಢಶಾಲೆ ಮಲವೂರು ಬಜಪೆ ಇವರು ತಮ್ಮ ಸಾಮಾಜಿಕ ಧಾರ್ಮಿಕ ಸೇವೆಯನ್ನು ಗುರುತಿಸಿ 2013ರಂದು ಧಾರ್ಮಿಕ ಪುರಸ್ಕಾರ, ಸಮಾಜ ಸೇವೆಗಾಗಿ 2019ರಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಹಾಗೂ 2018ರಲ್ಲಿ ಮಾಗನೆಗಳ ಮಹಾಮಂಡಳಿ ರಿಜಿಸ್ಟರ್ ಇವರ ವತಿಯಿಂದ ಮಾಗನೆ ಗೌರವ ಪ್ರಶಸ್ತಿ ತಾವು ಸಂದ ಇತರ ಪ್ರಶಸ್ತಿಗಳು. ತಮಗೆ ಆ ದೇವರು ಉತ್ತಮ ಆರೋಗ್ಯ, ಸಾಧಿಸುವ ಹುಮ್ಮಸ್ಸು, ಶಕ್ತಿಯನ್ನು ನೀಡುವಂತರಾಗಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಗೌರವ ಪತ್ರವನ್ನು ಸಂತೋಷದಿಂದ ನಿಮಗೆ ಸಮರ್ಪಣೆ ಮಾಡುತ್ತಿದ್ದೇವೆ. ಮುಂದಕ್ಕೆ ಅಧ್ಯಕ್ಷರು ಹಾಗೂ ಪದಾಧಿಕಾರಿಗಳು ಮತ್ತು ಊರ 10 ಸದಸ್ಯರು, ಗೋವರ್ಧನಗಿರಿ ಸಮಿತಿ. ಧನ್ಯವಾದಗಳು. ವೆಂಕಪ್ಪ ಕಾಜಪುರ ಮಿಕ್ತಕೋಡಿ ಕಂಬಳ ಕ್ಷೇತ್ರದ ಸಾಧಕರಿಗೆ ಪೂಜ್ಯ ಕಾಬಂದಿರಿರ್ದು ಗೌರವ ಅರ್ಪಣೆ ಪೂಜ್ಯ ಎತ್ತಿಬರಿಯರ್ದು ಅತಿ ದಿನಕ್ಲ ಸೇರಿಗೆಡು ಈತ ಗೌರವ ಅರ್ಪಣೆ ತಂದು ತಾಟಿದ ಗೌರವನ ಸಂದೇಹ ಮಲ್ಪುಗ ಪಡ್ತೀವಿ. ಕಾರ್ಯಕರ್ತ ಶ್ರೀ ಸೇಸಪ್ಪ ಪೂಜಾರಿ, ಸುದರ್ಶನ್ ನಗರ ಪಜೀರು ಇವರಿಗೆ ದಿನಾಂಕ 28-10-2022ರಿಂದ 30-10-2022ರವರೆಗೆ ನಡೆದ ಗೋವರ್ಧನೋತ್ಸವದ ಸಂದರ್ಭದಲ್ಲಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ಸಲ್ಲಿಸಿದ ಗೌರವ ಪತ್ರ. ಗೌರವಾನ್ವಿತರೆ, ದಿವಂಗತ ಗುರುವ ಪೂಜಾರಿ ಹಾಗೂ ಶ್ರೀಮತಿ ಗಂಗಾ ಪೂಜಾರ್ತಿ ದಂಪತಿಗಳಿಗೆ 3ನೇ ಮಗನಾಗಿ ಪಜೀರು ಗ್ರಾಮದ ತಂಜರೆ ಎಂಬಲ್ಲಿ ಜನಿಸಿದ ಇವರು ತಮ್ಮ ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು ಸಂತ ಜೋಸೆಫ್ ಹಿರಿಯ ಪ್ರಾಥಮಿಕ ಶಾಲೆ ಪಜೀರು ಇಲ್ಲಿ ಪೂರೈಸಿರುತ್ತಾರೆ. ಕಾರಣಾಂತರಗಳಿಂದ ವಿದ್ಯಾಭ್ಯಾಸವನ್ನು ಮುಂದುವರಿಸಲಾಗದೆ ಇವರು 1963ರಲ್ಲಿ ಟೈಲರಿಂಗ್ ವೃತ್ತಿಯನ್ನು ಪ್ರಾರಂಭಿಸಿದರು. ವೃತ್ತಿಯಲ್ಲಿ ಟೈಲರ್ ಆಗಿದ್ದರೂ ಪ್ರವೃತ್ತಿಯಲ್ಲಿ ರಾಜಕೀಯ ಮತ್ತು ಸಾಮಾಜಿಕ ಸೇವೆಯನ್ನು ಮಾಡಿರುತ್ತಾರೆ. ಶ್ರೀಕೃಷ್ಣ ಭಜನಾ ಮಂದಿರ ಪಜೀರು ಇದರ ಸ್ಥಾಪಕ ಸದಸ್ಯರಾಗಿ, ಕಾರ್ಯದರ್ಶಿಯಾಗಿ ಹಾಗೂ ನೂತನ ಕಟ್ಟಡದ ಜೀರ್ಣೋದ್ಧಾರ ಸಮಿತಿಯ ಕಾರ್ಯದರ್ಶಿಯಾಗಿಯೂ ಸೇವೆ ಸಲ್ಲಿಸಿ ಮಂದಿರದ ಜೀರ್ಣೋದ್ಧಾರಕ್ಕೆ ಅವಿರತವಾಗಿ ಶ್ರಮಪಟ್ಟಿರುತ್ತಾರೆ. ಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಗ್ರಾಮ ಚಾವಡಿ ಇದರ ಸ್ಥಾಪಕ ಸದಸ್ಯರಾಗಿ, ಅಧ್ಯಕ್ಷರಾಗಿ, ಕಾರ್ಯದರ್ಶಿಯಾಗಿ, ಉಪಾಧ್ಯಕ್ಷರಾಗಿಯೂ ಅನನ್ಯ ಸೇವೆ ಸಲ್ಲಿಸಿದ ಇವರು ಮಂದಿರದ ಸದಸ್ಯರ ಹಾಗೂ ಊರವರ ಸಹಕಾರದೊಂದಿಗೆ ನಾರಾಯಣಗುರು ಮಂದಿರವನ್ನು ನಿರ್ಮಿಸುವಲ್ಲಿ ಕಾರಣೀಕರ್ತರಾಗಿರುತ್ತಾರೆ. ಅಮ್ಮೆಂಬಳ ಸೇವಾ ಸಹಕಾರಿ ಬ್ಯಾಂಕ್ನ 3 ಅವಧಿಗೆ ನಿರ್ದೇಶಕರಾಗಿ 1 ವರ್ಷ ಉಪಾಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿದ ಇವರು ಸಾರ್ವಜನಿಕ ಹಿಂದೂ ರುದ್ರಭೂಮಿ ಪಜೀರು ಇದರ ಕಾರ್ಯದರ್ಶಿಯಾಗಿ ರುದ್ರಭೂಮಿ ನಿರ್ಮಿಸುವಲ್ಲಿ ಅವಿರತ ಪ್ರಯತ್ನ ಪಟ್ಟಿರುತ್ತಾರೆ. 1967ರಿಂದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸದಸ್ಯರಾಗಿಯೂ ಸಾರ್ವಜನಿಕ ಸೇವೆ ಸಲ್ಲಿಸಿದ್ದಾರೆ. ಪಜೀರು ಗ್ರಾಮ ಪಂಚಾಯತಿನಲ್ಲಿ 13 ವರ್ಷ ಸೇವೆ ಸಲ್ಲಿಸಿದ ಇವರು ಉಪಾಧ್ಯಕ್ಷರಾಗಿ ಪ್ರಭಾರ ಅಧ್ಯಕ್ಷ ಸ್ಥಾನವನ್ನು ಅಲಂಕರಿಸಿರುತ್ತಾರೆ ಹಾಗೂ ತಾಲೂಕು ಪಂಚಾಯತಿನಲ್ಲಿ 5 ವರ್ಷ ಕ್ರಿಯಾಶೀಲ ಸದಸ್ಯರಾಗಿ ಸಾರ್ವಜನಿಕ ಸೇವೆ ಸಲ್ಲಿಸಿರುತ್ತಾರೆ. ಪಜೀರು ಗ್ರಾಮದ ಪ್ರತಿಯೊಂದು ಸಂಘ ಸಂಸ್ಥೆಯಲ್ಲಿಯೂ ಸಕ್ರಿಯವಾಗಿ ಕಾರ್ಯನಿರ್ವಹಿಸಿದ ಇವರು ಗ್ರಾಮದ ಸರ್ವ ಜನಾಂಗದವರ ಪ್ರೀತಿಗೆ ಪಾತ್ರರಾಗಿರುತ್ತಾರೆ. ಸರ್ವೋದಯ ಯುವಕ ಮಂಡಲ ಪಜೀರು ಸುದರ್ಶನ್ ನಗರ ಇದರ ಸದಸ್ಯರಾಗಿ, ಕಾರ್ಯದರ್ಶಿಯಾಗಿ, ಅಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿರುವ ಇವರು ಟೈಲರಿಂಗ್ ಅಸೋಸಿಯೇಷನ್ ಇದರ ಉಪಾಧ್ಯಕ್ಷರಾಗಿಯೂ ಕಾರ್ಯನಿರ್ವಹಿಸಿರುತ್ತಾರೆ. ಸಾಮಾಜಿಕ, ಧಾರ್ಮಿಕ ಹಾಗೂ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡು ಶ್ರೀಕೃಷ್ಣ ಯಕ್ಷಗಾನ ಸಂಘದ ಪೋಷಕರಾಗಿ ಊರಿನ ಮತ್ತು ಹತ್ತಿರದ ಗ್ರಾಮಗಳಲ್ಲಿ ಸಂಘ ಸಂಸ್ಥೆಗಳಲ್ಲಿ ನಿರಂತರ ಸಂಪರ್ಕವಿರಿಸಿಕೊಂಡಂತಹ ಇವರು ತಮ್ಮ ವೃತ್ತಿ ಬದುಕಿನಲ್ಲಿ ಹಲವಾರು ಮಂದಿಗೆ ಟೈಲರಿಂಗ್ ತರಬೇತಿ ನೀಡಿ ಅವರ ಜೀವನದಲ್ಲಿ ದಾರಿದೀಪವಾದರು. ಈಗಲೂ ಟೈಲರಿಂಗ್ ವೃತ್ತಿ ನಡೆಸಿ ಜೀವನ ಸಾಗಿಸುತ್ತಿರುವ ಇವರು 5 ಗ್ರಾಮಗಳಲ್ಲಿ ಚಿರಪರಿಚಿತರಾಗಿ ಬಡವರ ಬಂಧು ಎಂದು ಗುರುತಿಸಿಕೊಂಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಪಜೀರು ಗ್ರಾಮದ ಶ್ರೀ ಸೇಸಪ್ಪ ಪೂಜಾರಿ ಇವರಿಗೆ ಆ ದೇವರು ಆಯುರಾರೋಗ್ಯ ಭಾಗ್ಯಗಳನ್ನು ಕರುಣಿಸಿ ಇನ್ನಷ್ಟು ಜನಸೇವೆಗಳನ್ನು ಮಾಡುವ ಶಕ್ತಿಯನ್ನು ಕರುಣಿಸಲು ಎಂದು ಹಾರೈಸುತ್ತಿದ್ದೇವೆ. ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಮತ್ತು 10 ಸದಸ್ಯರು ಗೋವರ್ಧನೋತ್ಸವ ಸಮಿತಿ. ಗೋವರ್ಧನೋತ್ಸವ ಸಮಿತಿ ಶ್ರೀಕೃಷ್ಣ ಧ್ಯಾನ ಕೇಂದ್ರ ಗೋವರ್ಧನಗಿರಿ ಮುಡಿಪು ಅಂಚೆ ಕುರ್ನಾಡು ಬಂಟ್ವಾಳ ತಾಲೂಕು 574153. ಕಥಾ ಕೀರ್ತನಾ ಕೋವಿದೆ ಸಂಗೀತ ಕಲಾಸಿರಿ ಶ್ರೀಮತಿ ಮಂಜುಳಾ ಗುರುರಾಜ್ ರಾವ್ ಇವರಿಗೆ ದಿನಾಂಕ 28-10-2022
2022ರಿಂದ 30/10/2022 ನಡೆದ ಗೋವರ್ಧನೋತ್ಸವದ ಸಂದರ್ಭದಲ್ಲಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ಸಲ್ಲಿಸಿದ ಗೌರವ ಪತ್ರ. ಶ್ರೀಮತಿ ಮಂಜುಳಾ ಇವರು ಕೇರಳದ ಕಾಸರಗೋಡು ಜಿಲ್ಲೆಯ ಉಪ್ಪಳದ ಐಲ ದಿವಂಗತ ಪ್ರಭಾಕರಮಯ್ಯ ಹಾಗೂ ಶ್ರೀಮತಿ ಲಲಿತಾಮಯ್ಯ ಅವರ ಪುತ್ರಿ. ತಮ್ಮ 11ನೇ ವಯಸ್ಸಿನಲ್ಲಿ ಹರಿಕಥಾ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸಿದರು. ಖ್ಯಾತ ಹರಿಕಥಾ ಕಲಾರತ್ನ ಶಮ್ನಾ ಅಡಿಗ ಕುಂಬ್ಳೆ ಹಾಗೂ ಸಂತ ಭದ್ರಗಿರಿ ಅಚ್ಯುತದಾಸ್ಜಿ ಹಾಗೂ ಪ್ರಸಿದ್ಧ ಹರಿಕಥಾ ವಿದ್ವಾನ್ ದಿವಂಗತ ಲಕ್ಷ್ಮಣ್ ದಾಸ್ ವೇಲಣ್ಕರ್ ಇವರ ಬಳಿ ಹರಿಕಥೆಯನ್ನು ಕಲಿತರು. ಕಂಪ್ಯೂಟರ್ ವಿಜ್ಞಾನದಲ್ಲಿ ಸ್ನಾತಕೋತ್ತರ ಡಿಪ್ಲೊಮಾವನ್ನು ಪೂರ್ಣಗೊಳಿಸಿರುವ ಇವರು ನಾಟ್ಯಗುರು ಬಾಲಕೃಷ್ಣ ಮಂಜೇಶ್ವರ ಅವರಿಂದ ಭರತನಾಟ್ಯವನ್ನು ಕಲಿತಿದ್ದಾರೆ. ಭರತನಾಟ್ಯದ ಹಿನ್ನೆಲೆ ಗಾಯಕರಾಗಿಯೂ ಹಲವಾರು ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸಿದ್ದಾರೆ. ಅಂತೆಯೇ ಶ್ರೀಮತಿ ಶೀಲಾ ದಿವಾಕರ್ ಮತ್ತು ಆಕಾಶವಾಣಿ ನಿಲಯ ಕಲಾವಿದರಾಗಿದ್ದ ಶ್ರೀ ಎಂ ಶ್ರೀನಾಥ ಮರಾಠೆ ಹಾಗೂ ವಸುಮತಿ ಮೈಸೂರು ಇವರಿಂದ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ ಅಧ್ಯಯನ ಮಾಡಿದರು. ಪ್ರಸ್ತುತ ಕರ್ನಾಟಕ ಕಲಾಶ್ರೀ ವಿದ್ವಾನ್ ಮಧೂರು ಬಾಲಸುಬ್ರಹ್ಮಣ್ಯಂ ಅವರಲ್ಲಿ ಹೆಚ್ಚಿನ ಸಂಗೀತಾಭ್ಯಾಸ ನಡೆಸುತ್ತಿದ್ದಾರೆ. ಉಪ್ಪಳ ಕೃಷ್ಣ ಮಾಸ್ಟರ್ ಮತ್ತು ದಿವಂಗತ ಜಲಂಧರ್ ರೈ ಅವರ ಬಳಿ ಯಕ್ಷಗಾನ ನಾಟ್ಯ ಹಾಗೂ ಶ್ರೀ ಯೋಗೀಶ್ ಅಳದಂಗಡಿ ಮತ್ತು ಶ್ರೀ ಮಾಂಬಾಡಿ ಸುಬ್ರಹ್ಮಣ್ಯ ಭಟ್ ಅವರಿಂದ ಯಕ್ಷಗಾನ ಭಾಗವತಿಕೆಯನ್ನು ಕಲಿತು ಹಲವಾರು ಕಾರ್ಯಕ್ರಮಗಳನ್ನು ನೀಡಿದ್ದಾರೆ. ಕಳೆದ 20 ವರ್ಷಗಳಿಂದ ಕೊಳಲು ಸಂಗೀತ ವಿದ್ಯಾಲಯ ಎಂಬ ಸಂಗೀತ ಶಾಲೆಯನ್ನು ಇರಾದಲ್ಲಿ ಮುನ್ನಡೆಸಿಕೊಂಡು ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ, ಸುಗಮ ಸಂಗೀತ, ಕೀಬೋರ್ಡ್, ಹಾರ್ಮೋನಿಯಂ ಮತ್ತು ಭಜನಾ ತರಬೇತಿಯನ್ನು ನೀಡುತ್ತಾ ಇದ್ದಾರೆ. ಈಗ ಕೊಳಲು ಸಂಸ್ಥೆ 3 ಶಾಖೆಗಳನ್ನು ಹೊಂದಿದೆ. ಈವರೆಗೆ 100 ವಿದ್ಯಾರ್ಥಿಗಳು SSLC ಬೋರ್ಡ್ ನಡೆಸುವ ಸಂಗೀತ ಪರೀಕ್ಷೆಗಳಲ್ಲಿ ಉನ್ನತ ಶ್ರೇಣಿಯಲ್ಲಿ ಜೂನಿಯರ್ ಸೀನಿಯರ್ ಪರೀಕ್ಷೆಗಳಲ್ಲಿ ತೇರ್ಗಡೆ ಹೊಂದಿರುತ್ತಾರೆ. ಇವರ ಸಂಸ್ಥೆಯ ವಿದ್ಯಾರ್ಥಿಗಳು 2017-18ರಲ್ಲಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಪ್ರಥಮ ಮತ್ತು ದ್ವಿತೀಯ ಹಾಗೂ ರಾಜ್ಯಕ್ಕೆ 3ನೇ ರ್ಯಾಂಕ್ ಪಡೆದಿದ್ದಾರೆ. ಇರಾ ಶ್ರೀ ಸೋಮನಾಥೇಶ್ವರ ಮಹಿಳಾ ಭಜನಾ ಮಂಡಳಿ ಮತ್ತು ಅಮೃತವರ್ಷಿಣಿ ಭಜನಾ ತರಬೇತಿ ಕೇಂದ್ರದ ನಿರ್ದೇಶಕಿಯಾಗಿ ಮಂಗಳೂರು ಆಕಾಶವಾಣಿಯ B-ಹೈ ಶ್ರೇಣಿಯ ಹರಿಕಥಾ ಕಲಾವಿದೆಯೂ ಆದ ಇವರು ಈವರೆಗೆ 2,500ಕ್ಕಿಂತಲೂ ಅಧಿಕ ಹರಿಕಥಾ ಕಾರ್ಯಕ್ರಮಗಳನ್ನು ರಾಜ್ಯದ ಅನೇಕ ಜಿಲ್ಲೆಗಳಲ್ಲಿ ಹಾಗೂ ಹೊರ ರಾಜ್ಯಗಳಲ್ಲಿ ನೀಡಿರುತ್ತಾರೆ. ಇಂಟರ್ನ್ಯಾಷನಲ್ ಆರ್ಟ್ಸ್ ಆ್ಯಂಡ್ ಕಲ್ಚರ್ ಫೌಂಡೇಶನ್ ಬ್ಯಾಂಗ್ಳೂರು ಸಂಸ್ಥೆಯಿಂದ ಇವರ ರಾಮಾಯಣ ಕಥಾ ವೆಬ್ ಸೀರೀಸ್ ಪ್ರಸಾರ ಆಗಿರುತ್ತದೆ. ಖ್ಯಾತ ಟಿವಿ ಚಾನೆಲ್ಗಳಾದ ಶ್ರೀ ಶಂಕರ, ದೂರದರ್ಶನ ಚಂದನ, CC ಇಂಡಿಯಾ, ಅಬ್ಬಕ್ಕ ಟಿವಿ, ನಮ್ಮ ಟಿವಿ, ನಮ್ಮ ಕುಡ್ಲ, U+ ಟಿವಿ, ಸ್ಪಂದನ, ಕ್ಯಾಟ್ ಮೀಡಿಯಾ ಮೊದಲಾದ ವಾಹಿನಿಗಳಲ್ಲಿ ಇವರ ಕಾರ್ಯಕ್ರಮಗಳು, ಸಂದರ್ಶನಗಳು ಪ್ರಸಾರವಾಗುತ್ತಿದೆ. ಶ್ರೀ ಶಂಕರ ಚಾನೆಲ್ ನಡೆಸಿದ ಭಜನ್ ಸಾಮ್ರಾಟ್ ಸೀಸನ್ 5ರಲ್ಲಿ ತೀರ್ಪುಗಾರರಾಗಿಯೂ ಭಾಗವಹಿಸಿದ್ದಾರೆ. ಅನೇಕ ಭಜನಾ ಸ್ಪರ್ಧೆಗಳ ಸಂಗೀತ ಸ್ಪರ್ಧೆಗಳಲ್ಲೂ ತೀರ್ಪುಗಾರರಾಗಿ ಮಾತ್ರವಲ್ಲದೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ನಡೆಸುವ ಕನಕ ಕೀರ್ತನ ಗಾಯನ ಮೊದಲಾದ ಕಾರ್ಯಕ್ರಮಗಳಲ್ಲೂ ತೀರ್ಪುಗಾರರಾಗಿ ಭಾಗವಹಿಸಿದ್ದಾರೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ನ ಉಳ್ಳಾಲ ಘಟಕದ ಸದಸ್ಯೆಯಾಗಿ ಇರಾ ಗ್ರಾಮದ ಸಂಚಾಲಕಿಯೂ ಆಗಿದ್ದಾರೆ. ಧರ್ಮಸ್ಥಳ ಭಜನಾ ಪರಿಷತ್ನ ಬಂಟ್ವಾಳ ತಾಲೂಕಿನ ಸಂಪನ್ಮೂಲ ವ್ಯಕ್ತಿಯಾಗಿದ್ದಾರೆ. ಇವರ ಈ ಎಲ್ಲ ಸಾಧನೆಗಳನ್ನು ಅನೇಕ ಸಂಘ ಸಂಸ್ಥೆಗಳು ಇವರನ್ನು ಬಹುಮುಖ ಪ್ರತಿಭೆ ಎಂದು ಸನ್ಮಾನಿಸಿವೆ. ಜೊತೆಗೆ 2000ನೇ ಇಸವಿಯ ರಚನಕಲಾ ಪ್ರಶಸ್ತಿ, 2002ರಲ್ಲಿ ಉಡುಪಿಯ ಶ್ರೀ ಪಲಿಮಾರು ಸ್ವಾಮೀಜಿಗಳಾದ ಶ್ರೀ ವಿದ್ಯಾಧೀಶ ಶ್ರೀಪಾದಂಗಳವರು ಶ್ರೀ ರಾಮ ವಿಠಲ ಅಂಕಿತ ಪ್ರದಾನ ಮಾಡಿದ್ದಾರೆ. 2008ರಲ್ಲಿ ಅಖಿಲ ಕರ್ನಾಟಕ ಕೀರ್ತನಾ ಕಲಾ ಪರಿಷತ್ ವತಿಯಿಂದ ಕಥಾ ಕೀರ್ತನ ಕೋವಿದೆ ಬಿರುದು, ಶ್ರೀ ಶ್ರೀಶ ಕೃಪಾಶ್ರಮ ಟ್ರಸ್ಟ್ ಚೆನ್ನರಾಯಪಟ್ಟಣ ಇವರು 2013ರಲ್ಲಿ ಶ್ರೀ ಶ್ರೀಶ ವಿಠಲಾನುಗ್ರಹ ಪ್ರಶಸ್ತಿ, ಅಖಿಲ ಭಾರತ ಸಾಹಿತ್ಯ ಪರಿಷತ್ ಮಂಗಳೂರು ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲಾ ಚುಟುಕು ಸಾಹಿತ್ಯ ಪರಿಷತ್ ವತಿಯಿಂದ 2019ರಲ್ಲಿ ಸಂಗೀತ ಕಲಾಸಿರಿ ಬಿರುದು ಹೀಗೆ ಅನೇಕ ಪುರಸ್ಕಾರಗಳನ್ನು ಪಡೆದಿದ್ದಾರೆ. ಪತಿ ಗುರುರಾಜ್ ಹಾಗೂ ಮಗ ಋಷಿಕೇಶ್ ಹಾಗೂ ಅತ್ತೆ ಪದ್ಮಾ ಎಸ್ ರಾವ್ ಇವರ ಈ ಸಾಧನೆಗಳಿಗೆ ನಿರಂತರ ಪ್ರೋತ್ಸಾಹ ನೀಡುತ್ತಿದ್ದಾರೆ. ಇವರ ಮುಂದಿನ ಬದುಕು ಸುಖ, ಶಾಂತಿ, ನೆಮ್ಮದಿಯಿಂದ ಕಳೆಯಲಿ ಎಂದು ಹಾರೈಸುತ್ತಾ ಈ ಗೌರವ ಪತ್ರವನ್ನು ನೀಡಿ ಸನ್ಮಾನಿಸಲು ಸಂತೋಷ ಪಡುತ್ತೇವೆ. ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಮತ್ತು 10 ಸಮಸ್ತರು ಗೋವರ್ಧನೋತ್ಸವ ಸಮಿತಿ. ಡಾಕ್ಟರ್ ರವಿರಾಜ್ ರೈ ಇವರನ್ನು ವೇದಿಕೆಗೆ ಮುಂದಿನ ಅಭಿನಂದನೆಗೆ ಆಹ್ವಾನ ಮಾಡ್ತಿದ್ದೇವೆ. ಚಂದ್ರಹಾಸ್ ಕರಂತೂರು, ಶ್ರೀಮತಿ ಡಾಕ್ಟರ್ ಮಮತಾ ರೈ ಮತ್ತು ಡಾಕ್ಟರ್ ರವಿರಾಜ್ ದಂಪತಿ. ವೇದಿಕೆಯಲ್ಲಿರುವ ಗಣ್ಯರು, ವೃತ್ತಿಯನ್ನೇ ಸಮಾಜ ಸೇವೆಗೆ ಸ್ವೀಕರಿಸಿ ಅದರಲ್ಲೇ ಬದುಕಿನ ಸಂತೃಪ್ತಿಯನ್ನು ಕಾಣುವ ವೈದ್ಯ ದಂಪತಿ ಡಾಕ್ಟರ್ ರವಿ ರಾಜೇಶ್ ರೈ ಹಾಗೂ ಡಾಕ್ಟರ್ ಮಮತಾ ರೈ ಇವರಿಗೆ ದಿನಾಂಕ 28/10/2022ರಿಂದ 30/10/2022 ನಡೆದ ಗೋವರ್ಧನೋತ್ಸವದ ಸಂದರ್ಭದಲ್ಲಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ಸಲ್ಲಿಸಿದ ಗೌರವ ಪತ್ರ. ಸನ್ಮಾನ್ಯರೇ, ದಿವಂಗತ ನಡುವಾಳು ಶ್ರೀಧರ್ ರೈ ನಾರ್ಯಗುತ್ತು ಹಾಗೂ ದಿವಂಗತ ಸರಸ್ವತಿ ರೈ ದಂಪತಿಗಳಿಗೆ ದಿನಾಂಕ 20/5/1966ರಲ್ಲಿ ಜನಿಸಿದ ಡಾಕ್ಟರ್ ರವಿ ರಾಜೇಶ್ ರೈ ಅವರು ವಿಟ್ಲ ಹಾಗೂ ಪೆರುವಾಯಿಯಲ್ಲಿ ಪ್ರಾಥಮಿಕ ಶಿಕ್ಷಣವನ್ನು
ಅಳಿಕೆಯ ಸತ್ಯಸಾಯಿ ಲೋಕಸೇವಾ ಶಿಕ್ಷಣ ಸಂಸ್ಥೆಯಲ್ಲಿ ಪ್ರೌಢ ಹಾಗೂ ಪದವಿ ಪೂರ್ವ ಶಿಕ್ಷಣವನ್ನು ಪೂರೈಸಿದರು. ಕುತ್ಪಾಡಿ ಉದ್ಯಾವರದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜಿನಲ್ಲಿ BAMS ಪದವಿಯನ್ನು ಪಡೆಯುವ ಮೂಲಕ ವೈದ್ಯಕೀಯ ಕ್ಷೇತ್ರದಲ್ಲಿ ತಮ್ಮನ್ನು ತಾನು ತೊಡಗಿಸಿಕೊಂಡರು. ನೆರೆಯ ಸಾಲತ್ತೂರಿನಲ್ಲಿ ಹಲವು ವರ್ಷ ಜನಾನುರಾಗಿ ವೈದ್ಯರಾಗಿ ಸೇವೆ ಸಲ್ಲಿಸಿದ ಇವರು ಕಳೆದ 20 ವರ್ಷಗಳಿಂದ ಮುಡಿಪು ಕ್ಲಿನಿಕ್ನಲ್ಲಿ ವೈದ್ಯಕೀಯ ವೃತ್ತಿಯನ್ನು ನಡೆಸುತ್ತಿದ್ದಾರೆ. ಬೇಳೂರು ಮೂಡುಬೆಟ್ಟು ಆನಂದ ಶೆಟ್ಟಿ ಹಾಗೂ ಶಿರೂರು ದೊಡ್ಡಮನೆ ವನಜಾಕ್ಷಿ ಶೆಟ್ಟಿ ದಂಪತಿಗಳಿಗೆ ದಿನಾಂಕ 14/5/1972ರಲ್ಲಿ ಜನಿಸಿದ ಡಾಕ್ಟರ್ ಮಮತಾ ರೈ ಅವರು ಡಾಕ್ಟರ್ ರವಿ ರಾಜೇಶ್ ರೈ ಅವರ ಧರ್ಮಪತ್ನಿ. ಬೇಳೂರಿನಲ್ಲಿ ಪ್ರಾಥಮಿಕ ಶಿಕ್ಷಣವನ್ನು ಪೂರೈಸಿದ ಇವರು ಪ್ರೌಢ ಹಾಗೂ ಪದವಿ ಪೂರ್ವ ಶಿಕ್ಷಣವನ್ನು ಕೋಟ ವಿವೇಕ ಪದವಿ ಪೂರ್ವ ಕಾಲೇಜಿನಲ್ಲಿ ಪಡೆದರು. ಮುಂದೆ ಮೈಸೂರಿನಲ್ಲಿ ಸರ್ಕಾರಿ ಆಯುರ್ವೇದ ಮಹಾವಿದ್ಯಾಲಯದಿಂದ BAMS ಪದವಿಯನ್ನು ಪಡೆಯುವ ಮೂಲಕ ವೈದ್ಯಕೀಯ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಮಾಡಿದರು. ಕಳೆದ 25 ವರ್ಷಗಳಿಂದ ಮುಡಿಪುವಿನ ತಮ್ಮ ಕ್ಲಿನಿಕ್ನಲ್ಲಿ ಶ್ರದ್ಧಾನಿಷ್ಠೆಯಿಂದ ವೃತ್ತಿ ಧರ್ಮವನ್ನು ಪಾಲಿಸುತ್ತಿರುವ ಇವರು ಬಡ ರೋಗಿಗಳ ಆಶಾಕಿರಣವಾಗಿ ಸಮಾಜದಲ್ಲಿ ಗುರುತಿಸಿಕೊಂಡಿದ್ದಾರೆ. ಕೊರೋನಾ ಸಂದರ್ಭದಲ್ಲಿ ಇತರ ವೈದ್ಯರು ಚಿಕಿತ್ಸೆಗೆ ನಿರಾಕರಿಸುತ್ತಿರುವ ಸಂದರ್ಭದಲ್ಲೂ ಯಾವುದೇ ಹಿಂಜರಿಕೆ ಇಲ್ಲದೆ ರೋಗಿಗಳಿಗೆ ಶುಶ್ರೂಷೆ ನಡೆಸಿ ವೃತ್ತಿ ಧರ್ಮವನ್ನು ಉತ್ತುಂಗಕ್ಕೇರಿಸಿದ ಕೀರ್ತಿ ಈ ವೈದ್ಯ ದಂಪತಿಗಳಿಗೆ ಸಲ್ಲುತ್ತದೆ. ವೈದ್ಯಕೀಯ ಕ್ಷೇತ್ರದಲ್ಲಿ ಸಲ್ಲಿಸಿದ ಅನುಪಮ ಸೇವೆಯನ್ನು ಗುರುತಿಸಿ ಡಾಕ್ಟರ್ ರವಿ ರಾಜೇಶ್ ರೈ ಹಾಗೂ ಡಾಕ್ಟರ್ ಮಮತಾ ರೈ ದಂಪತಿಗಳಿಗೆ ಗೋವರ್ಧನೋತ್ಸವದ ಈ ಸುಸಂದರ್ಭದಲ್ಲಿ ಈ ಗೌರವ ಪತ್ರವನ್ನು ನೀಡಿ ಸನ್ಮಾನಿಸಲು ಸಂತೋಷಪಡುತ್ತೇವೆ. ಅಧ್ಯಕ್ಷರಾಗಿ ಪದಾಧಿಕಾರಿಗಳು ಮತ್ತು 10 ಸಂಸ್ಥರು ಗೋವರ್ಧನ ಸಾಧಕರಿಗೆ ಪೂಜ್ಯ ಕಾವಂದೇರು ಪೂಜ್ಯ ಯತಿವರ್ಯರಿಗೆ ಗೌರವವನ್ನು ಸಂದಾಯ ಮಲ್ಪೋಡು ಮಾಡಲು ವಿನಂತಿ ಮತ್ತೊಂದಲ್ಲ. ಗೋವರ್ಧನೋತ್ಸವ 2022ರ ಯೋಜನೆ ಭವ್ಯ ಸಂದರ್ಭಡು ಹಿರಿಯ ಸಾಧಕರಿಗೆ ನಮನ ಗೌರವದ ಅಭಿಮಾನ ಸಂದಾಯ ಮಲ್ಪನಚನ ಕಾರ್ಯಕ್ರಮ ಕಂಬಳ ಕ್ಷೇತ್ರ, ಸಮಾಜ ಸೇವಾ ಕ್ಷೇತ್ರ, ವೈದ್ಯಕೀಯ ಕ್ಷೇತ್ರ, ಶಾಸ್ತ್ರೀಯ ಸಂಗೀತ ಕ್ಷೇತ್ರದ 4 ಸಾಧಕರಿಗೆ ಒಂಜಿ ಅಭಿನಂದನೆ ಮಲ್ಪನಚನ ಕಾರ್ಯಕ್ರಮ ಯೋಜಿ ಗೋವರ್ಧನೋತ್ಸವದ ಶುಭ ಸಂದರ್ಭಡು ಯೋಜಿ ಇದು ಭಾಗ್ಯ ಪಲ್ಲಗನೆ ಪೂಜ್ಯ ವೀರೇಂದ್ರ ಹೆಗ್ಗಡೆರು ಮಾಣಿಲ ಸ್ವಾಮೀಜಿ ಒಡಿಯೂರು ಸ್ವಾಮೀಜಿ ಇಂಚಿತಿ ಪೂಜ್ಯರ್ನಕ್ಲ ಒಂಜಿ ದಿವ್ಯ ಹಸ್ತಡ್ ಸನ್ಮಾನ ಸ್ವೀಕಾರ ಮಲ್ಪುನನೆಂಜಿ ಭಾಗ್ಯ ನನಾತ್ ಕಲಾ ಸೇವೆ ಅದಪ್ಪು ಕ್ರೀಡಾ ಸೇವೆ ಅದಪ್ಪು ಅತಡ ಸಂಗೀತ ಕ್ಷೇತ್ರ ಅದಪ್ಪು ವೈದ್ಯಕೀಯ ಕ್ಷೇತ್ರಡ್ ಮುಕ್ಲ ನನಾತ್ ಸೇವೆ ಸಮಾಜಗ ತಿಕ್ಕಾಡು ಪನ್ಪುನ ಆಶಯದ ಹೊರಟು ಗೌರವನು ಅಭಿಮಾನದ ಗೌರವನು ಗ್ರಾಮೋತ್ಸವದ ಗೋವರ್ಧನೋತ್ಸವದ ಎಂಕಲು ಮಾತಾಡಲಿಕ್ಕೆ ಕೋರೋದಿಲ್ಲ. ಮತ್ತು ಸಮೂಹ ಭಾವಚಿತ್ರಗ ಅಂಡ ಈ ಒಂಜಿ ಪೊರ್ಲುದ ಸಂಭ್ರಮ ತೂನಗ ಉಡಲ್ ನಿಂಜಿದು ಬರೋದುಂಡು. ಮದನ್ ಮೋಹನ್ ನಾಯ್ಕ್ ಅಂದ್ ಪಂಡ ಮದನ ಮೋಹನ ಅಂದ್ ಪಂಡ ಕೃಷ್ಣೇಂದೇ ಅರ್ಥ ಬೇತೆದ ಅಲತ್ತು ಕೃಷ್ಣೇಂದೇ ಅರ್ಥ ಅವು ಕೃಷ್ಣಗೆ ಸಾಧ್ಯ ಆತು ನೀ ಬೇಲೆ ಮಲ್ಪರೆ ಅವ್ರಿಗೆ ಉಡಲ್ ನಿಂಜಿದು ಎಡ್ಡೆಪ್ಪನ ಬೈಕಂಡು ಅದಲ್ಲ ತಪ್ಪ ಒಂದು ಎಚ್ಚಲ ಒಂದು ಇನಿ ಕರ್ಷಯತಿ ಇತಿ ಕೃಷ್ಣ ಅಂದ್ ಒಂಜಿ ಶಬ್ದ ಉಂಡು. ಆಕರ್ಷಣದ ದೇವರಿ ಏರು ಅಂದಿಕೇಂಡು ಅವು ಕೃಷ್ಣ ದೇವರಿ ಅರಿನ ತೂನನಗೆನೆ ಒಂಜಿ ಕೊಂಡಾಟ ಆಪುಣಿಗೆ ಬೊಕ್ಕ ಪುರಲ್ದ ಸೊರಕೆಂಡ ಬೊಕ್ಕ ಪನಡುದು ದಾಲಜ್ಜಿ ಮುರಳಿ ಅನಾದವ ಕೇಳಿ ಅದು ಪೊರ್ಲುದ ಆಕರ್ಷಣದ ದೇವೇರು ಇನಿ ಧ್ಯಾನ ಕೇಂದ್ರದ ಭಾಗೋಗೆತ್ತನಾಗ ಪ್ರಕೃತಿಡು ದೇವೇರು ಉಳ್ಳೆರಿಂದ ತೋಜುನ ಮುಟ್ಟ ಮುಲ್ಪದ ಬುಳಿಚಿಲ್ಲ ಆತಂದು ಮುಡಿಪುಗೂ ಒಂಜಿ ಮುನ್ನುಡಿಯಿತ್ತು ಲೆಕ್ಕ ಈ ಧ್ಯಾನ ಕೇಂದ್ರ ಕುಳ್ಳುದುನು ಒಂದು ಪಂಡ ತಪ್ಪಾವಂತ ಮುಡಿಪಿನಿಂಪಿನಕ್ಕೆ ಎಡ್ಡೆ ಸಂಪತ್ತು ದಿಂಜಿನ ಅಂದೇ ಅರ್ಥ ಸನಾತನ ಧರ್ಮದ ಪುನರುತ್ಥಾನಗೂ ನೆನೊಂಜಿ ಪುದರುಂಡು ಅಂದಾಂಡ ಶ್ರೀಕೃಷ್ಣ ಧ್ಯಾನ ಕೇಂದ್ರ ಅಂದ ಪಣೇರೆ ಯಾನು ಇಷ್ಟಪಡೆ ಒಂದುಲೆ ರಡ್ಡು ಮರ್ಗಿಲುಂಡು ಒಂಜಿ ಅಂತರಂಗ ನೇನೊಂಜಿ ಬಹಿರಂಗ ಮಾತೆರೆಗಳ ಗೊತ್ತುಂಡು ದಾದ ಅಂದ ಇನ್ನು ಪನಡು ಒಂದಿಜ್ಜಿ ಅಂತರಂಗನು ತೆರೆಯೋಡು ಒಂದು ಅಂಡ ಆಧ್ಯಾತ್ಮದ ಬದುಕಿಗೆ ನಮನು ಅಂಟಾವಡು ಅಪ್ಪಂಗೆ ಮಾತ್ರ ಉಳೈದ ಪೊರ್ಲು ತುಯರನಂಗೆ ಸಾಧ್ಯತೆ ಆಪುಂಡು ಅವು ಬೇತೆದ ಆಲತ್ತು ಆಧ್ಯಾತ್ಮದ ಪೊರ್ಲೆ ಅಂಡ ಒಂಜಿ ವಿಚಾರ ನಿಕ್ಲೆ ಎದುರುದಿವಡು
ಈ ರಡ್ಡು ರಂಗುಗಳ ಬಲ ಏರುಂದಿಕೆಂಡ ರಂಗೇನೆ ಆ ಕೃಷ್ಣನೇ ಆ ಭಗವಂತನೇ ಆಯನೇ ರಡ್ಡು ರಂಗುಗಳ ಬಲ ಮನ್ಪುಣಂಚಿನ ಶಕ್ತಿ. ಇನ್ನು ನಮ್ಮ ಮತ ತೂವೊಂದುಲ್ಲ ಆಕಾರುಳ್ಳ ದೇವರೆಣ್ ತೂಪ ನಿರಾಕಾರುಳ್ಳ ದೇವರೆಣ್ ತೂಪ ರಡ್ಡಲು ನಮ್ಮಡುಂಡು ಸಗುಣ ನಿರ್ಗುಣ ಅಂತ ఆయన ಸಗುಣ ಅಂದು ಪನೋಳ್ಯ ನಿರ್ಗುಣ ಅಂದು ಪನೋಳ್ಯ ಒಂತೆ ಭಂಗದ ಕೆಲಸವು ಅಂಡ್ ಆ ಭಗವಂತನ ಒಂಜಿ ಧ್ಯಾನ ಕೇಂದ್ರ ಮುಲ್ಪ ಸ್ಥಾಪನೆ ಮಲ್ತೊಂದು ಜನಕ್ಕಳಿಗೆ ಒಂಜಿ ರೀತಿಯ ಆಕರ್ಷಣದ ಕೇಂದ್ರ. ಎಗಡೆ ರೈತ ಬಗೆಟ್ ಬಾರಿ ಪೊರ್ಲುಡೆ ನೀವು ವಿವರತೆ ಪಂಡಿರು ದಾಯಿಗೆಂಚಿನ ಶ್ರದ್ಧಾ ಕೇಂದ್ರಗಳು ಪುಟ್ಟವಾಡನೆ ಅಂತ ಐಟು ಒಂಜಿ ರೀತಿದ ಎಡ್ಡೆ ಅರ್ಥಗಳುಲ್ಲ ಐನು ಪುನರಪಿ ಪನ್ಪುಣಂಚಿನ ಅಗತ್ಯತೆ ಇಜ್ಜಿ ಎಂಕ ತೋಜನೆ ಇಂಚ ನೀರಿಡು ಮೀಯಂದಾಂಡ ನಮ್ಮ ಮೇಲ ಕುಂಟುನು ಬದಲು ಮನ್ಪಾತೆ ಬೆಗರಡೆ ಮೀಯಂದಾಂಡ ಇತಿಹಾಸನೇ ಬರೆವಳಿನ್ಪಿನಕ್ಕೆ ಇಂಜು ಕಾರ್ಯಕ್ರಮ ಪಾತನು ಅಂದು ಪಂಡ ತಪ್ಪ ಒಂದು ಬೆಗರಡೆ ಮೀಯನ ಅಂದು ಪಂಡ ತಪ್ಪು ತೇರಿ ಹೊಡ್ತಿದ್ದಾಳ ಅವು ಪರಿಶ್ರಮ ನಮ್ಮ ನಾಯಕರನ ಬೇಲೆ ಅವು ಪರಿಶ್ರಮ ಅಂದ್ಪಂಡು ಅವು ಸಾಕಾರ ಆತನ ಮುಲ್ಪ ಹಲವಾರು ವರ್ಷೊಡ್ದು ತಾನು ಎಂಚ ತೊಡಗಾವಳಿ ಇನ್ಪಿನ ಕೊಂಚ ಆದರ್ಶವಾದ ಮುಲ್ಪ ರೂಪ ಆತನನ್ನು ಪಂಡ ತಪ್ಪಾವಂತು. ಸಾಧನೆ ಮಾಡದೆ ಸತ್ತರೆ ಸಾವಿಗೆ ಅವಮಾನ ಅಂದೊಂಜಿ ಪಾತೆರ ಉಂಡು. ಸಾಧನೆ ಮಾಡದೆ ಸತ್ತರೆ ಸಾವಿಗೆ ಅವಮಾನ ಮಾತೆರೆಲ್ಲ ಗೊತ್ತಿತ್ತು ನ ವಿಷಯ ನೆತ್ತ ಬಗೆಟ್ ದಾಲ ಪಂಡೊಂದಜ್ಜಿ ಆದರ್ಶವಾದ ಬದುಕುಜಿಂದ ಅಂದಲ್ಲ ಬದುಕಿಗೆ ಅನ್ಯಾಯವಂತಲ ಕಾಪುಂಡು ಒಂದು ರಡ್ಡೆಕ್ಕೆಲ್ಲ ಪೂರಕವಾದ ಮುಲ್ಪೊಂಜಿ ಕಾರ್ಯ ಆತನು ಪಂಡ ತಪ್ಪಾವಂದು ಹೆಚ್ಚಿಗೆ ಪಾತೆರ್ದು ಯಾನು ಕುಳ್ಳುಜಿ ಅದ್ರ ಮಲ್ಲ ಮನಸ್ಸಿಗೆ ನಮ್ಮ ಒಪ್ಪೋಡು ಇನಿ ಏನು ಪೋಂದಿತ್ತದ ಅದನ್ನು ಒಂಜಿ ಆಪುಂಡು ಗೊತ್ತಾತನು ಇನಿ ಖಂಡಿತವಾದ ಆತನೊಂದು ತೆರಿಪಾದೇರೆ ಅವು ಎಂಕ್ಲೆಗೆ ಭಾರಿ ಉಡಲ್ದಿಂಜಿನಂಚಿನ ಸಂಗತಿ ಇಂದು ಪಂಡ ತಪ್ಪಾವಂದು ನಮ್ಮಡ ಒಂಜಾತು ಆಕರ್ಷಣದ ಕೇಂದ್ರಗಳು ಮಸ್ತು ಇಲ್ಲ. ಗೂಗುಳ್ಳು ಬತ್ತ ಆತನ ತೋಜಿನೊಂದು ಧ್ಯಾನ ಕೇಂದ್ರ ಗೂಗುಳ್ಳು ಬತ್ತದ ಆದುಪ್ಪಿತ್ತೆ ಗೂಗುಲ್ ಬತ್ತನ ಒರ್ಮ ಇಶ್ಯೋಗೆ ಬತ್ತನ ಒಂದು ಲೆಕ್ಕ ಏರೆಲ್ಲ ಒತ್ತಿ ಬೆಟ್ಟಿಗ ಧ್ಯಾನ ಕೇಂದ್ರ ಮುಡಿಪಲ್ಲಿ ಇದೆ, ಶ್ರೀಕೃಷ್ಣ ಧ್ಯಾನ ಕೇಂದ್ರ ಇದೆ, ಗೂಗುಳ್ಳು ಒತ್ತನ ಬಿದೆ ಆ ರೀತಿ ಬಿಳಿಚಿಲ್ ಆತನ ಒಂದು ಪಂಡ ತಪ್ಪ ಬಂದು ಬಾರಿ ಸಹಸ್ರ ಸಂಖ್ಯೆಯ ಮುಲ್ಪ ನಿಕ್ಲು ಸೇರಿದ ಒಂಜಿ ಬಾಗೋಡ ಅಲ್ಪ ಸುತ್ತಾದ ಬಂದಾಗ ಎಂಕ ತೋಜನೆ ಮುಲ್ತ ಈ ಜಗದೀಶಣ್ಣ ಆದಪ್ಪು ನೆನ ರಾಜೇಶಣ್ಣ ಆದಪ್ಪು ನೆನ ಕೂಟದಕ್ಲು ಮಾತಾದಪ್ಪು ಅವಳು ಹೆಂಗೆ ಬಿಡ್ದು ಬರಲ್ಲ ಯಾರು ಆಕಳು ಮಕ್ಕಳು ಎಂಕ ತೋಜನೆ ಮಾತಾ ನಮ್ಮ ಮಕ್ಕಳನ್ನೇ ತೋಜೊಂದಿತ್ತಾನೆ ಬೇತೆದಾಲ ತೋಜೊಂದಿಜ್ಜಾಂಡೆ ಎಂಕ ನಮ್ಮ ಮಕ್ಕಳನ್ನ ತೋಜೊಂದಿತ್ತಾನೆ ಒಂಜಿ ವಿಚಾರ ನಿಕ್ಲೆ ದುಂಬುದಿ ಒಡೆಯಾನ ಧರ್ಮ ಎನ್ಪಿನವು ಚಲನಶೀಲವಾಯಿನವು ಚಲನಶೀಲಾಯಿನವು ನಮ್ಮ ಬದುಕು ನಿರಂತರ ಪರಿಪೂರ್ಣ ತುದೆ ಆವಡು ಒಂದಂಡ ಧರ್ಮದ ಅನುಷ್ಠಾನ ಮಲ್ಪೊಡು ಆ ಮೂಲಕ ನಮ್ಮ ಬದುಕು ಎಡ್ಡಾರಿಗೆ ಸಾಧ್ಯತೆ ಉಂಟು. ಧರ್ಮ ಎನ್ಪಿನೇನು ವಿಸ್ತಾರವಾದ ಧಾರಣಾತ್ ಧರ್ಮ ಇತ್ಯಾಹುಹು ಒಂದು ಪಾತ್ಯರುಂಡು ಧರ್ಮದ ವಿಸ್ತಾರವನ್ನು ಪಂಡದ ಮುಗಿಪೇರೆ ಸಾಧ್ಯತೆ ಇಜ್ಜಿ ಕೋರಿದ ತೆತ್ತಿನ ಪತ್ತೊಂದು ಮಾಸ್ಟಿಕೆ ಎಣ್ಣಗಾದೇನೆ ಆವಾತೆ ಕೋರಿದ ತೆತ್ತಿನ ಪತ್ತೊಂದು ಮಾಸ್ಟಿಕೆ ಎಣ್ಣಗಾದೆ ಮಾಸ್ಟಿಕೆಂಡರಿಗೆ ಯಾರಿಗಾದ್ರೂ ಗೊತ್ತಿದ್ರೆ ಹೇಳಯ್ಯ ಈ ಮೊಟ್ಟೆಯಿಂದ ಮರಿ ಹೇಗೆ ಹೊರಗೆ ಬರ್ತದೆ ಹೇಳಿ ಹುಡುಗ ಲೆಕ್ಕದ ಮಂಡೆ ಸರ್ ನಾನು ಹೇಳ್ತೇನೆ ಅಂತ ಕೈದೇ ಇರ್ತೇನೆ ಹೇಳಯ್ಯ ಅಂದ್ಕೊಂಡೇರಿಗೆ ಸರ್ ನನಗೊಂದು ಪ್ರಶ್ನೆ ಮೂಡಿದೆ ಈಗ ಅಂದ್ಕೊಂಡೇರಿ ಅದಕ್ಕೆ ನೀವು ಮೊದಲು ಉತ್ತರ ಕೊಡಬೇಕು ಮತ್ತು ನಿಮ್ಮ ಪ್ರಶ್ನೆಗೆ ನಾನು ಉತ್ತರ ಕೊಡ್ತೇನೆ ಏನು ಒಂದು ಕೇಂಡರಿಗೆ ನಿಮಗೆ ಬಂಡೆಗೆ ಸರ್ ಈ ಮೊಟ್ಟೆಯ ಒಳಗೆ ಮರಿ ಹೇಗೆ ಹೋಗಿದೆ ಅಂತ ನೀವು ಹೇಳಬೇಕು ಮತ್ತೆ ಹೊರಗೆ ಬರೋದನ್ನು ನಾನು ಹೇಳ್ತೇನೆ ಅಂದ್ಕೊಂಡಿರಿ ಒಂದು ಧರ್ಮ ಸೂಕ್ಷ್ಮ ನೇನು ಪಂಡ್ರೆಗೆ ಅಪ್ಪಜಿ ಒಂದು ಧರ್ಮ ಸೂಕ್ಷ್ಮ ಒಂದು ಸುಲಭದ ಕೆಲಸತ್ತೆ ಶರ ಅಂದ್ಪಂಡ ನಿಗ್ಲೆ ಗೊತ್ತುಂಡು ಬಾಣದ ಮಂಚ ಮಲ್ತದ್ದು ಜೆತ್ತಿನಂಚಿನ ಭೀಷ್ಮರನ್ನು ಜಪ್ಪಾದೇರು ಯುದ್ಧ ಭೂಮಿಡಿ ಜಪ್ಪಾದೇರು ಆ ಜಪ್ಪದನ್ನ ಬಾಗೋಡು ಒಂಜಿ ಮೆಲ್ಲ ಬರೀ ಹಿಡಿದು ಉಪದೇಶ ಮಲ್ತೊಂದುಳ್ಳರಿಗೆ ಅವಳ ಲಡೈದ ಕಲೊಟ್ಟು ಉಪದೇಶ ಮಲ್ಪಣೆ ಲಡೈದ ಕಲೊಟ್ಟು ಅಜ್ಜರು ಜತ್ತದೇರಿ ಆ ಬಾಣದ ಮಂಚೋಡು ಜತ್ತದೇರಿ ಪಗರಿದ ಮಂಚ ಆಂಡ ಮೆಲ್ಲ ಉಪದೇಶ ಮಾಡ್ಪಣಾಗ ದ್ರೌಪದಿ ಬತ್ತ ಕೆಬಿ ಕೊರಿ ಅಲ್ಲಿಗೆ ಅಜ್ಜರೇ ದಾದ ಪಂಡೊಂದುಲ್ಲಾರು ಯಾನು ಒಂಜಾತ್ ಧರ್ಮರಾಯಗೆ ಉಪದೇಶ ಮಲ್ತೊಂದುಲ್ಲೆ ಧರ್ಮದ ವಿಚಾರಡು ಪ್ರಚಾರ ಮಲ್ತೊಂದುಲ್ಲೆ ಆಗಿ ತೆರಿಪಾ ಒಂದುಲ್ಲೆ ಅದು ಪೊತ್ತನ ದ್ರೌಪದಿ ಕೇಂಡಲ್ಲಿಗೆ ಆಣಿ ಬೈಷ್ಣೆ ಆದುಪ್ಪುನಾಗ ಎನ್ನ ವಸ್ತ್ರನ ಮಾತ ಒಯ್ಪುನಾಗ ಈರ್ನ ಧರ್ಮ ಪ್ರಜ್ಞೆ ಓಳಿತ್ತು ಅಂದು ಕೇಂಡರಿಗೆ ಓಳಿತ್ತು ನೀರಿನ ಧರ್ಮ ಈರೊಂಜಿ ಪಣ್ತುಂಡ ಸರಿ ಆತು ಅತ್ತ ಐಕೆ ಭೀಷ್ಮರ್ ಪಣ್ಪೆರಿಗೆ
ಯಾನು ಕೌರವನ ನುಪ್ಪು ತಿಂದುದಿತ್ತೆ ಅಂಚದ ಆ ಗುಣ ಏನಡೆ ಇತ್ತಂಡು ಅಂಚ ತರೆ ತಗ್ಗಾದಿತ್ತೆ ಇತ್ತೆ ನಿಕ್ಲೆನ ಮಾತ ಬಾಣದ ಪೆಟ್ಟು ತಿಂದು ತಿಂದು ತಿಂದುದು ಎನ್ನ ನೆತ್ತೇನು ಮಾತ ಪೋದು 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 ಧರ್ಮ ಪ್ರಜ್ಞೆ ಏನಡ ಪುಟ್ಟುದುಂಡು ಒಂದು ಪಂಡೇರಿಗೆ ಅವು ನಿಜವಾಯನ ಧರ್ಮ ಸೂಕ್ಷ್ಮತೆ ನಂಗೆ ಅವಳು ತುವರಿಗೆ ಸಾಧ್ಯತೆ ಉಂಡು ಇತ್ತೆ ಸಮಾಜಡು ನಂಗೆ ಅಂಚಿನ ಕೆಲಸ ಆವಡು ಧರ್ಮ ಮೂಳು ತೋಜನೆ ಎಂಕ ತೋಜನೆ ಈ ಶ್ರೀಕೃಷ್ಣ ಧ್ಯಾನ ಮಂದಿರಗೂ ಬಣ್ಣಗ ಧರ್ಮದ ಪುನರುತ್ಥಾನ ಮಂತು ನಂಚಿನ ಕೀರ್ತಿ ನಿಕ್ಲೆಗೆ ಸಂದುಣು ಒಂದು ಈ ಸಂದರ್ಭಡು ಪಂಡೊಂದಿಲ್ಲ ನಮ್ಮ ರಡ್ಡು ಪಾತೆರುಂಡು ನಮ್ಮ ಮತವನ್ನು ಕೆಲವು ಸರ್ತಿ ಧರ್ಮನ್ನೇ ಪಂಡದು ಬಿಡುಪ ಅವು ಸರಿ ಅತ್ತಿ ಮತ ಬೇತೆ ಧರ್ಮ ಬೇತೆ ಪಣ್ಣಗ ಮತ ಧರ್ಮಗಳೊಂದು ಪಣ್ಪ ತಪ್ಪತ್ತೆ ಧರ್ಮಗೂ ಈತೆ ಎಂದು ಕೊರಿಯರೆ ಸಾಧ್ಯತೆ ಇಜ್ಜಿ ಮತಕ್ಕೂ ಈತುಂಡು ಒಂಜಿ ಆಚಾರ್ಯ ಉಳ್ಳೆ ಒಂಜಿ ಗುರುಕುಲು ಉಪ್ಪೇರು ಈತು ಪಣ್ವೇರು ಅವು ಮತ ಅಂಡ ಧರ್ಮ ಎನ್ಪಿನ ಉಂಡತ ವಿಶಾಲವಾಯಿನ ಅಂದು ಇಹ ಪರದ ಸುಖಕ್ಕೆ ಧರ್ಮವು ರಹದಾರಿ ಎಂದು ಪಂಡೇರು ಅವು ಸುಲಭದಾಲ ಇಜ್ಜಿ ಎಡ್ಡೆ ಒಂಜಿ ಸಂದರ್ಭಡು ನಮ್ಮ ಮಾತ ಮುಲ್ಪ ಸೇರೋ ಅಂತ ದೇವರೇ ಬಗೆಟ್ಟು ಎಂಚ ಕಾರ್ಯ ಮಂತೊರಳಿ ಧ್ಯಾನ ಮಲ್ತಲ್ನೇ ಯಾರು ಭಕ್ತಿ ಮಲ್ತಲ್ನೇ ಯಾರು ವೈಕ್ಲ ನಂಗೆ ಅನುಕೂಲ ಉಂಟು ನವವಿಧ ಭಕ್ತಿ ಇಂದುಂಡು ಯಾನ ಏನು ಪಂಡೊಂದು ಕುಳ್ಳರೆ ಮನಸ್ಸು ಮಲ್ಪುಜಿ ಎಡ್ಡೆ ಸಮಯ ನಂಗೆ ಅವಕಾಶ ಬತ್ತಲೆ ಕಾಂಡು ಈ ಭಾಗೋಗು ಬರೆಯರಿಗೆ ತುಯ್ಯರಿಗೆ ನೆನೋರ ಬರೋಳಿಂದು ತೋಜಿ ಲೆಕ್ಕ ಮಂತಿದ್ದೀರಿ ನೆನೋರ ಬರೋಳಿ ಒಂಜಿ ದೇಹದ ಆರೋಗ್ಯ ಎಲ್ಲ ಕಾತ ನೋಡಿ ಮಾನಸಿಕ ಸ್ವಾಸ್ಥ್ಯ ಎಲ್ಲ ಮುಲ್ಪತಿಕ್ಕು ರಡ್ಡೆಕ್ಕಲ ಆ ಗಾಳಿ ಬೀಜನಗೊಂಡತೆ ಆರೋಗ್ಯಕ್ಕೂ ಭಾರಿ ಎಡ್ಡೆ ಎಗಡೆ ರೈತ ಬಗೆಟ್ ಪಂಡೇರಿ ಅದು ಭಾರಿ ಪೊರ್ಲು ಪಂಡೇರಿ ಅರೆಗಳೊಂದು ಅಭಿನಂದನೆ ಪನ್ನೋಡು ದಾಯಿ ಗೊತ್ತುಂಡೆ ಆರು ನಮ್ಮ ಕೇಂದ್ರಡು ಒಂಜಿ ಮೆನ್ಕುನ ಲೆಕ್ಕ ಕುಳ್ಳುದೇರತ್ತ ತುಳುನಾಡದಾರು ಒರಿ ಅರೆಗಲ್ಪ ಸದಸ್ಯರಾದ ಅವಕಾಶ ತಿಕ್ಕಣದಂತೆ ಐಕ್ಲೊಂಜಿ ಅಭಿನಂದನೆ ಈ ಸಂದರ್ಭಡು ಪನ್ನಡು ಒಂದು ಯಾನು ಉಡಲ್ದು ಪಂಡು ಒಂದಿಲ್ಲ ಒಂಜಿ ತಾಟಿ ಪಂಡ ಹೆಚ್ಚ ಒಂದವು ಎಡ್ಡೆ ವಿಷಯ ಇನಿ ಇಂಚಿನೊಂಜಿ ಪೊರ್ಲುದ ಕಾರ್ಯಕ್ರಮ ಅಟ್ಟನೆ ಆತಲಿ ಏನಿ ಗೋವರ್ಧನಗಿರಿ ಹೆಗಡ್ರ ಪಂಡೇರು ಪನ್ನಗ ಕಿರು ಬೆರಳಲ್ಲಿ ಎತ್ತಿದನು ಗೋವರ್ಧನಗಿರಿಯನು ಅವು ಐಟು ರಕ್ಷಣೆದ ಸಂಕೇತ ಒಪ್ಪುಣೆ ಗೋಪಾಲರಿನ ಗೋವುಳೆನ ಸಂರಕ್ಷಣೆ ಅಲ್ಪ ಕಿರು ಬೆರೆಳ ಪರ್ವತವನ್ನು ಬೆರ್ತದ ನೀರಲ್ಲಿ ಕೊರ್ದು ಹಾಕ್ಲಿಗೆ ಮಾತ್ರ ತೊಂದರೆ ಆವಂದಲೆಗೆ ಕಾತು ನಂಚಿನೊಂದು ಸಂದೇಶ ಐತೆ ಪಿರವುಡುಂಡು ಗೋ ಇನ್ಪಿನಕ್ಕೆ ರಡ್ಡಾರ್ಥ ಉಂಡು ಆಂಗ್ಲ ಭಾಷೆಡು ನಮ್ಮ ಗೋವನ್ನು ಸರಿ ತೂಜಿಂದ ಇಂಗ್ಲೀಷದ ಗೋ ಬೊಕ್ಕದಾಲ ಜಾತೆ ಅವು ಅವಂದಲೆಕ್ಕ ಆವಡು ಅಂದಾಂಡ ಗೋವನ್ನು ಪ್ರೀತಿ ಮಲ್ಪಡು ಗೋ ಸಂರಕ್ಷಣೆದ ವಿಚಾರ ನಮ್ಮ ದುಂಬುದೀವ ನೋಡು ಈ ಒಂಜಿ ಸನಾತನ ಹಿಂದೂ ಧರ್ಮದ ಬಗ್ಗೆ ನಮ್ಮ ಸಂಕಲ್ಪ ಮಲ್ತದ ಅಂದಾಂಡ ಅವು ಸಾಕಾರ ಆವಡು ಅಂದಾಂಡ ಧರ್ಮ ಅನುಷ್ಠಾನ ನಮ್ಮ ಮಲ್ತೊಂದು ಬರೋಡೊಂದು ಈ ಸಂದರ್ಭಡು ಪಂಡೊಂದು ಆಧ್ಯಾತ್ಮದ ಬದುಕು ನಿಜ ಬದುಕು ಎಂದು ಪಂಡೊಂದು ಈ ನೀ ಎಡ್ಡೆ ಮಾತ ತ್ಯಾಗ ಮಲ್ತಿದ್ದೇರಿ ಡಾಕ್ಟರ್ ಮಾತ ತ್ಯಾಗ ಮಲ್ತಿದ್ದೇರಿ ಐಕೆ ಎಂಚಿನವಡ ಏನು ಮಾತ ಮಲ್ತು ಸಿದ್ಧ ಅಂದು ಒಂದು ರಾಷ್ಟ್ರೀಯ ಆದರ್ಶ ಅಂತ ಪಂಡ ತ್ಯಾಗ ಬೊಕ್ಕ ಸೇವೆ ಅವು ರಾಷ್ಟ್ರೀಯ ಆದರ್ಶ ಅವು ರಡ್ಡಲ ಮುಲ್ಪ ಸಾಕಾರ ಆತನನ್ನು ಪಂಡೊಂದು ಸಾಧ್ಯ ಅಂಡದನ್ನು ಬರೋಂದು ಪೋಂದು ಉಪ್ಪುಗ ಅಂತ ಪಂಡು ನೆನ ಪಾತಿರುವಂಥವೇ ಅವಧೂತ ಚಿಂತನ್ ಗುರುದೇವದ ಕರಿನ ಭಾರಿ ವರ್ಷದ ಚಿಂತನೇನು ಮಂತನ ಮಂತೊಂದು ಈಗ ಭಾರಿಯಾತ ಪರಿಶ್ರಮ ಮಂತೊಂದು ಸಮಾಜಗೋಸ್ಕರ ಸಮಾಜಡು ಮನುಷ್ಯ ಅದು ಪುಟ್ಟಿ ಬೊಕ್ಕ ಒರಿಯಗೊರಿಯನ್ನು ಅರ್ಥ ಮಂತೊಂದು ಬದುಕೊಡು ಪನ್ಪುನ ಸಂದೇಶನ ಈ ಶ್ರೀಕೃಷ್ಣ ಧ್ಯಾನ ಕೇಂದ್ರಡು ಉಂಡು ಮಂತೊಂದು ಪ್ರತಿ ಒರಿಯಗ್ಲ ಬದುಕು ಕಟ್ಟಿನಾಗ ನಮ್ಮ ಪಿರಾಕದಕಲು ಎಂಚ ಬದುಕೊಂದು ಬೈತಿತ್ತೇರು ನಮ್ಮ ವಿಷಯ ಪಿರಾಕಡೆ ಎಂಚ ಎತ್ತಿಡು ಪನ್ಪುನೇನು ಈ ಒಂಜಿ ಶ್ರೀಕೃಷ್ಣ ಧ್ಯಾನ ಕೇಂದ್ರದ ಮ್ಯೂಸಿಯಮ್ಡು ದುಂಬುದ ಪೀಳಿಗೆದ ಜೋಕುಲ್ಲ ತೆರಿಪಾವುನಂಚಿನ ಆ ಜ್ಞಾನ ಸಿಂಚನ ಕೊರಪುನಂಚಿನ ಈ ಒಂಜಿ ವಿಶಿಷ್ಟವಾಯಿನಂಚಿನ ಈ ಧ್ಯಾನ ಕೇಂದ್ರದ ಈ ಗೋವರ್ಧನೋತ್ಸವದ ಕಾರ್ಯಕ್ರಮಡು ಮದನ್ ಮೋಹನ್ ನಾಯಕರು ಬೊಕ್ಕ ಕುಟುಂಬಸ್ಥರು ಅಂಚನೆ ಊರದಕಲು ಪೂರ ಸೇರುದು ಭಾರಿ ಭಕ್ತಿಡು ಭಾರಿ ಶ್ರದ್ಧೆಡು ಈ ಒಂಜಿ ಕಲ್ಪನೆದ ಒಂಜಿ ವಿಶಿಷ್ಟವಾಯಿನಂಚಿನ ಆದರ್ಶನ ಸಮಾಜಗೂ ಕೊರಪುನಂಚಿನ ಪ್ರಯತ್ನ ಮುನ್ನಡೆತದೆ ಕ್ಷೇತ್ರ ಮದನ್ ಮೋಹನ್ ನಾಯಕರ ಕ್ಷೇತ್ರ ಕಟ್ಟದೀನಿ ಆರ್ನ ಕುಟುಂಬ ಆರ್ನ ಸಂಸಾರಗೋಸ್ಕರತ್ತು ಇಡೀ ಜಗತ್ತಿಡು ನಮ್ಮ ಹಿಂದೂ ಧರ್ಮಡು ಶ್ರೀಕೃಷ್ಣನ ಸಂದೇಶ ಎಂಚೆತ್ತಡು ಶ್ರೀಕೃಷ್ಣ ದೇವರು ಎಂಚ ಈ ಸಮಾಜದ ಸಂದೇಶ ಕೊರೊಂದು ಬತ್ತೀರಿ ಆರ್ನ ಪ್ರತಿ ಒಂಜಿ ಹೆಜ್ಜೆ ಹೆಜ್ಜೆಗೆ ಆರ್ನ ರಾಜನೀತಿ ಆರ್ನ ಬದುಕು ಆರ್ನ ಆ ಒಂಜಿ ಸಾಮರ್ಥ್ಯಕ್ಕೆ ಎಂಚಿನೇನು ಪನ್ಪುನೇನು ತೋಜಾವನಂಚಿನ ಮಾತರವಾಯಿನಂಚಿನ ಸಂದೇಶ ಕೊರನಂಚಿನ
ಭಗವದ್ಗೀತೆದ ಸಂದೇಶ ನಿರಂತರವಾದ ಈ ಧ್ಯಾನ ಕೇಂದ್ರಡು ಮನುಷ್ಯಗೆ ಪ್ರತಿಯೊರೆಗೆ ಅರ್ಥ ಮನ್ಪು ಲೆಕ್ಕ ಈ ಪ್ರಕೃತಿ ದತ್ತವಾಯಿನಿಂಚಿನ ಪ್ರಕೃತಿದ ಮಧ್ಯಡು ಈ ಧ್ಯಾನ ಕೇಂದ್ರನ ಕಟ್ಟದು ಈ ಪ್ರಕೃತಿದ ಒಟ್ಟಿಗೆ ನಮ್ಮ ಅಂತಸ್ತು ನಮ್ಮ ಬದುಕು ನಮ್ಮ ಸೌಭಾಗ್ಯದ ಆಲತ್ತು ಇದಕ್ಕೆ ಪೂರಕವಾದ ಬದುಕಿ ನಮ್ಮ ಇತ್ತಿನಂಚಿನ ಅಲ್ಪಾಯುಷ್ಯೋಡು ನಮ್ಮ ಏತು ಮಂತನಲ್ಲ ಅವು ಆತೆ ಪನ್ಪುನೇನು ಈ ಸುತ್ತ ತೂನಾಗ ಪ್ರಕೃತಿನೂ ತೂನಾಗ ಐತೆದ್ರಿಗೂ ನಮ್ಮ ದಾಲಾತ್ತು ಪನ್ಪುನಂಚಿನ ಸಂದೇಶ ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆನು ಮದನ್ ಮೋಹನ್ ನಾಯಕರು ಬಾರಿ ಪೊರ್ಲುಡು ಮಂತದೇರೆ ಇನಿ ನಮ್ಮ ತುಳುನಾಡದ ಇತಿಹಾಸಡು ಈ ಒಂಜಿ ಕಾರ್ಯಕ್ರಮ ಇನಿ ಉಡುಪಿನಾರ ದೈವಸ್ಥಾನದ ಇದತ್ತ ಕಾರ್ಯಕ್ರಮ ನಡತೊಂದು ಉದ್ದೀಪನಾಣ ಅಲ್ಲಿ ತೊಡ್ದು ಪ್ರಾರಂಭ ಆಯ್ನಂಚಿನ ಮೆರವಣಿಗೆ 3 ಹಿಡೇಮುಟ ಮುಟ್ಟುನಾಗ ಭಾರಿ ಆತು ಜನ ಭಕ್ತಿಡು ಶ್ರದ್ಧೆಡು ನಿಷ್ಠೆಡು ಆತು ದೂರೋಡ್ದು ನಡತೊಂದು ಬತ್ತದು ಒಂಜಿ ಮಲ್ಲ ಪಾದಯಾತ್ರೆನೇ ನಡತನು ಹೆಗ್ಡೇರ್ಲ ಸ್ವಾಮೀಜಿಲ ಪಂಡೇರು ದಿನನಿತ್ಯ ಮುಟ್ಟದಕ್ಕಲು ಇಡೇ ನಡುತ್ತಂದೆ ಬತ್ತೇಣ ಪಾದಯಾತ್ರೆಡೆ ಬತ್ತಂಡ ಆರೋಗ್ಯ ಎಲ್ಲ ತಿಕ್ಕೊಂಡು ಮಾನಸಿಕ ನೆಮ್ಮದಿಲ ತಿಕ್ಕೊಂಡು ದೇಹದ ಜಾಡ್ಯರ ಜಡತ್ವಲ ಪೋಪುಂಡು ಪನ್ಪುನೇಕ ಒಂಜಿ ಮಲ್ಲ ಸಂದೇಶ ಇನ್ನಿತ ಮೆರವಣಿಗೆ ಕೊಡ್ತುಂಡು ಬಹುಶಃ ಒಂದೊಂಜಿ ಆರೋಗ್ಯ ಧಾಮಲ ದುಂಬದ ದಿನೊಟ್ಟು ಆಯರಂಡು ಈ ಕ್ಷೇತ್ರ ಒಂಜಿ ಆರೋಗ್ಯ ಧಾಮಲ ಆಯರ ದುಂಬದ ದಿನೊಟ್ಟು ಆಪುನಂತೂ ಖಂಡಿತ ಬೊಕ್ಕ ಇನಿ ನಮ್ಮಡ ಪೂರ ಉಂಡು ಇಡೀ ಜಗತ್ತಡು ಇನಿ ದೇಶಡು ಪೂರ ಉಂಡು ನಮ್ಮಡ ಒಂಜಿ ಹೋವು ಇಜ್ಜಿ ಮಣ್ಣ ನೆಮ್ಮದಿ ಇಜ್ಜಿ ಅತ್ತಂಡ ಸಮಾಧಾನ ಇಜ್ಜಿ ತೃಪ್ತಿ ಇಜ್ಜಿ ಅವೇನು ಪಡೆಯೋಡು ಬಂದೆತ್ತಂಡ ಖಂಡಿತ ಈ ಶ್ರೀಕೃಷ್ಣ ಧ್ಯಾನ ಕೇಂದ್ರ ಬತ್ತಂಡ ಅವು ಪೂರ ದುಂಬುದ ದಿನೊಟ್ಟು ಕೊರ ಸಾಧ್ಯತೆ ಉಂಡು ಅಂಚಿನ ಶಕ್ತಿ ದ ಸಂಚಯ ಮೂಲಾಯರಣ್ಣು ಪೂಜ್ಯ ಒಡಿಯೂರು ಶ್ರೀಕುಲ ನಕ್ಷತ್ರಲ ಎತ್ತರಡೆ ಉಂಡು ಎಂಕಲ್ನ ನಕ್ಷತ್ರಡೆ ಎತ್ತರಡೆ ಪೂನೆ ಒಂದುಲ ಎತ್ತರಡೆ ಇತ್ತಿನ ಅವಳು ಒಯ್ಪು ಆ ಕ್ಷೇತ್ರ ಪೂರ ಒಯ್ಪು ಜಾಸ್ತಿ ಪೂಣು ಜನಕ್ಲೆಗೆ ನಡತೊಂದು ಬಯರೆ ಬರ್ರಂತೆ ಬಂಗಾಂಡಲ ಅವಳು ಬತ್ತಿ ಬಕ್ಕಾಕ್ಲೆಗೆ ಐತ ಶಕ್ತಿದಾದ ಐತ ಮಹತ್ವದಾದ ಅಂದು ಗೊತ್ತಾಪುನಂಚಿನ ಶಕ್ತಿ ಉಂಡು ಬಹುಶಃ ಈ ಇಂದೆಟ್ಟು ಭಾರಿ ಆತು ಜನ ಬೆಂತೇರೆ ಇನಿ ಭಜನೆ ಉತ್ಸವ ನಡತನು ಭಾರಿ ಪೊರ್ಲುಡು ನಡತನು ನಾನು ರಡ್ಡದಿಂತ ಕಾರ್ಯಕ್ರಮ ನನ್ನೆಲ್ಲ ನಡಪೆರುಂಡು ಆ ಕಾರ್ಯಕ್ರಮ ಪೊರ್ಲುಡು ನಡಪಡು ಬೊಕ್ಕ ಭಾರಿ ಜನಕ್ಕೆ ಇನಿ ಗುರುತಿಸಿನ ಕೆಲಸಲ ಮದನ್ ಮೋಹನ್ ನಾಯಕರು ಪೂರ ಮಂತೇರು ಆ ಗುರುತಿಸಿನಕ್ಲು ಪ್ರತಿ ವರಿಲ ಈ ಸಮಾಜಗೆ ಎಡ್ಡೆ ಬೆಂದದು ಒಂಜಿ ಆದರ್ಶ ಜೀವನಗೆ ಸಮಾಜಕ್ಕೆ ತೋಜದು ಕೊರ್ತಿನಕ್ಲೇನೆ ಸನ್ಮಾನ ಮಂತದೇರು ಬಹುಶಃ ಇಂದೆಟ್ಟು ಸತೀಶ್ ಕುಂಪಲ ಆರುಲ ಈ ಒಂಜಿ ಕಾರ್ಯಪಜ್ಜೆಡು ಜವಣೇರೇನು ಕೂಡು ಕಟ್ಟದು ಇನಿ ಜಗದೀಶ್ ಆಳ್ವೇರು ಮುಕ್ಕಲು ಪೂರ ಭಾರಿ ಬೆಂತೇರು ಈ ಕಾಕಜೆಡು ಶೋಭಾಯಾತ್ರೆ ಉದ್ಘಾಟನಾ ಅತಿ ಬಂದು ಒಂಜಿ 4 ಜಂತ ಪುದರುಂಡು ಐಟ್ ಪೂರ ಗುತ್ತುಲುಂಡು ಗುತ್ತುದ ಪರಂಪರೆ ಬಣ್ಣ ನಮ್ಮ ಧರ್ಮದ ಪರಂಪರೆ ಅಂತ ಲೆಕ್ಕ ನಮ್ಮ ತುಳುನಾಡದ ಇತಿಹಾಸಡು ದೇವಸ್ಥಾನ ಉಂಡಾಪುನೇಡು ದುಂಬೆ ಗುತ್ತುದ ಧರ್ಮದ ಚಾವಡಿಡು ಧರ್ಮದ ಉದೀಪನಾಯಿನಿ ದೇವಸ್ಥಾನದ ಇತಿಹಾಸ ಬೊಕ್ಕ ಸುರೂಕು ನಮ್ಮ ಗುತ್ತು ಬಾರಿಗೆದ ಇಲ್ಲಡು ದೈವದ ಸಾನ್ನಿಧ್ಯಲು ದೈವದ ಪ್ರಾತಿನಿಧ್ಯಲು ಧರ್ಮ ಪ್ರಜ್ಞೆಯನ್ನು ಮೂಡವನಂಚಿನ ಕೆಲಸ ಮಂತನು ನಮ್ಮ ಇಡೀ ಬದುಕನು ನಮ್ಮ ಜೀವನದ ಸತ್ವನು ಇಡೀ ಕೊರ್ನಿ ಗುತ್ತುದ ಇಲ್ಲಡು ಗುತ್ತುದ ಇಲ್ಲು ಜಿಂಜಾವನಿ ತುಡರ್ ಲಕ್ಕಾವನಿ ಬಲೀಂದ್ರ ಲೆಪ್ಪುನಿ ಪೂರ ಈ ಕೂಡು ಕಟ್ಟಿತ್ತೀನಿ ಗುತ್ತುದ ಇಲ್ಲದ ನಡವಳಿಕೆಡು ಆ ನಡವಳಿಕೆಡು ಬತ್ತಿನಂಚಿನ ಇತಿಹಾಸ ನಮ್ಮ ಅಂಚಿನ ಇತಿಹಾಸ ಇತ್ತಿನಂಚಿನ ಕ್ಲೇಡನೆ ಇನಿ ಮೆರವಣಿಗೆದ ಉದ್ಘಾಟನಾ ಕಾರ್ಯಕ್ರಮ ಆತಿತ್ತಿನ ಪನ್ನಂಡ ಬಹುಶಃ ಅವು ಧರ್ಮದ ನೆಲೆಗೆ ಕೊರನಂಚಿನ ಒಂಜಿ ಮಲ್ಲ ಶಕ್ತಿ ಈ ಕ್ಷೇತ್ರಗಳ ಉಂಡು ಆ ನಿಲೆಟ್ ಮದನ್ ಮೋಹನ್ ನಾಯಕರ್ಲ ಈ ಒಂಜಿ ಕಲ್ಪನೆ ಏತು ಪೊರ್ಲುಡು ಈ ಕಲ್ಪನೆಯನ್ನು ಪತ್ತೊಂದು ಬೈದೇರು ಪನ್ನಂಡ ಬಹುಶಃ ಆರು ಪಂಡೇರು ಪ್ರಾಯ ಅಣ್ಣಂದು ಅರೆಗೆ ಪ್ರಾಯ ಆತೀಜಿ ಅರೆಗೆ ಪ್ರಾಯನ ಜವಣೇನೆ ಆರು ಇನ್ನಿತ ಈ ಕಾರ್ಯಕ್ರಮ ತುನಗಾರು ನನಲಾತು ಜವಣೆ ಆಯಿ ಲೆಕ್ಕ ಆತಂಡು ಅರೆಗೆ ದೇವರು ನನಲಾತು ಶಕ್ತಿಲ ಆರೋಗ್ಯಲ ಕೊರಡು ಆರ್ನೊಟ್ಟಿಗೆ ನಮ್ಮ ಆರೋಗ್ಯ ಧ್ಯಾನಕ್ಕೇನ ಮಂತದ ಪಾಂಡ ಆಯ್ಜಿ ನಮ್ಮ ಪೂರ ಇನ್ನೇನು ನಮ್ಮ ದುಂಬುದ ಪೀಳಿಗೆದ ಜೋಕ್ಲೆಗ್ಲ ಇನ್ನೇನು ತೆರಿಪವನ ಕೆಲಸ ಮದನ್ ಮೋಹನ್ ನಾಯಕರು ಮಂತಿನಂಚಿನ ಈ ಪುಣ್ಯಪ್ರದವಾಯಿನಂಚಿನ ಈ ಕ್ಷೇತ್ರನ ನಮ್ಮ ಹಿಂದುಲು ಪೂರಾ ಒರಿಪುನೆ ತೊಟ್ಟಿಗೆ ಬುಲೆಪವನ ಕೆಲಸಗಳ ಜವಾಬ್ದಾರಿ ನಮಕು ಇನ್ನಿರ್ದಿಂಚ ಉಂಡು ಪನ್ಪುನೆಲ್ಲ ನಮ್ಮ ಪೂರ ನೆಂತ ನೋಡು ಬೊಕ್ಕ ನಿಕುಲು ಏರು ಪೂರ ಬೈದಾರ ನಿಕುಲು ಮುಕ್ಲು ತೂದು ಪೋಯಿನೆ ನಿಖಿಲ್ನ ಕುಟುಂಬದಕ್ಲೇನು ಊರ ಪರೋಡಿತ್ತಿನಕ್ಲೇನು ಬೇತೆ ರಾಷ್ಟ್ರ ಇತ್ತಿನಕ್ಲೇನು ಪೂರ ನಿಕುಲು ಇಲ್ಲಡೆ ನಿಖಿಲ್ನ ಇಲ್ಲಡೆ ಭಿನ್ನೆರಾದ ಬತ್ತಿನಕ್ಲೇನು ಪೂರ
ಇಡೆಗೆ ಬತ್ತದು ಒಂಜಿ ದರ್ಶನ ಶ್ರೀಕೃಷ್ಣನ ದರ್ಶನ ಮಂತದು ಈ ಒಂಜಿ ಪ್ರಕೃತಿ ದರ್ಶನ ಮನ್ಪುನಂಚಿನ ವಿಶ್ವರೂಪದ ಕೃಷ್ಣನ ದರ್ಶನ ಆಪುನಂಚಿನ ಮಲ್ಲ ಶಕ್ತಿ ಈ ಮಣ್ಣಡು ಇತ್ತಿನಂಚಿನ ನೆಲೆಟ್ ನಿಕುಲು ಪೂರ ಆ ಪ್ರಯತ್ನ ಮನ್ಪೋಡು ಐಕ್ಯ ದೇವರ ಶಕ್ತಿ ಕೊರಡು ಈ ಕ್ಷೇತ್ರ ನನಲಾತ್ ಬೆಳಗಡು ಇಂದಕ್ಕೆ ಏರೇರು ಬೆನ್ನಿ ಬೆಂತೀರ ಏರೇರು ಸಾಕಾರ ಕೊಡ್ತೀರ ಅಕ್ಲಿಗೆ ನನಲಾತ್ ಇಂಚಿನ ಎಡೆಡ್ಡೆ ಕೆಲಸ ಮನ್ಪೇರೆ ದೇವರ ಶಕ್ತಿ ಕೊರಡೊಂದು ಪ್ರಾರ್ಥನೆ ಮಂತದ್ದು ವೇದಿಕೆ ಇತ್ತಿನ ಅಕ್ಲಿಗೆ ಪೂರೇರೆಗ್ಲ ಆರೋಗ್ಯಲ ನೆಮ್ಮದಿಲ ದುಂಬದ ದಿನಟು ಎಡೆಡ್ಡೆ ಚಿಂತನೆ ಮನ್ಪೇರೆ ದೇವರ ಶಕ್ತಿ ಕೊರಕಂಡು ನಮಗೆ ಪೂರೇರೆಗ್ಲ ಒಗ್ಗಟ್ಟು ಐಕ್ಯಮತ್ಯ ನಮಗೆ ಭಾರಿ ಅಗತ್ಯ ಉಂಡು ಜಾತಿ ಪನ್ಪುನೇರ್ದು ಜಾತಿದೊಟ್ಟಿಗೆ ನೀತಿದ ಕಟ್ಟುಪಾಡನ್ನು ಪಟ್ಟದು ನಮ್ಮ ಒಟ್ಟಾದ ಸಮಾಜದ ವಿಶ್ವಗ ಆದರ್ಶವಾಯಿನಂಚಿನ ಜಗದ್ಗುರು ರಾಷ್ಟ್ರ ಪನ್ಪುನಂಚಿನ ಕೀರ್ತಿಡು ಮೆರೆಯರೆ ಬೇಡಾಯಿನಂಚಿನ ಅವಕಾಶಗ ನಮ್ಮ ಪೂರ ಸಾಕ್ಷಿಯಾದುಪ್ಪುಗ ಅಂದು ಪನೊಂದು ಎನ್ನ ರಡ್ಡು ಪಾತ್ರ ಗುರುಚರಣೆಗೆ ಸಮರ್ಪಣೆವೆನಪೆ ಜೈ ಗುರುದೇವದತ್ ಅವಧು ಚಿಂತನೆ ಯಾರು ಒಂಜಿ 5 ವರ್ಷದ ಬಾಲ್ಯಪ್ಪನಾಗ ಚಂದ ಮತ್ತುದು ಎನ್ನ ಇಲ್ಲ ಇದುಂಡಿರ್ತಾರೆ ಈ ಗುಡ್ಡಾಡ್ತದ್ದು ಈ ಗುಡ್ಡಾಡ್ ದಾಲ ಮನ್ಪಡುದು ಒಂಜಿ 7 ವರ್ಷದ ಬಾಲ್ಯಗೆ ಒಂಜಿ ಭಾವನೆ ಇರ್ತಾರೆ. ಆ ಭಾವನೆ ಅಂಚೆಗೆ ಸಾಧಿಜ್ಜಿ ಬನಂತೇಳಿ ಅವು ಕಡೆಗೆ ಮರೆತು ಪೋಣೆ ಏನು ಕುಡ್ಲಾಗ ಪೋಯೆ ಏನು ಡಾಕ್ಟರ್ ಅದು ಪ್ರಾಕ್ಟೀಸ್ ಮಂತೆ ಅಯ್ಯೋ 50% 40% ಹೊರ ఢిల్లీకి పోనಗ ಲೋಟಸ್ ಬಾಲ್ ಅಂತ ಭಾರಿ ಪ್ರಖ್ಯಾತ ಒಂಜಿ ಪ್ರಾರ್ಥನಾ ಮಂದಿರವನ್ನು ತೂದು ಎಂಗ ಪೀರಂದು ನೆನಪಾಂಡು ಅಪಗಲ ಮಾರುಗಜ್ಜಿ ಉಂಡು ಒಂಜಿ ದಿನ ತುನಾಗ ಮೂಳು ಈ ಗುಡ್ಡದ ಕೊಡಿಟ್ಟು ಒಂಜಿ ಕ್ರಾಸ್ ತೋಜನು ಅವು ಏನೋ ಲೆತ್ತನು ಮೂಲು ಮಾರ್ಗ ಉಂಟು ಬಲ ಅಂದು ಎಂಕ ಅಂಜಾದ ಇನಿ ಯಾನು ಬತ್ತದ ಆ ಚರ್ಚಿದ ಉಲಾಯಿ ಉಂಟದು ಈ ಪ್ರದೇಶದ ವೀಕ್ಷಣೆ ಮನ್ಪುನ ಗಾನಿ ವೆದರ್ ಭಾರಿ ಅಡ್ಡೆತ್ತನು ಪಶ್ಚಿಮ ಘಟ್ಟ ಆ ಸೈಡ್ ಕಾಸರಗೋಡು ವಿಮಾನ ಜಪ್ಪುನ ವಿಮಾನ ನಿಲ್ದಾಣ ಬಜ್ಪೇಡು ಬೆಳ್ತಂಗಡಿದ ಗಡಾಯಿ ಕಲ್ಲು ಕಾರ್ಕಳದ ಕೋಡಿಂಜ ಕಲ್ಲು ಈ 120 ಡಿಗ್ರಿ ಸಮುದ್ರ ನೀನು ತೂದು ಎನ್ನ ಮನಸ್ಸಿಗೆ ಅವತ್ತದ ಈ ಇನ್ಫೋಸಿಸ್ ನಡ್ತಾರೆ 2 ಲಕ್ಷ ದೈ ನಡ್ತಿರಕ್ಲು ಆ ಹಸಿರು ಆ ಅದೇನು ತೂನಾಗ ದೇವರಿತ್ತಿಲ್ಲ ಈ ಪ್ರಕೃತಿ ಎಂದೇ ಕಾಣು ಇನ್ನು ನಮ್ಮ ಹಿರಿಯಕ್ಕಲ್ಲ ಗ್ರಹಿಸ್ತೀನಿ ಪ್ರಕೃತಿಯನ್ನು ಪೂಜೆ ಬಂತರಕ್ಕ ಇದೆಂತೂದು ಮೂಲು ದಾಲಯಾನ ಮಣ್ಪಡೊಂದು ಪನ್ಪುಣ ಒಂಜಿ ಭಾವನೆ ಬರ್ತಾರೆ ಐಕ್ವಾಡದ ಚರ್ಚಿದ ಕ್ರಾಸ್ಗಳ ಒಂಜಿ ನಮಸ್ಕಾರ ಪನ್ಪಡು ದಾಂಡ ಅವು ಏನಲ್ಲೆತ್ತೀನಿ ಇನಿ ಭಾಷಣದ ಸುರುಟು ಪರಮ ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರು ಒಂಜಿ ಪಾತ್ರ ಬಂಡೆ ಎಂಚಿನ ಬಂಡ ಮೂರ್ತಿ ಎಲ್ಲಿ ಅಣ್ಣ ನಮ್ಮ ಹಿರಿಯಕ್ಕಳು ಬಂತ ಒಂಜಿ ಪಾತ್ರ ಉಂಟು ಮೂರ್ತಿ ಸಣ್ಣದಾದರೂ ಕೀರ್ತಿ ದೊಡ್ಡದು ಐಕ್ ಒಂಜಿ ಇನ್ನೇನು ಕಟ್ಟಡೊಂದು ಆಲೋಚನೆ ಮನ್ಪುಣಾಗ ಎಂಕ್ವರಿಂದೇನು ಗಿಫ್ಟ್ ಅದು ಕೊರಿಯರು ಆ ಒಂಜಿ ಅಂಚಿನ ಭಾವನೆ ಕೊರ್ನ ಒಂಜಿ ಇದೇನು ಅಯ್ಯನ ದೆತ್ತದ ಬೇತೆ ಪಾಡ್ಯಾರ ಎಗ್ ಮನಸ್ಸು ಬತ್ತಿಜಿ ಒರಿ ಬತ್ತ ಬಂಡೆರ ಅಯ್ಯನ ಮಗಲೇ ಬಂಡಲ್ಲ ಆಜಿಪೀಠದ ಒಂಜಿ ಮಾರ್ಬುಲ್ದ ಕೊರ್ಪೆಂದು ಅಯ್ಯನ ದೆಪ್ಪೆರ ಎಗ್ ಮನಸ್ಸು ಬತ್ತಿಜಿ ಐಡ್ದುಕ್ಕ ಈ ಕ್ಷೇತ್ರ ಐತಿ ಕಟ್ಟಡ ಹಿಡ್ದುಕ್ಕ ಐತಿ ಅಭಿವೃದ್ಧಿ ಆಡು ಅಪ್ಪಗ ಏನು ಅಂತೆ ಏನು ಈ ಇಂದೆತ್ತ ಮತ್ತು ಏನು ಈ ನಮ್ಮ ವೇದಿಕ್ ಇಂದೆತ್ತ ಮಿತ್ತು ದುಮ್ಮುದಲ ಓದೊಂದಿದ್ದಾಡು ಕಡೆಗೆ ಹೆಂಗೆ ಗೊತ್ತ ಓದ್ಯಾರ ಮನಸ್ಸಾಡು ಅಪ್ಪಗ ಒಂಜಿ ಶಬ್ದ ತಿಕ್ಕಡ ನಾನು ಎದುರು ಗೋಡಾಡಬಾರ್ದೆ ನಿಖಿಲ್ ಪೂರ ತೂವಡೇನು ದಾದ ಮಂಡ ದ ಹೋಲ್ ವರ್ಲ್ಡ್ ಈಸ್ ಮೈ ಮದರ್ ಲ್ಯಾಂಡ್ ದ ಅರ್ತ್ ಈಸ್ ಮೈ ಮದರ್ ಆಲ್ ಆರ್ ಮೈ ಬ್ರದರ್ಸ್ ದೆರ್ ಇಸ್ ನನ್ ಸುಪೀರಿಯರ್ ಅಮಂಗ್ ದಮ್ ನನ್ ಇನ್ಫಿಯರ್ ಬೈ ಬರ್ತ್ ಇದು ದಾಯ ಬಂದ್ಪಣಿ ಮಂಡ ನಮ್ಮ ಧರ್ಮ ಫ್ರ್ಯಾಕ್ಚರ್ಡ್ ಸೊಸೈಟಿಯಿಂದ ಹೆಂಗೆ ತೋಜನು ಆ ಜಾತಿ ಈ ಜಾತಿ ಒಂಜಿ ಮೀಟಿಗಾನಗಳು ನಮ್ಮ ಪನಿಯರ ಬಲ್ಲಿ ನಮ್ಮ ಒಂಜಿ ಆ ಭಾವನೆ ನಿಖಲು ಏಪ ದೀಜರ ನಿಖಲು ಅವು ಪ್ರಯೋಜನ ಇದ್ದಿ ಏರೆಲ್ಲ ಸ್ಟೇಟ್ ವಿರೋಧವನ್ನ ಹತ್ತು ನಮ್ಮ ಮೂಲ ಮುಸ್ಲಿಂ ಬಾಂಧವರಿಗೆ ಸುರುಟು ಪಲ್ಲಿ ಕೊಟ್ಟದು ಕೊಡ್ತಾರೆ ನಮ್ಮ ಕ್ರಿಶ್ಚಿಯನ್ ಮಕ್ಕಳಿಗೆ ಚರ್ಚ್ ಕಟ್ಟೋದು ಕೊಡ್ತಾರೆ ಹಾಕಲ್ಲ ಬಂದ ನಮ್ಮ ಸಾವಿರ ದೇವರು ಅಗತ್ಯ ಉಂಟ ಹೊರರ ಎನ್ನ ಮನಸ್ಸಿಟ್ಟು ಕ್ವಶನ್ ಬರ್ಪಡು 6 ದೇವರು ಈಶ್ವರ ದೇವರು ಅವಾಗ ಏನು 1 ಗಂಟೆ ಈರ್ನ ಅಮ್ಮೇರ ಬರ್ತಾರೆ ಎಂಚಿನ ಈರಾಗೆ ಏರು ಬುದಾರ್ದಿತ್ತೀನಿ
ಎಲ್ಲ ನಮ್ಮೇರು ಅವಾಗ ದೇವರಿಗೆ ನಮ್ಮ ಯಾರು ಕುದಾರ್ದಿಯಾರ ದೇವರೆಂದು ಒಂಜಿ ಪಣೋಲಿ ಗಾಡ್ ಅತ್ತಂದೆ IMB ಅಂದು ಒಕ್ಕ ಭಕ್ತಿಡ ನಿಕ್ಕುವ ಕೃಷ್ಣ ಪಂತನ ಪಾತ್ರ ಒಂಜಿ ನಮ್ಮ ನೆನೆಸೋಡು ಐಕೆ ಹೊರಯಾನ ಈ ಕಟ್ಟ ಆಯ್ನ ಹಿಡ್ದುಕೊಂಡು ಭಾರಿ ಬಂಗಂದಿರ್ತದೆ ನಂಗೆ ಅಂಡ್ ಅಯ್ಯನ ಇತ್ತೆಯಾನ ನೆನಪು ಅನ್ಕೊಡ್ದೆ ಅಂಡ್ ಎನ್ನ ದೆಕ್ಕು ಉಂತನ ಎನ್ನ ಒಟ್ಟಿಗೆ ಉಂತನ ಕೇರಳಾಳು ಅಸೋಸಿಯೇಟ್ಸ್ ಇಂಜಿನಿಯರ್ ಇರ್ತಾರೆ ಅರೆ ಮಗೆ ಆರ್ಕಿಟೆಕ್ಟ್ ಇರ್ತಾರೆ ಮೆಕ್ಕಲು ಪೂರ ಒಂಜಿ ಮುಕ್ಕಾಲು ದುಡ್ಡು ಕೊರಂದೆ ನಂಗೆ ಇಂಚಿನ ಒಂಜಿ ಭವ್ಯ ಚಿತ್ರಣ ಮನ್ಪುನಾಗ ಐಂತೂದೇನ ಇಲ್ಲಲ್ದಕ್ಲೆ ಪೋಡಿಗೆ ಆತನೆ ನಾನು ಎಲ್ಲೂ ಮಾರುವೇರು ಬೇರೆ ಅಂದರೆ ಹೆಂಗೆ ಮಾಲ್ರೆಲ್ಲ ಪೋತುಜೆಯನ್ನು ಮಾರ್ದೆ ಆಂಡ ಬಂಗಾತಿಜಿ ಎಂಕ್ ನಮ್ಮ ಮುಳ್ತವೆ ಬಂದುಲಾಯನ ರವೀಂದ್ರ ಆಳ್ವೇರು ಎನ್ನ ಕ್ಲಾಸ್ಮೇಟ್ ಇನಿ ಮುಖ್ಯ ಅತಿಥಿ ಆದ ಬರೋಡುತ್ತ ವಿನಾಯಕ್ ರವಿಶಂಕರ್ ಶೆಟ್ಟಿ ಏತ ಜನ ನೀಲ್ನೆಲೆ ದುಡ್ಡು ಕೊಡ್ತೀರ ನಾನು ಪಣ್ಪುಜಿ ಇಂದು ಮುಕ್ಕಾಲು ವಾಸಿ ಆನಾಗ ಒಂದು ದಿನ ಇನ್ಫೋಸಿಸ್ ದ ಟಾಪ್ ಆಫೀಸರ್ MD ಈಸ್ ಎಕ್ಸಿಕ್ಯೂಟಿವ್ ಡೈರೆಕ್ಟರ್ ಆಫ್ ಇನ್ಫೋಸಿಸ್ ಎನ್ನ ಇಲ್ಲಡೆ ಬರ್ತೇವೆ ಏರ್ ಕಟ್ಟವನು ಹೆಂಗೆ ತೂಡೋದು ತೂದು ನೇಲೆ ಸಹಾಯ ಮಾಡ್ತೇವೆ ಹೆಂಗಾರ ಗುರ್ತಜ್ಜಿ ಪರಿಚಯ ಇಜ್ಜಿ ಅವು ಅಪಗ ದಾಯ ಆಡು ಅವು ಎನ್ನವಲ್ಲ ಈ ಕ್ವಶನ್ ನಲ್ಲ ಉಂಡು ಇನ್ಫೋಸಿಸ್ ದಕ್ಕಲಿಗೆ ಈತ ಬತ್ತದ ಒಂದು ಸಹಾಯ ಮಾಡ್ಪಡಾಡು ಐಕ್ಪಡದೆ ನವಲಂಜಿ ಬಿತ್ತು ಬೋರ್ಡು ಪಾಡ್ದೆ ಇನ್ಫೋಸಿಸ್ ದಕ್ಕಲ ಒಂಜಿ ನೆನಪುಗಾದ ఒక 6ನ ನೆನಪುಗಾದಲ್ಲ ಒಂಜಿ ಬಿಲ್ಡಿಂಗ್ ಆರೆ ಇನಾಗ್ರೇಷನ್ ಮಂತಿದ್ದೇವೆ ಐಕ್ ಒಂದು ಕಲ್ಲು ಪಾಡ್ದೆ ಆಂಡ್ಲ ಆರೇ ಪಾಡ್ದಿನಿಂದ ಅಲ್ಲಿ ಪಾಡ್ದೆ ಒಂದು ಕೃತಜ್ಞತೆ ಹಂಗೆ ದೆಪ್ಪಡು ಬಂಡಲೆ ಅಂತ ಅವು ಇರಗದ ಪಂಡ್ರ ಅಧಿಕಾರ ಇಜ್ಜೆ ಅವು ಎನ್ನ ಭಾವನೆದ ಒಂದಿದ್ದು ಐದು ದೆಪ್ಪೆರೆ ಏರೆಗಲ ಪೂಜೆ ಒಂದೆ ಇಲ್ಲಿ ಯಾನ ಇನ್ನು ಕಟ್ಟಲ ಉದ್ದೇಶ ರಡ್ ಒಂಜಿ ಧ್ಯಾನ ಪ್ರತಿವರೆಗ್ಲ ಇನಿ ಅಗತ್ಯ ಉಂಡು ಆಂಡ ಐಕ್ ಬೋಡೈನ ಜಾಗೆಜ್ಜಿ ದುಂಬು 80% ಗುಡ್ಡಪ್ಪನಾಗ ಪ್ರತಿವರೆಗ್ಲ ಸನ್ಯಾಸಿನ ಅಕ್ಲಿಗೆ ಅವಡ ಅಕ್ಲಿಗೆ ಪೋದು ಅವಳು ಮೌನ ಪ್ರಾರ್ಥನೆ ಮನ್ಪೇರ ಇತ್ತು ಇನ್ನು ಜನಸಂಖ್ಯೆ 130 ಕೋಟಿ ಪೋಣಾಗ ಕಾಡುಲು ಪೂರ 15%ಗೆ ಜಾತದನು ಈ ಪರಿಸ್ಥಿತಿ ಧ್ಯಾನ ಮನ್ಪೇರಬಹುದು ಅಪ್ಪ ಈ ಜಾಗೆದ್ದು ನಗದ್ದು ಧ್ಯಾನ ಮನ್ಪೇರದ್ದು ಬೆಸ್ಟ್ ಜಾಗ ನನ್ನ ಮನಸ್ಸಿಗೆ ತೋಜಿದ್ದು ಅಪ್ಪಗ ಹೆಂಚಿನ ಮನ್ಪುಡಿಯಿಂದ ಬರ್ತದೆ ಅಪ್ಪಗ ಪತಾಂಜಲಿ ನನ್ನ ನೆನಪಾಣ ಪತಾಂಜಲಿ ನೆನಪಾಡಾಗ ಭಗವದ್ಗೀತೆ ನೆನಪಾಡ ಇಟ್ಟು ಒಂಜಿ ಭಾಗನೇ ಧ್ಯಾನದ ಉಂಟು ಅಂಚಾದ ಮುಂದು ಧ್ಯಾನ ಕೇಂದ್ರಕ್ಕೆ ಬೆಸ್ಟ್ ಎಂದು ಎನ್ನ ಮನಸ್ಸಾಡು ಐಟ್ಲ ಮೂಜಿ ವಿಚಾರ ಎಂಕ ಬಾಡಿ ಖುಷಿ ಆಯ್ನಿ ಕೃಷ್ಣ ಪಂತನ ಹೆಜ್ಜಿನ ಬಂಡ ಜಾತಿ ನಿನ್ನ ಪುಟ್ಟಿನಗತ್ತೆ ಜಾತಿ ಬಾಲೆ ಐಡುಕ ನಿಖಲ್ನ ಕರ್ಮೋಡು ಮೆಕ್ಕಲು ಕಾಯಿ ಬಟ್ಟೆ ಪಾಡ್ತೇವೆ ಮೆಕ್ಕಲು ಸನ್ಯಾಸಿರು ನಿಖಲ್ ಪ್ಯಾಂಟ್ ಪಾಡ್ತಾರೆ ಮೇರೆ ಸಾಹಿತ್ಯವು ಬುಕ್ಕರಿ ಅಡುಪುನ ದಪ್ಪನೇ ಉದಾಹರಣೆಗೆ ಮನ್ಪೆ ನಾನು ಬಿತ್ತು ಫಾದರ್ ಡಪ್ಪೋದು ಬಂಡೆ ಈರುವರ ಬರೋಡು ತೀಯಾರಿ ನಾನು ಮುಗಿತಿದ್ದಾರೆ ದತ್ತ ಬೇಲೆ ಒಂಚೂರು ಆಲೋಚನೆ ಮಾಡ್ತಾರೆ ಬರ್ತೀರ ಆರೆ ಒಟ್ಟಿಗೆ ಮೂಜಿ ಸಿಸ್ಟರ್ ನಾಕಲು ಬರ್ತೀರ ಕೃಷ್ಣನ ಎದುರುಡ್ತದೆ ಅನ್ ಬಂಡೆ ಅಂದರೆ ಕೃಷ್ಣನ ದಾಯ ಪಾಡಿದ್ರೆ ಬಂಡ ಮೂಜಿ ಪಾತ್ರು ಒಂಜಿ ಪುಟ್ಟಿನ ಗನಿಕ ಜಾತಿ ಇಜ್ಜಿ ನಾವು ಪೂರ ಒಂಜೇ ಜಾತಿದ ನರಮಣಿ ರಡ್ಲೆದ ನಾಲೆಜ್ ಇಸ್ ಸುಪೀರಿಯರ್ ಅಂತ ಬಂತೆ ಅಯ್ಯನ ಪ್ರತಿ ಧರ್ಮದಕ್ಕೆಲ್ಲ ಒತ್ತು ನಂಚಿನ ವಿಚಾರ ಥರ್ಡ್ ಕೃಷ್ಣ ನಿನ್ನ ಧರ್ಮಡು ಭಕ್ತಿರು ಬಂತಾರೆ ಅವು ಹೆಂಗೆ ಮುಟ್ಟೋಣ ಒಂದು ಬಂತೆ ಆ ಗಡ್ಡೆ ಪಾತ್ರ ಓಲ್ತಿಕೊಡು ಅವು ಮಾತ್ರ ತಂದೆ ಈ ಜೀವಮನ್ಪುನ ಗಾಡಿಡು ಆತ್ಮ ಕೊಲ್ಲುದು ಐಕ ಕಾಮಕ್ರೋಧ ಮದ ಮತ್ಸರದ ಕುದುರೆ ಕಟ್ಟದು ಬುದ್ಧಿಯಿಂದ ಮನ್ಪುನ ಕಡಿವಾಣ ಬತ್ತೊಂದು ಅಯ್ಯನ ಎಡ್ಡ ರೀತಿದು ಪೋಯಡ ನಿನ್ನ ಜೀವನದ ಸಾಧ್ಯ ಸುಲಭವು ಕ್ರೋಧಕ್ಕೆ ಬಂಡ ಇರಲಿ ಬೀಚ್ ಹಚ್ಚಬಾರ್ದು ಕಾಮಕ್ಕೆ ಬಂಡ ಬುಕ್ ಹಚ್ಚಬಾರ್ದು ಇಂಚಿನ ಒಂದು ವೈಶಿಷ್ಟ್ಯವಾಯಿನ ಇಡೀ ಪ್ರಪಂಚಡು ಭಗವದ್ಗೀತೆ ದ ಫಸ್ಟ್ ಸೈಕಾಲಜಿ ಬುಕ್ ರಿಟರ್ನ್ ಇನ್ ದ ವರ್ಲ್ಡ್ ಪ್ರತಿಯೊರ್ಲ ಬಂದ್ಪೇ ಪಿದ ಹಿಡ್ದಾಕಲ್ಲ ಅಂಚಾದ ಕೃಷ್ಣನ ಮೂರ್ತಿರು ಏನವಳು ಪಾಡಿ ಅವು ಎಲ್ಲಿಯಾದ್ರು ಪೋದಿದ್ದ ಹೆಗ್ಡೇರ್ ಇಜ್ಜರು ಆರು ಪೋಯರು ಆಂಡಲ್ಲ ಹೆಗ್ಡೇರ್ಲ ಕುದ್ದಳು ಆಂಡ್ಲಾರ ನಮ್ಮ ಪುದರ್ ಮಲ್ಲ ಉಡ್ಲತ್ತ ಅಂಚ ಅದು ಕುದ್ದೋಡು ಮಲ್ಲೆಡು ದಾಲ ಇಜ್ಜೆ ಆಯ್ತು ಒಂದು ಸತ್ವ ಅಂಚ ಉಂಟು ನಾನು ಮೂಲು ಎನ್ನ ಒಟ್ಟಿಗೆ ಸಹಕಾರ ಮಾಡ್ತಾನ ಕೇರ್ನಾಳು ಅಸೋಸಿಯೇಟ್ ರವೀಂದ್ರ ಆಳ್ವೇರು ರವಿಶಂಕರ್ ಶೆಟ್ಟಿ ಬಂದು ಎನ್ಮ ಜನ
ಶ್ಯಾಮ್ ಭಟ್ರ ಮಿಸ್ಸಸ್ ಕೇಶವ ಭಟ್ರ ಕ್ಲಾಸ್ಮೇಟ್ಸ್ ಪೂರ ಏರ ದುಡ್ಡು ಕೊರ್ದು ಎರಡು ಇದಾಯ ಮಂತ ದಾನ ಮಾಡ್ತಿಲ್ಲ ಎಲ್ಲ ಕೇಳ್ತಿದ್ದಾರೆ. ಅವತ್ತೇ ನಾನೊಂದು ಉದಾಹರಣೆ ಕೊಡ್ಪೆ ಅಂದೇ ಎದುರದ್ದು ಈ ಗೋಡೆದ ಬರೀಟ್ ಪೂರ ಎಡೆಡ್ಡ ಪಾತ್ರ ಬರ್ತೆ ಇಂದು ಈ ಗ್ರನೈಟೆಡ್ ಬರುತ್ತೀನಿ ಒಂಜಿ ರೆನಾಲ್ಡ್ ಒಂಜಿ ಜನ ಉಂಡು ಆಕೃತಿ ಇದ್ದಾರೆ ಇಂದೇನು 40 ಸ್ಲ್ಯಾಬ್ ಮಂತ್ ಕೊಡ್ದು ದುಡ್ಡಿಗೆ ನನಗೆ ಈ ದಡ್ಡರ್ ಬೇಲೆ ಬಂತಾರೆ ಈ ದುಡ್ಡಿಗೆ ಸರಿಯಾ ಹೆಂಗೆ ಬೋಡ್ತಿದ್ದ ಅಂತ ಅಪ್ಪಾಗ ಕ್ರಿಶ್ಚಿಯನ್ದು ಒಂಡದು ಹೆಂಗೆ ಕಜ್ಜಿ ಇಂದೆತ್ತ ಕೊಡಿಗೆ ಲೈಟ್ ಬಾಡ್ರ போனாಗ ಮಿತ್ತು ಬಡ್ತಾರೆ ಇರ್ಲಕ್ಕೆ ಎಂಚಾರು ಅಪ್ಪಗ ಮುಲ್ವ ಜಂಗಲ್ ಜಗದೀಶ್ ಶೆಟ್ಟರ್ನ ஒரு ದೋಸ್ತ್ ಮುಸ್ಲಿಮ್ ಇರ್ತಾರೆ ಏನು ಚಪ್ಪದಾರ ಉಮರ್ ಅಂದು ಮಿತ್ತು ಬಡತಾನೆ ಇನಿ ಆಕಳನ್ನು ಪೂರ ನೆನಪಲ್ಲ ಸಾಧ್ಯ ಆಕಳು ಆ ಜಾತಿ ಆಯ್ತು ಆಕಳು ನರಮಣಿ ಜಾತಿ ಮಾತ್ರ ನರಮಣಿ ಅಡುಪುಣಿ ಆಣು ಪೊಣ್ಣು ಮಾತ್ರ ಈ ದೃಷ್ಟಿ ಎನ್ನ ಮನಸ್ಸುಡುಂಡು ಅವತ್ತದ ತಾಗದಿ ಅನ್ನೋ ಒಂಜಿ ಮ್ಯೂಸಿಯಂಲ ಬಂತೆ ದಾಯದ ಬಣ್ಣ ನಮ್ಮ ಕಲ್ಚರ್ ಪ್ರಪಂಚಕ್ಕೂ ಗೊತ್ತಾವಡುದು ನಮ್ಮ ಎಲ್ಲೇ ಕಲ್ಚರ್ ಅತ್ತೆ ಅವಳು ನಿಕ್ಲು ಬತ್ತ ತೂಲಿ ಒಂಜಿ 4000 ವರ್ಷಕ್ಕೂ ವರ್ಲ್ಡ್ ಓವರ್ ಒಪ್ಪುಣಂಚಿನ ಮೊಹಂಜದಾರೋ ಹರಪ್ಪ ಇತ್ತದ ಇಂಡಿಯಾದ ಭಾರತದ 1/3 ಜಾಗ ಉಂಡು ಅವಳು ಧ್ಯಾನ ಮನ್ಪುನ ಎಲ್ಲ ಟ್ಯಾಬ್ಲೆಟ್ ಸಿಕ್ಕಿದ್ರು ಧ್ಯಾನ ಮನ್ಪುನ 4000 ವರ್ಷಕ್ಕೂ ಪ್ಲ್ಯಾಂಡ್ ಸಿಟಿ ಇತ್ತೇನೆ ಅವಳು ವರ್ಲ್ಡ್ ಓವರ್ ಐನ್ ಎಗ್ರಿ ಹಾಪೇನು ಡ್ರೈನೇಜ್ ಸಿಸ್ಟಮ್ ಇತ್ತೇನೆ ಶಿಪ್ ಬಿಲ್ಡಿಂಗ್ ಯಾರ್ಡ್ ಇತ್ತೇನೆ ಬರತ್ತೇನೆ ಅಕ್ಷರ ಇತ್ತೇನೆ ಅವು ಇತ್ತ ಡಿ ಕೋಡ್ ಮಾಡ್ತಿದ್ದಾರೆ ಇದೆಲ್ಲ ಇನ್ನು ಇದನ್ನು ನಂಗೆ ಅವು ಏಪ ಇತ್ತದೊಂದು ಇನ್ನಿತ್ತೆ ಪಣ್ಣಗ ಮಿಸೊಪೊಟಮಿಯಡ್ ಫಸ್ಟ್ ಬಂದ್ಪೇರು ಇಂದು 4000 ಈತ ಮೂಜಿ ಮಾಲಿಗೆದ ಇಲ್ಲಿತ್ತದು ಇಂಚಿನ ಒಂಜಿ ಉಪ್ಪಡಂಡ ಐಕೊಂಜಿ 2000 ಹಿನ್ನೆಲೆ ಉಪ್ಪಡುಂದು ಅನ್ನ ಅಂದಾಜು ನೀವು ಉತ್ಪ್ರೇಕ್ಷೆ ಬಂದ್ಪಣ ಇತ್ತಾನ ಅಂಚಾದ ಈ ಧ್ಯಾನಕ್ಕೆ ಇನಿ ಮಂತ್ರತ್ತು ಪತಾಂಜಲಿದು ದುಂಬೆ ಮೊಹಂಜದಾರೋ ಹೊರಪಡುತ್ತೀರ ಈಂದೇನು ನಮ್ಮ ಜನಗಳಿಗೆ ತೆರಿಪಾವಡುದು ನನ್ನ ಮನಸ್ಸಿಡುತ್ತಾರೆ ಮನುಷ್ಯ ಎಂಚಾಯೆ ದಾನಾಯೆ ನಮ್ಮ ದೇಶದ ಚರಿತ್ರೆ ತೂಟ ನಿಕ್ಳಿಗೆ ಐನಂಗೆ ಪಾತ್ರ ಪನ್ನೋಡಾಪುಡು ದಾಂಡ ರಡ್ಡು ಭಾರಿ ಪುದರ್ದ ಜನಗಳು ಪಣ್ಣ ಫಾರಿನ್ ದಾಖಲೆ ಪಣ್ಣ ಪಣ್ಪೆ ಒರಿ ಬರಪ್ಪೆ ಸಂಸ್ಕೃತ ಭಾಷೆಯು ಅದರ ರಚನೆಯಲ್ಲಿ ಗ್ರೀಕಿಗಿಂತ ಹೆಚ್ಚು ಪರಿಪೂರ್ಣವಾಗಿದೆ ಬಾರಿನಲ್ಲಿ ಜನ ಪಂತರಿ ಲ್ಯಾಟಿನಿಂದ ವಿಪುಲವಾಗಿದೆ ಮತ್ತು ಅವಳಕ್ಕಿಂತ ಹೆಚ್ಚು ಪರೀಕ್ಷಿತಗೊಂಡಿದೆ ಪಂತರಿ ನನ್ನ ರಡ್ಡದ ವರ್ಲ್ಡ್ ಓವರ್ 20ನೇ ಶತಮಾನದವರು ಭಾರಿ ಜನ ಐನ್ಸ್ಟೈನ್ ಮ್ಯಾಥಮೆಟಿಷಿಯನ್ ಬಾರಿನಲ್ಲಿ ಜನ ಆಯ್ ಪಣ್ಣ ಒಂದು ಪಾತ್ರಗಳನ್ನ ಇನ್ನು ನಿಕ್ಲೆ ಎದುರು ಪಂಪೆ ಭಾರತೀಯರಿಗೆ ನಾವುಗಳು ಭಾಳಷ್ಟು ಋಣಿಗಳಾಗಿದ್ದೇವೆ ಅವರುಗಳು ನಮಗೆ ಗಣಿತವನ್ನು ನೀಡದಿದ್ದರೆ ನಾವು ಯಾವುದೂ ವಿಜ್ಞಾನದ ಪ್ರಗತಿಯನ್ನು ಕಾಣಲು ಆಗುತ್ತಿರಲಿಲ್ಲ. ಆಲ್ಬರ್ಟ್ ಐನ್ಸ್ಟೈನ್ ಇಚ್ಚಿನ ಒಂದು ಇಷ್ಟು ಇತ್ತಲ್ಲ ನಮ್ಮ ಜನಕ್ಕಳು ಇನ್ನೇನು ತೆರೆಯಂತೆ ನಮ್ಮ ತೆರೆಯಿಂದ ನಮ್ಮ ಬೇತಂದ ಪಿರೌಡ್ ಬೋಪಣತ್ತೆ ನಮ್ಮ ಹಿಸ್ಟ್ರಿಗಳು ಈರ್ನ ಅಮ್ಮೇರೇ ಗೊತ್ತಿನ ಈರ ಐಕ್ ತಕ್ಕ ವರ್ತನೆ ಮಾಡ್ಪಾರು ಇದನ್ನು ನಿಕ್ಲು ಏರ್ಯಾರ ಕಾರ್ಬಚ್ಚಾರ ಬಾಪಾರು ಅವು ಯಾರ ಬಲ್ಲಿ ನಮ್ಮ ಹಿಸ್ಟ್ರಿ ಆತ ಡೀಪ್ ಇತ್ತು ನಿಕ್ಲೆಗೆ ಬುಕ್ಕೊಂಜು ಬೈ ಸೂರ್ಯನ ಸುತ್ತು ಚಂದ್ರೆ ಆತ ಭೂಮಿ ಬರ್ಬಿಡು ಐನು 325.2 ಪಂಡು ಭಾಸ್ಕರಾಚಾರ್ಯರು 1,500 ವರ್ಷದ್ದು ಪಂತೆ ವರ್ಲ್ಡ್ಗೆ ಪೂಜ್ಯಾನ ಪಂಡದ ಬರೆಯರ ಕಲ್ಪಾಯಿನ ಹಾಕಲಿಗೆ ಈ ದೇಶದ ಜನ ನೆನಪುನ ನಮ್ಮ ಜನಕ್ಕಳು ತೂವೋಡು ಇಂದೇನು ಅರ್ಥ ಬಂತೋಡು ನಮ್ಮಡ ಈತೀತು ಬುದ್ಧಿವಂತರು ಉಳ್ಳೇರಂದು ನಂಗೆ ಗೊತ್ತಾವಡೊಂದು ಪಂಪುಣ ಒಂಜಿನ ಪ್ರಯತ್ನ ಪೂಜೆಗಂದತ್ತು ನಮ್ಮ ವಿ ಮಸ್ಟ್ ಬಿ ಪ್ರೌಡ್ ಆಫ್ ಅವರ್ ಕಂಟ್ರಿ ಅವರ್ ಪ್ರೌಡ್ ಆಫ್ ಅವರ್ ಪೀಪಲ್ ದ್ಯಾಟ್ ಈಸ್ ಮೈ ಮೋಟೋ ಕೃಷ್ಣ ದಯಟೀನಿ ಈ ಎನ್ನ ಪ್ರಯತ್ನ ಪೂರ್ವಕೊಡು ಎನ್ನೊಟ್ಟಿಗೆ ಮುಂತಿನ ಪಂದುಲು ಪೂರ ಸಾಯಮಂತಾರೆ ಇಲ್ಲೆಲ್ಲ ಕಿರಿಕಿರಿ ಬರಂದೆ ಸಹಾಯ ಆತನ ಅಕ್ಳಿಗೆ ಪೂರ ನಕೃತದೆ ಅನುಪುಸಾವೆ ಅಂಚನೆ ನಂಗೆ ಸಾಯಮಂತ ಇನ್ಫೋಸಿಸ್ ಅಕ್ಳಿಗೆ ಒಂದು ನೇಲೆ ಕೃತಜ್ಞತೆ ಏನು ಅರ್ಪ ಒಂದು ಪೆರು ಸಾಧ್ಯ ಅಂಚೆ ನಿಕ್ಳಿಗೆ ಪೂರ ಏನು ಹೆಚ್ಚ ಪಾತ್ರ
ನನ್ನೆಲ್ಲ ಒಂತ ಕೆಲವು ವಿಚಾರ ಪನೋಡುತ್ತೆ ನಾನು ಪಣ್ಪುಜಿ ದಯವಂಡ ನಾನೊಂದು ಟೈಮ್ ತೂಕ ನಿಕ್ಲೆಗೆ ಎಕ್ಕೊಂದು ಪಾತೆರ ಬುಡ್ನೆಕ್ ನಿಕ್ಕಲ್ ಮಂತ್ರಿಯಕ್ಕೆ ಈ ಜಗದೀಶ್ ಅವಳೆ ಬರ್ತದೆ ನಡ ಒಂಜಿ 10 ದಿನಕ್ಕೂ ತುಂಬ ಎಂಕ್ಲೊಂದು ಕಾರ್ಯಕ್ರಮ ಮನ್ಪೊಂದು ಮಂಡಿರು ಆವುದು ಬಂಡೆ ಈ ಲೆವೆಲ್ಡ್ ಮನ್ಪೇರ್ದು ಎಂಗೆ ಗೊತ್ತು ಜಾಣ ಇನಿ ಬತ್ತ ತೂನಾಗ ಯಾನು ಒಂಜಿ ಪಾತೆರ ಬಂಡೆ ಇಂಚಾಪುಡು ಅಂತೇಳಿ ಈ ಊರ್ದಾಕ್ಲ ಮದುವೆ ಬೆಳಕಲು ಎತ್ತದ ಈ ಒಣಸಿದ ಮುಗಿದ್ದು ಮದುವೆ ಮಂತದಲ್ಲಿ ತಮ್ಮಗಳು ಖರ್ಚಿದ್ದಂದ ಅಥವಾ ತಂದೆ ನನ್ನ ಮನಸ್ಸಿಟ್ಟು ಪೋಡು ಆರೆಗೆಲ್ಲ ನಿಖಲ್ ದುಡಿನ ಪೂರ ಬಂಧುಲೆಗಳ ಎನ್ನ ಕೃತಜ್ಞತೆ ಅರ್ಪಿಸಾದು ಬುಕ್ಕ ಈ ಸಾಹಿತ್ಯ ಬರ್ತೀರಿ ಈರಕ್ಲ ಒಂಜಿ ನಮಸ್ಕಾರಮ್ಮ ಪ್ರತಿಯೊರೆಗ್ಲ ಒಂಜಿ ನಮಸ್ಕಾರ ಬಂತದೆ ಎನ್ನ ಪಾತ್ರ ನಂದುವಂತೆ ಮನ್ಪೆ ಅವು ಹೊತ್ತಂದರೆ ಒಂಜಿ ವಿಚಾರ ನಿಕ್ಲಿಗೆ ತಾಟಿ ಕೊಟ್ಟುള്ള ವಿಚಾರ ನಿಕ್ಲೆ ಪನ್ಪೆ ವರ್ಲ್ಡ್ದ 1/3 ವರ್ಲ್ಡ್ ರೂಲ್ ಮಾಡ್ತಿಲ್ಲ ಇಂಗ್ಲೆಂಡ್ ಇನಿ ಅವಳು ನಮ್ಮ ಋಷಿ ಪ್ರಧಾನಮಂತ್ರಿ ಆಗ್ತಾರೆ ಐಕನಿಗಳನ್ನ ತಾಟಿ ಕೊಟ್ಟರು ಇದು ಭಾರಿ ಗೌರವದ ಸಂಗತಿ ಆ ಐಕ ಬಡೋದು ಅವಳು ಏನ ಮ್ಯೂಸಿಯಂ ಇಡು ಆರ್ನ ಪಟ ಪಾಡ್ದು ಅಲ್ತ ಪಾರ್ಲಿಮೆಂಟ್ದ ಭವನ ಪಾಡ್ದು ಬಿತ್ತು ಆರ್ಲ ಪಟ ಪಾಡ್ದೆ ನಮ್ಮ ಪೂರ ಈತ ಗೌರವ ಮನ್ಪುಣ ನಿಖಲ್ಗೆ ಖಂಡಿತ ಇನ್ಬೋದು ತೂವಡೊಂದು ಎಲ್ಲ ಅಪೇಕ್ಷೆ ಬಿ ಪ್ರೌಡ್ ಆಫ್ ಅವರ್ ಕಂಟ್ರಿ ಥ್ಯಾಂಕ್ ಯು ಮದನ್ ಮೋಹನ್ ನಾಯ್ಕ್ ಸರ್ ಪಂಡ್ಲೆಕನೆ ಇತ್ತದ ಕಾಲೋಡು ಅಂಚಿನ ಜಾಗದ ತಪ್ಪಲುಲಜ್ಜಿ ಮಟ್ಟೆಲುಲಜ್ಜಿ ಮಾತ ಕಾಂಕ್ರೀಟೀಕರಣ ಆತಿನ ದೃಷ್ಟಿಡ್ ಈ ಉದ್ದೇಶಗಾತ್ರಮೇ ಭಾರತಡು ಅಲ್ಪಲ್ಪ ಧ್ಯಾನ ಮಂದಿರಲು ಲಕದುಂತಿದ ಐಟಲ ನಮ್ಮ ಊರುಡು ನಮ್ಮ ಮುಡಿಪುಡು ಲಕದುಂತಿದಿನ ವಿಶಿಷ್ಟ ವಿನ್ಯಾಸದ ವಿಶಿಷ್ಟ ಆಕೃತಿದ ಪ್ರಕೃತಿದ ನಡುಟು ಗುಡ್ಡದ ಗುಡಿಟ್ಟು ಭಾರಿ ಪೊರ್ಲುಡು ಆಧ್ಯಾತ್ಮಿಕತೆನೇ ಒಂಜಿ ವಿಶೇಷವಾದ ಉದ್ದೇಶದಿಂದ ಲಕದುಂತಿದನ ಈ ಶ್ರೀಕೃಷ್ಣ ಧ್ಯಾನ ಮಂದಿರ ನಮಕ ಮಾತೆರೆಗ್ಲ ಒಂಜಿ ಹೆಮ್ಮೆದ ಸಂಗತಿ ನಮ್ಮ ಊರಿಗೆ ಒಂದೊಂಜಿ ಹೆಮ್ಮೆ ಐತ ಒಟ್ಟಿಗೆ ಮೂಲೊಂಜಿ ಉಪ್ಪುನ ವಸ್ತು ಸಂಗ್ರಹಾಲಯ ನಿಜವಾದ ಪನ್ಪಂಡ ಯಾನ್ಲ ಒಂಜಿ ಪರವಸ್ತುಲೇನು ಮೋಕೆ ಮಲ್ಪುನಾಲ್ ಪರವಸ್ತುದ ಸಂಗ್ರಹ ಎಂದಲ ಒಂಜಿ ಎಲ್ಲೆ ಮಟ್ಟಡು ಉಂಡು ಅಂಚಾದ ಒಂಜಿ ಪರವಸ್ತ್ರ ಒಂಜಿ ಪನ್ಪುಂಡ ನಮ್ಮ ಪಿರಾಕದ ಸೊತ್ತುಲೇನು ಇತ್ತದ ಆಧುನಿಕತದ ಬರಟಿಡು ನಗರೀಕರಣ ಪನ್ಪುನ ಪೊರ್ಮಾಟುಡು ನಮ್ಮ ದುಂಬುದ ಧನಾತ್ಮಕ ಚಿಂತನೆಯನ್ನು ಮಸ್ತ್ ಮದತ್ ಬುಟ್ಟ ಒಂಜಿ ಪಿರಾಕದ ಸೊತ್ತು ಪಂಡ ಅವೊಂಜಿ ಆ ಪರಿಸರದ ಆ ಒಂಜಿ ಕಾಲದ ಸಂಸ್ಕೃತಿ ಪರಂಪರೆ ಇತಿಹಾಸವನ್ನು ಪನ್ಪುನವು ಒಂಜಿ ವಸ್ತು ನಾಶ ಆಂಡ ಒಂಜಿ ಸಂಸ್ಕೃತಿಯೇ ನಾಶ ಆಯ್ಲಕ್ಕ ನಮ್ಮ ಕೆಲವಾತು ಸೊತ್ತುಲು ನೀರುಡು ಬಿಡುತ್ತ ಕೆಲವಾತು ಸೊತ್ತುಲೇನು ತೂಪುಪಾಡ್ದ ಕೆಲವಾತು ಸೊತ್ತುಲೇನು ಗುಜರದ ಅಂಗಡಿಲೇ ಕೊಡ್ತ ಕೆಲವಾತು ಸೊತ್ತುಲೇನು ಎಲ್ಯೂಮಿನಿಯಂ ಸ್ಟೀಲ್ ಬಾಜನ ಮಾರುನಕಲೇ ಕೊಡ್ದು ಬಿಡ್ತ ಕೆಲವಾತು ಸೊತ್ತುಲು ಅಟ್ಟೊಡುಪ್ಪು ಕೆಲವಾತು ಸೊತ್ತುಲು ಮಣ್ಣು ಗಡಿಟು ಸೇರ್ದುಪ್ಪು ಆಡ ಆ ಸೊತ್ತುಲಿನ ಪಿರವುಡು ಒಂದು ಸಂಸ್ಕೃತಿ ನಮ್ಮ ತುಳುವ ಬದುಕದ ಸಂಸ್ಕೃತಿ ಉಂಡು ಪನ್ಪು ನಾವು ಮಲ್ಲ ವಿಶೇಷ ಅಂಚಾದ ಕಿನ್ಯ ಜೋಕಲ್ನ ಅಪ್ಪಮ್ಮನಕಲು ಈ ಧ್ಯಾನ ಕೇಂದ್ರಗ್ ನಮ್ಮ ಜೋಕ್ಲೆನ್ಲೆ ತೊಂಬತ್ತದು ಆ ವಸ್ತುಲದ ಬಗ್ಗೆ ಅಕ್ಲೆಗೆ ಸರಿಯಾದ ತಿರುಪಾದ ನಮ್ಮ ಹಿರಿಯರನ ಪಾರಂಪರಿಕ ಜ್ಞಾನದ ಬಗ್ಗೆ ಒತ್ತು ಕೊಡ್ದು ಇನ್ನೇನೊಂದು ಹೆಚ್ಚಿನ ಮಟ್ಟದ ಅವನ ತಿರುಪಾಂಡ ನಮ್ಮ ಸಂಸ್ಕೃತಿ ದುಮ್ಮದ ಒಂದು ಬದುಕು ಎಂಚ ಉತ್ತಣ ಪನ್ಪುನೇನು ನಮ್ಮ ಜೋಕ್ಲೆಗೆ ತಿರುಪಾನ್ಲೆ ಕಾವು ನಮ್ಮ ಪ್ರತಿಯೊಂದು ಸೊತ್ತು ದೆತೊಂಡ ಐತ ಬಗ್ಗೆ ಒಂದು ಸಂಶೋಧನಾತ್ಮಕ ಬರಹ ಬರವಿಲ್ಲ ಉದಾಹರಣೆಗೆ ಒಂದು ಪಣ ದೆತೊಂಡ ಐಕ ಸಂಬಂಧಪಟ್ಟಿನ ನೂತಾಜ್ಪ ಶಬ್ದಲು ನಮಗ ತಿಕ್ಕುವ ಅಂಚಾದ ಈ ಸೊತ್ತುಲೇನು ಒರಿಪಾವನಂಚಿನ ಮಲ್ಲ ಕೆಲಸ ನಮ್ಮಡದವಾಡ ನನಾಡಲ ನಮ್ಮ ಇಲ್ಲಲ್ಲಿ ಇತ್ತಿನ ದುಂಬದ ಸೊತ್ತುಲೇನು ಜಾಗ್ರತೆ ಹಿಡಿದೀಗ ಇತ್ತೆ ಮದನ್ ಮೋಹನ್ ನಾಯ್ಕ್ ಸರ್ನ ಬೊಡೆದಿ ಉಷಕ ಪಂಡಿಲಕನೆ ಇಲ್ಲಡಿತ್ತಿನ ಚೊಂಬುಚರಿಗೆ ಇತ್ತೆಲ್ಲ ದೆತ್ತೊಂದು ಬರೋದ್ರಲ್ಲಿರಿಗೆ ಮೂಲ ದಿಯರಾತ್ರ ಅಂಚಾದ ಐತ ಬಗ್ಗೆ ಆತ ಪ್ರೀತಿತ್ತಿನಕ್ಲಿಗೆ ಮಾತ್ರ ಐತ ಬಗ್ಗೆ ತಿರಿವು ಅಂಚಾದ ನಮ್ಮ ಜೋಕ್ಲಿಗೆ ನಮ್ಮ ಐತ ಬಗ್ಗೆ ತಿರಿಪಾಗ ಈ ಧ್ಯಾನ ಕೇಂದ್ರ ಒಂದು ಎಡ್ಡೆ ಕೇಂದ್ರ ಅವಾರ್ಡ್ ನಮ್ಮ ಮನಸ್ಸು ದುಗುಡ ದುಮ್ಮಾನ ಇತ್ತಂಡ ಅವೇನು ನಿವಾರಣೆ ಮಲ್ಪೊಡು ಒಂದು ಆಧ್ಯಾತ್ಮಿಕತೆ ದತ್ತ ನಮ್ಮ ಬಗ್ಗೆ ಅಂದಾಂಡ ಐಕೊಂದು ಸೂಕ್ತ ಜಾಗೆ ಈ ಶ್ರೀಕೃಷ್ಣ ಧ್ಯಾನ ಮಂದಿರ ಅವಾರ್ಡ್ ನಮ್ಮ ಮನಸ್ಸ ಬೇನೆ ಬೇಸರನ್ನು ನೀಗಿಸಾದ ಹೊಸ ಉಲ್ಲಾಸೋಡು ನಮಗೊಂದು ಬದುಕು ಕೊರಪಿನ ಕೇಂದ್ರ ಅವಾರ್ಡ್ ಮಂಟನ ಆಶಯದೊಟ್ಟಿಗೆ ನೆತ್ತ ಸಂಸ್ಥಾಪಕರಾಯಿನ ಮದನ್ ಮೋಹನ್ ನಾಯ್ಕರ್ನ ಆಶಯ ಶ್ರಮ ಸಾರ್ಥಕವಾದ ಪಂಪಿನ ಆಶಯದೊಟ್ಟಿಗೆ ಮಾತೆರೆಗಳ ಗೌರವದ ವಂದನೆಗಳು ನಮಸ್ತೆ.